ನಮಸ್ಕಾರ. ಕಡೀರ್ದ ತುಳುವಾರ್ತಾ ವಾಹಿನಿ ನಮ್ಮ ಕುಡ್ಲ, ನಮ್ಮ ಕುಡ್ಲದ ಭೂತಾರಾಧನೆ 3 ಗಂಟೆಡ್ದು 4.5 ಗಂಟೆ ಮುಟ್ಟದ ನೇರ ಪ್ರಸಾರ ಕಾರ್ಯಕ್ರಮಡ್ ಸಂಪನ್ಮೂಲ ವ್ಯಕ್ತಿಲು ಕೊರ್ಪಿನಂಚಿತ್ತಿನ ವಿಚಾರಲು ಅಂಚನೆ ಕಾರ್ಯಕ್ರಮ ತೂಪಿನಂಚಿನ ವೀಕ್ಷಕರ್ನಕುಲು ಫೋನ್ ಮಲ್ತದ ಆಕೆನ ಅಭಿಪ್ರಾಯ ತಿರಿಪಾವೇರು, ಸಲಹೆ ಕೊರ್ಪೇರು, ಪ್ರಶ್ನೆ ಕೇನುವೇರು, ಉತ್ತರ ದೆತೊನ್ವೇರು. ಲೆಕ್ಕೆಸಿರಿ ರಕ್ತೇಶ್ವರಿ ಈ ವಿಚಾರಡ್ ಬಾರಿ ಪೊರ್ಲುದ ಮಾಹಿತಿನ ಪಸೆರ್ನಂಚಿನ ದೇಜಪ್ಪ ಬಾಚಕೆರೆ ಆರು ಇನಿ ನಂಗೆ ಕೊಡಮಂದಾಯನ ಬಗ್ಗೆ ವಿಶೇಷ ಮಾಹಿತಿ ಕೊರಿಯರೆ ನಮ್ಮ ಕುಡ್ಲದ ಸ್ಟುಡಿಯೋಗೆ ಬೈದೇರು. ಭೂತಾರಾಧನೆದ ಈ ತುಲಿಪು ಕಾರ್ಯಕ್ರಮಗೆ ಅದೇನು ಪ್ರೀತಿಪೂರ್ವಕವಾದ ಎದುಕೊನೊಂದಿಲ್ಲ. ಅಂಚನೆ ಗುರು ಶಿಷ್ಯರ್ನ ಕುಲು ನಮ್ಮೊಟ್ಟಿಗುಲ್ಲೇರು ಇರುವೆರು ಕೊಡಮಂದಾಯ ಮುಕ್ಕಾಲ್ದಿನ ಕುಲು ಅಣ್ಣಿ ಶೆಟ್ಟಿ ಲಾಡಿ ಅರೆಗೆ ಪ್ರಾಯ ಬಜಿ 74 ವರ್ಷ ಇತ್ತೆಲ್ಲ ಆರೆ ಕೊಡಮಂದಾಯ ಮುಕ್ಕಾಲ್ದಿಯಾದ ನಮ್ಮ ತುಳುನಾಡು ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಈ ರಡ್ಡು ಜಿಲ್ಲೆಲೆಡು ದೇವಸ್ಥಾನಲೆಡು ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಂಚಿನ ಕೊಡಮಂದಾಯ ಉಪ್ಪು ಅಂಚನೆ ಊರುದ ಮಾಗಣೆದ ಸೀಮೆದ ಅಂಚನೆ ಗರೋಡಿಲೇಡು ಅರ್ನ ಚಾಕಿರಿನಾರು ಶ್ರದ್ಧಾಭಕ್ತಿಡು ಮಲ್ತೊಂದುಲ್ಲೇರು ಅಣ್ಣಿ ಶೆಟ್ಟಿ ಲಾಡಿ ಮಾರ್ನಾಡ್ ಕಲ್ಲಬೆಟ್ಟು ಸೊಲ್ಮೆಲು ಅಂಚನೆ ಅರ್ನ ಶಿಷ್ಯೆ ಅಭಿಲಾಷ್ ಚೌಟೇರ್ ನಮ್ಮ ಈ ಭೂತಾರಾಧನದ ಯಜ್ಞೆಡು ನಮ್ಮ ಶಶಿಕುಮಾರ್ ಪಂಡಿತರ್ನ ಒಟ್ಟಿಗೆ ಆರಂಭದ ದಿನಟ್ಟು ನಂಗೆ ಈ ಭೂತಾರಾಧನದ ಕಾರ್ಯಕ್ರಮಕ್ಕೆ ಒಂಜಿ ವಿಶೇಷ ದೇಕಿನ ಕೊಡ್ತಿನಾರ ಅದನ್ನೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ದೇಜಪಣ್ಣ, ನಮ್ಮ ಇನಿತ ವಿಚಾರ ಕೊಡಮಂದಾಯೆ, ಆ ಕೊಡಮಂದಾಯಗೆ ಬೇತೆ ಬೇತೆ ಪುರಪುಲು ಬೇತೆ ಬೇತೆ ಕಡೆಟ್ಟು ಆ ಕೊಡಮಂದಾಯನ ಆ ಒಂಜಿ ವಿಶಿಷ್ಟವಾಯಿನ ಒಂಜಿ ಜಾಗೆ ಒಂದೇನು ಪೂರ 1.5 ಗಂಟೆದ ಕಾರ್ಯಕ್ರಮ ನಮ್ಮ ತುಲಿಪರೆ ಉಲ್ಲ ಕೆಲವು ಚಿತ್ರನ ಸುರುಟು ಒಂದು ಐತ ಮಾಹಿತಿನ ಪಟೊಂದು ಪೋಯಿ. ಕೊಡಮಣಿ ಬರ್ಕೆ, ಕೊಡಮಣಿ ಬರ್ಕೆ, ಕೊಡಮಣಿ ಬರ್ಕೆ. ಈ ಕೊಡಮಣಿ ಬರ್ಕೆ ಬೊಕ್ಕ ಕೊಡಮಂದಾಯೆ ನೆಕ್ಕು ಉಪ್ಪುನ ಸಂಬಂಧನ ನಮ್ಮ ತೆರೆಯೊಂಡ್ರವಲ್ಲ. ಪಡ್ಯಾರ ಬೆಟ್ಟು, ಪಡ್ಯಾರ ಬೆಟ್ಟು, ಪಡ್ಯಾರ ಬೆಟ್ಟು ಕುഞ്ഞಣ್ಣ ಆಲ್ವೇರ್, ಕುഞ്ഞಣ್ಣ ಆಲ್ವೇರ್ ಪ್ರತಿಮೆ ಅರ್ಣ ಪ್ರತಿರೂಪ, ಪ್ರತಿರೂಪ, ಅರ್ಣ ಪ್ರತಿರೂಪವು ದುಂಬದ ಅರ್ಣ. ಅವು ಪಂಚಜೀಟಿಗೆ, ರಡ್ಡು ಪಂಚಜೀಟಿಗೆ, ರಡ್ಡು ಕೋಲು ಜೀಟಿಗೆ. ಅವು ಬೊಂಡ ಧರ್ಮ ಧರ್ಮನಿಯಮದ ಪಗ, ಧರ್ಮ ನಿಯಮದ ಪಗದ ಬೊಂಡದ ರಾಸಿ. ಒಂದು ಪಡ್ಡೆರೊಟ್ಟು ಪರಕೆ, ಪಡ್ಡೆರೊಟ್ಟು ಇಂಚಾಲ ಆಯ್ತು ವರ್ಷದ ಆಪನ ಅವು ಅಲ್ತಾರು ಪಡ್ಡೆಯೋಡಿ ಗೊತ್ತಿಲ್ಲ. ಕಂಚಿಪೋಣಿ ಅಲ್ಲ, ಕಂಚಿಪೂವಣಿ, ಕಂಚಿಪೂವಣಿ ಅರ್ನ ಮುಕ್ಕಾಲ್ದಿ, ಮುಕ್ಕಾಲ್ದಿ ಲೆಪ್ಪುನ ಕಂಚಿಪೋಣಿ ಅಲ್ಲ ಎಂಕುಲು ಪಡ್ಡೆಯಡಿ ಗುತ್ತು ಬಾರಾಗ್ಯಾರ ಲೆಪ್ಪುನ. ಕೊಡಮಂದಾಯನ ವಿಶೇಷ ಬಲಿಮೂರ್ತಿ ಉತ್ಸವ, ಬಲಿ ದೈವದ ಒಂದು ದಿಡಿಂಬೆನ ಬಸವೆ, ಅವು ಬಸವೆ, ದೈವದ ಬಸವೆ, ಎಕ್ಕಾರಡ ದಿಡಿಂಬೆ ದಿಡಂಬೋರಿ ಅಂತ ಪನ್ಪುನಂಚಿನ ಬೇರೆ ಎಂಕುಲು ದುಂಬುದ ನೆಟ್ಟಿ ಬಸವೆ, ಬಸವೆ ಕೊಡಮಂದಾಯನ ಪ್ರತಿರೂಪ. ಅವು ಕೊಡಮಂದಾಯನ ಮುಗ ಅಟ್ಟುನಂಚಿನ ಮುಗತ್ತಟ್ಟೆ, ಮುಗ ಇಟ್ಟು ಏಕಿ ಒಟ್ಟು ಪಡ್ಡೆರೊಟ್ಟದ ಮುಗವು, ಅವು ಪಡ್ಡೆರೊಟ್ಟು ಮುಗ, ಅವು ಪಡ್ಡೆರೊಟ್ಟು ಪಿಲಿತ ಮೇಲೆ ಕುಳ್ಳುದು ಬಲಿಯಾಪನ. ಅವು ಜೀಟಿಗೆ ಪಂಚ ಜೀಟಿಗೆ ಕೂಲಿ, ಅವು ಸುರುಟು ಕೋಲು ಜೀಟಿಗೆ ತೊಂಡು ಅಲ್ಲಿ ಎಡದುಕ್ಕ ಪಂಚ ಜೀಟಿಗೆ ತೊಂಡು. ಸಿರಿನಲಿಕೆ ಅದ, ಅವು ಸಿರಿನಲಿಕೆ ಅದ. ಅವು ಆರು ಆರು ಪಡ್ಡೆಡು ಗುತ್ತುದಾರ ಕಂಚಿಪೂವಣಿ, ಕಂಚಿಪೂವಣಿ, ಕಂಚಿಪೋಣಿ ಅಲ್ಲ ಕಂಚಿ ಆರು ಜೀವಂದರ್ ಕುಮಾರ್, ಜೀವಂದರ್ ಜೀವಂದರ್ ಕುಮಾರ್ ಯಾನೆ ಕಂಚಿಪೋಣಿ ಪುರಪು ಪೋಣಿ ಅಲ್ಲ ಅಲ್ತ ಮುಕ್ಕಾಲ್, ಮುಕ್ಕಾಲ್ ವಿಶ್ವನಾಥ ಸಾಪಲ್ಲಿ. ಅರಸು ಮಾಡ ಬೊಕ್ಕ ಚಾವಡಿ ಕೊಡಿಮಾರ ಇತ್ತದ ಆರಾಧನೆ. ಓಪರ ಅರಸು ಮಾಡ ಚಾವಡಿದ ಕಟ್ಟು ಕೊಡಿಮಾರ ಇತ್ತದ ಆರಾಧನೆ. ತೋಡಾರು ತೋಡಾರು ಜಾಗದ ನಡ್ಡು ಅಲ್ಪ ಅವು ಎಣ್ಣೆ ಬೂಲೆ ಬರ್ತದ ಅದು ಮೀದು ಬರ್ತದ ಅದು ಅವು ಸಂಧಿ ಮನ್ಪುನ ಬೀರವನ್ ಪೆರೆಗೆ ಬೀರ ಮನ್ಪುನ ಸಂಧಿ ಮನ್ಪುನ ತೆಂಬಾರೆ ಒಟ್ಟದು ಬೀರ ಮನ್ಪುನ ದೇಜಪಣ್ಣ ಪೆರಿಂಜಮಾರು ದೈವ ಪೊಸಭೂತ ಕುಮಾರೆ ಕೊಡಮಣಿತ್ತಾಯೆ ಕುಂಭಕಂಟಿನಿ ಇಂಚ ಬೇತೆ ಬೇತೆ ಪುದರಡು ನಮ್ಮ ಕೊಡಮಂದಾಯನ್ ಕೊಡಮಣಿತ್ತಾಯನ ನಮ್ಮ ರಾಜ್ಯ ಕೊಡಮಂದಾಯ ಧರ್ಮೆತ್ತಿನಾಯೆ ರಾಜಾವತಿ ಒಂದೇನು ಈ ಒಲ್ಪರ್ದು ಆರಂಭ ಪುಣ್ಯದ ಕತೆ ನೆಟ್ ಕೊಡಮಂದಾಯನ ಮೂಲ ಸಾನ್ನಿಧ್ಯ ಪನೋಡುದಾಂಡ ಒಂದು ಒಂಜಿ ಖಾಲಿ ಒಂಜರೆ ಗಂಟೆ ಇಡೀ ಒಂದು ಒಂದು ಒಂತೇತೆ ಪನೊಲಿ ದಯ ಪಂಡ ಜಂಡ ಪೂರ ಬಣರ ಪುಣ್ಣದಾಂಡ ಮಸ್ತ್ ಉಂಡು ನೆಟ್ ಕೊಡಮಂದ ಇಂಚ ಬತ್ತನ ಓಡಿ ಪೋಯಿನ ದಾಯ್ತ ಕತೆ ಪಂಡ ಸುಮಾರು ನೆಟ್ಟು ಪಣರ ಉಂಡು ಅಂಡ ಒಂತೆಂತೆ ನೆಟ್ಟು ಪಂಡ ದಯ ಪಂಡಕ್ಕೆಲ್ಲ ತೂಪುಣಕಲಿ ಮಾತ ಅವು ಅಂಚತ್ತು ಇಂಚತ್ತು ಪಂಡ್ಪೇರು ಅಂಡ ಅದೇ ಪಂಡ ಸುರುಟೆ ಪನ್ಪಣೆ ನೆಟ್ಟು ಪಣರ ಪಂಡ ಸುಮಾರು ವಿಷಯ ಉಂಡು ಸುಮಾರು ಕತೆ ಉಂಡು ಇದು ಕೊಡಮಂದಯನ ಎಂಕಲ್ನ ದೇವು ಕೋಟಿ ಪಾಂಡಿ ಕಾಂತು ಪಂಡದು ಅಕ್ಕಿಲ ಕಾಲೋಡು ದಿಂಚನೆ ಬತ್ತನೊಂದು ಕೊಡಮಂದಯನ ಸಂಧಿನ ಮಾತ್ರ ಎಂಕುಲು ಐನು ಪನ್ಪುಣ ಬೊಕ್ಕ ಬಾಕಿದ ವಿಚಾರದ ಬೊಕ್ಕ ಒಂಜಿ ಊರುಗು ಒಂಜಿ ನಮೂನೆದ ಬೋಧೆ ಊರುಗು ಒಂಜಿ ಬುದಾರು ಮಾತ ಕೊಡಮಂದಯ ಮಾತ ಉಂಡು ಐನು ಮಾತ ಅವ ಊರುಗು ಸಂಬಂಧ ಅಂಡ ಮುದೇಲು ಪನ್ಪುಣ ಅಂಚಿತನ ವಿಷಯನ ಸತ್ಯ ವಿಷಯನ ದುಂಬುದು ಬತ್ತನಂಚಿನ ಸಂಧಿದ ವಿಷಯ ಮಾತ ಪಣ್ಣೋಲಿ ಅಲ್ಲಿ ಒಂತೆ ವಿಷಯ ಮತ್ತೆ ಒಲ್ಪರ್ದ ಆರಂಭ ಕತೆ ಬಂಡ ಎಂಕುಲಿತ್ತೆ ಎಣ್ಣೆ ಬೂಲೆ ಬರ್ತದೆ ಸುರುಟು ಅಡೆಗೆ ಪೋಯಿ ಹಿಡಿದು ಎಣ್ಣೆ ಬೂಲೆ ಬತ್ತಾರ ಉಂಡು ಎಣ್ಣೆ ಬೂಲೆ ಎಣ್ಣೆ ಬೂಲೆ ಬತ್ತನಂಡ ಮುಕ್ಕಾಲ್ದಿ ಬೊಕ್ಕ ಅಸ್ರಾಣೇರು ಬೊಕ್ಕ ಗುತ್ತು ದಾಖಲು ಮಾತ ಈತದು ಒಂಜಿ ಎಣ್ಣೆ ಬುಲೆ ಕೊರ್ಪಣ ಅಂಚಿನ ಕ್ರಮ ಉಂಡು ಎಣ್ಣೆ ಬುಲೆ ಮಾತ ಎಲ್ಲ ಮುಟ್ಟಾದು ಮುಕ್ಕಾಲ್ದಿ ಕೊರ್ಪಣ ಆಯ್ತು ಎಣ್ಣೆ ಬುಲೆ ಕೊರ್ದು ಆಯ್ನ ಹಿಡಿದು ಎಂಕುಲು ಮೀಯೊಂದು ಬರಡು ಮೀಯೊಂದು ಬತ್ತದ ಬತ್ತಿನ ಹಿಡಿದು ಬೊಕ್ಕ ಎಂಕುಲು ಮೀದು ಬತ್ತಿನ ಹಿಡಿದು ಬೊಕ್ಕ ಎಂಕುಲು ಕಚ್ಚೆ ಎನ್ನುವರೆಗೆ ಅದು ಎಷ್ಟಿನ ಕಚ್ಚೆ ಬಾಡದೆ ಬೀರೋ ಗುಂತೋಡು ಒಂದು ಲೆಕ್ಕ ದುಂಬುದಾನಿಟ್ಟು ಕಚ್ಚೆ ಬಾಡಂದೆ ಬೀರೋ ಗುಂತಾರ ಬಲ್ಲಿ ದುಂಬುದ ಕ್ರಮ ಉಂಟು ಗ್ರಾಮ ಉಂಟು ಸಾಲ ಪಾಡ್ದು ಕಚ್ಚೆ ಪಾಡ್ದು ಉಂಟು ಎನ್ನ ಕ್ರಮ ಅಂಚೆ ಇತ್ತೆಲ್ಲ ಅಂಚೇನೆ ಕಚ್ಚೆ ಪಾಡ್ದು ಕೊಡಮಂದಾಯಾಗ ಕೆಲವು ಚಾವಾಡಿದ ಬಾಕಿಲ್ ತೋರಣದ ಪಿದ ಹಿಡ್ದು ಕೆಲವು ದಿಕ್ಕಡು ಮಾಡ ಕೊಡಿ ಮರದ ನೆತ್ತ ಒರ್ಂಬಕುಲು ಮಾಡಪುಂಡು ಮಾಡದ ಬಾಕಿಲ್ ಬೀರವನ್ ಪೋಣ ಬೀರವನ್ನ ಸುರುಟೆ ಪಣರುಂಡು ಎಂಕುಲು ಸುರುಟೆ ಸುರುಟೆ ಎಂಕಲ ತೆಂಬಾರಿಗೆ ಬುಟ್ಟುದು ಸಂಧಿ ಪನ್ಪುಂಡೆ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ನಾ ಡೆನ್ನ ಡೆನ್ನ ನಾ ಡೆನ್ನ ಅವು ಸುರೂಟು ಪನೋಡು ಏರು ಪನ್ಪುಂಡು ಆವು ಪನಂದೆಜ್ಜಿ ಅವು ಡೆನ್ನ ಡೆನ್ನ ನಂದು ಪನೋಡಿ ನಮ್ಮತ್ತೆ ಭೂತ ಇಂಚ ಪನ್ಪಣ ಅಂಚೆನೆ ಪನೋಡೈನು ಹಿಡಿದು ಉಕ್ಕ ಪನ್ನುಡುದು ಪೆರಲ ಬಡೆಕಾಯಿ ಗಂಗೇಡು ಕುಮಾರಿ ಮುಡಿ ಅರಿತೋಲೆಗ ಕೊನ್ನಾಗ ಅವಲಡವಲ ಸುದಿ ಮದಿಕೆಂದರೆ ತನ ಬೊಯ್ತಾನಂದ ಬರಗೇನ ಅತ್ರಂದ ಬರಗೆ ಕುഞ്ഞാಳು ಬೇರೆ ಎಂಕಲಿಗನ ಮೂಡ ಸಾಯೋಗು ದೈವ ಮಾಯೋಗು ಭೂತ ಇಜ್ಜಿದೆ ಅರ್ವಣ್ ಬೇರೆ ಏರಿ ಮೂಲೆ ಕುഞ്ഞಾಳ್ವೆ ಗುಂಡೀರುಡು ಗುಂಡೀರು ಗುಂಡೀರು ಕೊಡಂಗೆ ಕುವೇಜಾಲ ಬರಿಕೆ ಅಂತ ಅನ್ಪಣ ಗುಂಡೀರು ಕೊಡಂಗೆ ಕುವೇಜಾಲ ಬರಿಕೆ ಅಂತ ಅನ್ಪಣ ಗುಂಡೀರುಡು ಸಾಯೋಗು ದೈವ ಮಾಯೋಗು ಭೂತ ಇಜ್ಜಿದು ಅನ್ಪೇರು ಮೇರು ಅಪಂಡ ಮೇರು ಮೂಲ್ಯ ಕುഞ്ഞಾಲು ಅನ್ಪೇರು ಅಪಂಡ ಸಾಯೋಗು ದೈವ ಮಾಯೋಗು ಭೂತ ಇಜ್ಜಿಂದು ದಾನೆ ಪಂಡೇರೆ ಮೋಡುದು ಈ ಓಡು ಬರ್ಪುಂಡುಗೇನ ಮಾಯಿದ ಮಾಕೆ ಬಳಿಗೆ ಇರುತ್ತೋಗು ಪೋತುಂಡಲಾತು ತೂತುಂಡಲಾತು ಪಣಪೇರಿ ಅಪಂಡ ಮಾಯಿದ ಮಕ್ಕೆ ಬರ್ಪುಂಡು ಉಬಾರಡು ಮಾತ್ರ ಉಬಾರಡು ವರ್ಷೋಡವರ ಮಕ್ಕೆ ಮೂಜಿ ಮಕ್ಕೆ ಮಾಡಿದ್ರು ಅಲ್ಲು ಮಾತ್ರ ಬೇತೆ ಒಲ್ಲಜ್ಜಿ பெரிய ಬಡೆಕಾಯಿ ಗಂಗೆ ಬೋಡುಂದು பெரிய ಬಡೆಕಾಯಿ ಗಂಗೆ ಬಂಡ ಗಂಗೆ ಬೋಡುಂದು ಗಂಗೆ ಮೀಯರ ಬೋಡುಂದು ತೂತುಂಡಾತು ಪೋತುಂಡಾತು ಅಪಗ ದೈವೋಲು ಗಂಗೆಗೆ ಜತದ ನಂಚಿತನ ಸಮಯಗೆ ಭೂತೋಲು ಭೂಮಿ ಉಂಡಾನ ಉಂಡ ಒಂದು ಬತ್ತನ ದೈವೋಲು ಅನ್ಪೇರತೆ ಅಪಗ ದೈವೋಲು ಬತ್ತನಂಚಿನ ಜಾಗ ಅಪಗ ಭೂತೋಲು ಮಾತ பெரிய ಬಡೆಕಾಯಿ ಗಂಗೆ ಇಜ್ಜಾದನ ಭೂತೋ ಮಾತ ಭೂತೋಲು ಅಲ್ಲ பெரிய ಬಡೆಕಾಯಿ ಗಂಗೆ ಅಂದು ಓಲಾ ತೆನ್ಕಾಯಿ ರಾಮೇಶ್ವರ பெரிய ಬಡೆಕಾಯಿ ಗಂಗೆ ಬಂಡ ಉಪ್ಪು ಉಬಾರು ಉಬಾರು ಪೋಪನ ಸಾದಿ ಮಾತ ಏನು ಪನ್ಪೆ ಬೇರೆ ಅಡೆಗೆ ಪೋಪೇರು ಅಡೆ ಪೋನಾಗ ಪುಲ್ಯಾನ ನೆರಡು ಲಕ್ಕೇರಿಗೆ ಎಣ್ಣೆ ಪೂಜೆಯರು ತಲೆಬಾನ ಏರು ಮೈಲೆ ಮಾತೇರು ಮಾಡಿ ಸುತ್ತಿಯರು ಒಂದು ಮಾತ ಬನ್ನಡು ಒಕ್ಕಡದಿ ಇರುತ್ತೆ ಮುನ್ನಿದ ಮಸಾಲೆ ಒಕ್ಕಡದಿ ಮಿತ್ತು ಗಂಧದ ಮಸಾಲೆ ಗಂಧ ಮಾತ ಪೂಜೆ ನಂಚಿನ ಉಂಡೆ ಗಂಧ ಮಾತ ಪೂಜೆದು ಮೇರು ಬೊಲ್ಲಿಡೆ ಕಟ್ಟನ ಪೆರಣೆ ವಿಷಾತಿ ಉಲ ಮಟ್ಟೆಲಿಡು ದೀಯೇರಿಗೆ ನ ದುಂಬು ಸಂಗೀತ ಕೂಟಿಯೇರು ಪಿರವು ಪಾಸಾಡಿ ಕೊಟ್ಟು ಬೇರು ಪೋಪನ ಏರು ಮೂಲೆ ಕುഞ്ഞാಲ್ವೆ ಮುಲ್ಪಾಡ್ದು ಪೋಪೇರು ಬೇರು ಗುಂಡೀರು ಹಿಡಿದು ಪೋಪನ ಬೇರೆ ಪೋದು ಪೋದು ಪೋನಾ ಪೋಪೇರು ತಾನ ಬುಡಿಯೇರು ಮಣ ಬುಡಿಯೇರು ಕೋಳೆಕ್ಕಿ ಮಳವೆ ಬಿತ್ತು ಪೊಟ್ಟಿ ಬಾದೆ ನೆಲ್ಲಿ ಅತಿಮಾರು ನೆಲ್ಲಿ ಒಂದು ಸಾದಿ ಉಂಡು ಪೋನಾಗ ಅವೇನು ಪಣಪೆ ಇಂಚಿನ ಜಾಗ ఉంది ಎಟ್ಟೆ ಪೋಣ ಮಾತ ಪಣ್ಪೇರು ನೆಲ್ಲಿ ಅತಿಮಾರು ನೆಲ್ಲಿ ಸಾರ ಬೈಲು ಒಡುವಂದ ಕಟ್ಟೆ ಜರೆ ಮಗರಿ ಕಲ್ಲು ಪುರುಸೇರೆ ಗೋಲಿ ಕಡತ್ತೇರೆ ಇರುಂದಿರೆ ಗೋಲಿ ಮರಿಪಾದೆ ಮಾಡ ಕರೆಯದೆ ಬೇರೆ ಮರಿಪಾದೆ ಮಾಡ ಇತ್ತಲ ಉಂಡು ಮುರಿಯ ಗೊತ್ತುಂಡು ಮರಿಪಾದೆ ಮಾಡಲುಂಡು ಅವು ಕಲ್ಲೇರಿ ಉಬಾರದಲ್ಪನೆ ಕಲ್ಲೇರಿ ಹಿಡಿದು ಒಂಚೂರಿ ಮಾರ್ಗದ ಬೆರಿಟ್ಟು ಉಂಟು ಮರಿಪಾದೆ ಮಾಡ I ಹಿಡಿದು ಕರೆಯ ದೇವೇರನ ದೇವರು ಮಾಲಿಂಗೇಶ್ವರ ದೇವಸ್ಥಾನ ಕರೆಯ ದೇವೇರ ದೇವಲೋಕ ಪೋಯೇರಿ ದಂಬೆ ಕಲ್ಲದಲ್ಲೂ ಉಂಚಿಯರಿಗೆ ನಾ ಕೊಂಡೇ ಪರಕೆ ಬೂಟಿಯರು ಅಲ್ಲಿ ಪರಕೆ ಬೂಟ್ ಬೇರೆ ಪರಕೆ ಬೂಟು ಮೇಲಿಗೆ ಪೋನಾಗ ಪೋಪ ಬಣ್ಣಾಗ ಅಂತ ಅನ್ಪಣೇನು ಪೋನಾಗ ಪೋಪ ಬಣ್ಣಾಗ ಬರ್ಪ ಪಂಡೀರ ಅಲ್ಲಿ ಪಡೆದು ಹೋಗ್ಬೇರು ಬೇರೆ ಕೂಡ ಅಪ್ಪನಾಗ ಐದು ಬುಕ್ಕ ಕೂಡ ಸಿದ್ಧ ಪಿದಮಾಲೆ ನೇಲೆ ಪಿದಮಾಲೆ ಪಿದಮಾಲೆ ಬೊಟ್ಟ ಕರಿಯರೆ ಗಂಗೆದ ಪದ ಉಡೆ ಪೋನ್ ಗಂಗೆದ ಪದ ಉತ್ತೆಲ್ಲ ಉಂಡಲ್ಪ ಗಂಗೆದ ಪದ ಉಡೆ ಪೋನಾಗ ಕಾಯಾನ ದೊಂಬು ಕೈದು ಬತ್ತು ಬೀಸಾನಗ ಅತಿ ಬೀಜಿಂಡೆ ಅನ್ಪೇರು ಗಾಲಿ ಬೀಜುಲು ದೊಂಬು ತಪ್ಪೇರಿ ಗೋಳಿದ ಮರತ ಮುದೇಲಿಡುದಾನೆ ಸಣ್ಣ ಕಂಬೋಲಿ ಅಡಿಕೆ ಬಾಡೇರಿ ಕಾಯಿ ಪೂಲು ಬಚ್ಚಿರ ಹುಲ್ಲು ತಿನ್ಪಣ ಬೇರೆ ಬಚ್ಚಿರ ಹುಲ್ಲು ತಿನ್ನ ಕಂಬೇರಿಗೆ ದೂರೋಗು ಸರ್ತೋಡು ತೋಜುಂಡುಗೆ ನಾ ಏರುದುಂಡು ಏಳು ನೀಲ ಕರಡಿ ಕೊಡಿ ಮಾರ ಓಲು ಉಬಾರಡು ಅಪ್ಪಣ ದೂರೋಗಿ ಎಡ್ಡಕ್ಕೆ ಏನುಡುಗೆ ನಾ ಸೋನೆತ್ತ ಕೊಂಬು ಪಯನಾದ ಬೇಡಿ ಆಗ ಹೋಗಾನೇಕೆ ಏನುಡು అని పేరు వేరు అతను అందు అప్పుడు పోయింది ఐరెడ బైదిండు ఆ నా సూదేండు ఏరెడ బైదిండు పొన్న సూదేండు ఆలా పాపుండు నూలా కైసం ఆలా పాప అప్ప సుదేవ ఆత మల్ల ఇజ్జాండు ఆ కాలుడు సుదే ఎల్లేతండు ఐక ఆలా పాపు నూలుద కైసాంగ్ నూలుద కలిసి కైసాంగ్ నూల కైసాంగ్ పోడు అని పేరు అప్పంట పోపేరు మీరు అడే పెరియవాడికంగి ఓ పేరు ఆన సుదే పొన్న సుదే ఉబారడం ఎత్తే ఓల్లజ్జి ಅಲ್ಲು ಮಾತ್ರ ಉಪ್ಪುನ ಆನ ಸುದೆಲ್ಲ ಪೊಣ್ಣ ಸುದೆಲ್ಲ ಕುಮಾರದಾರೆ ನೇತ್ರಾವತಿ ಅನ್ಪುಣ ಅಲ್ಪ ಸಂಗಮಾಪನ ಜಾಗ ಮುಕ್ಳು ಗೊತ್ತುಂಡು ಅವು ತೂಪುನ ಐಸೆ ತೂತುನ ಬೇಸೆ ಅಡೆ ಹೋಪೇರು ಅಡೆ ಹೋದ್ರ ಮುಟ್ಟುಡು ತಮ್ಮ್ಯಾನಿಗಿರ್ ತೇರಿಗೆ ನಾ ಉಲಾಯಂಗನೋಗು ಪೋಯೇರು ನಾ ದೇವಿರಡು ಕೈ ಕೈ ಮುಗಿಯರಿಗೆ ನಾ ಪಿದಯಂಗನೋಗು ಬರುವೇರಿಗೆ ನಾ ಬೂತೋರು ಆತು ಬೂತೋರು ಅಲ್ಪ ಕೈ ಮುಗಿಯರು ನಾಲು ಏನ್ಮಾದ ದಿನೊಟ್ಟುಗೇನಾದ ಅಯನಾದ ಪೊರುಳು ಮಂದೇದ ಮೀನದ ಗುರುಬಿತ್ತ ಕಾಲಿ ತರಗೇದ ದೂದು ಬಜ್ಜೆದ ಅಂಬೋಡಿ ಕೋರಿದ ಕಟ್ಟ ಮರ್ಲೇರೆ ಪೊರುಳು ತುಯ್ಯೇರೆ ಸೂಲೇಲೆ ಮೇಲ ತುಯ್ಯೇರಿಗೆ ನಾ ಯಾನು ಬತ್ತು ಮಲ ದಿನಾಂಡು ಒಂದು ದಿನ ಸುಮಾರು ದಿನ ಎನ್ಮ ದಿನಾಂಡು ಎನ್ನ ಊರಿಗೆ ಅನುಭವ ಅಂದ್ ಅಪ್ಪಗ ಅಲ್ಪ ಒರಿ ಬರ್ಪಿ ಬೇರೆ ನಿಂಚು ತೂನಗ ಬೇರೆ ಒರಿ ಬರ್ಪಿ ಅಪ್ಪಂಡ ಒರಿ ಬತ್ತ ಬೇರೆಡಕ್ಕೇನು ಅನುಭವ ಅನ್ಪೇರು ಈರು ಪೋಪರಡ ಬಾರಾಗೆ ನಾ ಕುഞ്ഞാಲುವ ಈರೆ ಬೇರಿ ಮುಟ್ಟು ಯಾನು ಒರಿ ಬರ್ಪೆ ಪಣ್ಪೆ ಹೊಸಬೂತಾಯಿ ಹೊಸಬೂತ ಅಂದ್ರೆ ನಿಜವಾದ ಹೊಸ ಹೊಸಬೂತ ವನರಿಜ್ಜಪಗ ಹೊಸ ನರಮನೆ I ಹೊಸ ನರಮನೆ ಯಾನು ಬರ್ಪೆ ಅನ್ಪೇರು ಅಪ್ಪಂಡ ಆರು ಅನ್ಪೇರು ಬರ್ಪುನಾಯನು ಬಲ್ಲವನಾಯ ಪೋಪುನಾಯನು ಪೋಲಂದು ಯಾನು ಪಣಯನೆ ಸತ್ಯ ಬಂಡೇರಿ ಒತ್ತಿ ನಿಮಿತ್ತೇರಿ ಪಂಡ ಸತ್ಯ ಬಂಡೇರಿ ಆರಲ್ಪ ಬರ್ಪುನಾಯನ ಬಲವನೆ ಅಪ್ಪಂಡ ಮೆರಿಕೇನು ಬೇರಿ ಬತ್ತಂಡ ದಾಯ್ತ ಮಲ್ಪ ಅಂದು ಅಪ್ಪಂಡ ಪಾಡಿನ ಉಪ್ಪು ಉಣುಪೇನೆ ಯಾನು ಪಂಡಿನ ವೇಲೆ ಮಲ್ಪೆ ಬೇರೆ ಪಾಡಿನ ಉಣುಪು ಉಣುಪೆ ಪನ್ನ ವೇಲೆ ಮಲ್ಪೆ ಅಂದು ಅಪ್ಪಂಡ ಬೇರು ಅಪ್ಪಂಡ ಲೆತ್ತರ್ ಬೇರು ದುಂಬುಡ್ದು ಬಾರಾಗಿ ಪಿಲವಡ್ದು ಕುಮಾರಿ ಕುಮಾರ ಕೊಂಡೋಣು ಬತ್ತೀರಿ ಗುಂಡೀರು ಗುಂಡೀರು ಕೂಡ ಕೊಯ್ಜಾಲ ಬರ್ಕೆ ಬೇರೆ ಬರ್ಪಾರು ಬತ್ತಾನ ಇಡೀ ಬರ್ಪೇರು ಬೇರೆ ಲೆತ್ತೊಂದು ಬರ್ಪೇರು ದುಂಬುಡ್ದು ಬಾರಿಗೆ ಪಿಲವಡ್ದು ಕುಮಾರನ್ ಲೆತ್ತೊಂದು ಬರ್ಪೇರು ಬೇರೆ ಹೊಸ ದೈವ ಒಂದು ಮನರ ಇಜ್ಜಾಪ ಎಂಕುಲ ಐನು ದಾನೆ ಮಲ್ತಂದ ನಿಜನಂಡ ಸಾಯಿಗು ದೈವ ಅಪ್ಪಣ ಈರು ಪೊಪ್ಪರ ಬಾರ ಕುഞ്ഞാಲು ಇರ ಬೇರೆ ಮುಟ್ಟು ಬರ್ಪ ಎಂಕುಲು ಬರ್ಪುನ ದೈವನು ಬಲವಣೆ ಪೋಪುನ ದೈವನು ಪೋಲವಣೆ ಅದನ್ನು ಹೊಸಬುತ್ತ ಕುಮಾರನು ಕೊಣತ್ತೀರು ನನ್ನ ಮುಣೆಂಕುಲು ಅಯ್ಯಪ್ಪ ಐನು ಎಂಕುಲು ದಯ ಬಂಡ ಎಂಕುಲು ಮಲ್ತನ ಐನು ಬುಕ್ಕ ನಿಜವಾದ ಕಟ್ಲೆ ಅಂಚೆ ಇಜ್ಜಿ ಆ ಬುಕ್ಕ ಆ ಮೂಲೋಡು ಇಂಚೆನೆ ಇಂಚೆನೆ ಅನ್ಕೊಳ್ತೀರಿ ದುಂಬುಡ್ದು ಬಾರಿಗೆ ಬಿರಾಡ್ದು ಕುಮಾರಿ ಬತ್ತೀರಿ ಬತ್ತೀರಿ ಗುಂಡೀರಿ ಬರ್ಪೇರು ಗುಂಡೀರಿ ಬತ್ತಾನಾಗ ಇಂಬ್ಯಾಡು ಪುದಾರಿಗೆ ಏನು ಬೇರು ಪುದಾರಿಗೆ ಏನು ಪುದಾರ್ ಪಣಪೂಜೆ ಬಿ ಪುದಾರ್ ಪಣಪೂಜೆ ನಿಜವಾದ ದೈವನೇ ಅಂದು ಪಣಪೂಜೆ ಪುದಾರು ನರಮನೆ ವೃತ್ತಿ ಪಣದೆ ಅಪ್ಪಗ ಪಣಪೇರಾರು ಅಪ್ಪ ನಿಕ್ಕೊಂಜಿ ಪುದಾರ ದೀಪ ಏನಂದು ಅವು ಎಂಕುಲು ಓಲ್ಲ ಪಣಪೂಜೆ ಎಂಕುಲು ಎಂಕಲೇ ಮಾತ್ರ ಗೊತ್ತೆ ನಜ್ಜೆ ಬಿಜ್ಜೆನ ಕಾಲಡು ಆಯಗ ಪುದಾರ ದೀಪ ಆರು ದೀಪನ ಏರಿ ಮೂಲೆ ಕುഞ്ഞಾನಲು ದೀಪನ ಅಪ್ಪಗ ಅಂದಡೆ ಬಣ್ಣ ಏನು ದೀಪನ ಆಯಗ ಪುದಾರು ಅಂದಡೆ ಬಣ್ಣ ಎಂದು ಅಂದಡ ಬಣ್ಣ ಅಂದಡ ಬಣ್ಣ ಏನು ಮಂಡು ಪುದಾರ ದೀಪನ ಅಂದಡ ಬಣ್ಣ ಎಂದು ದುಂಬು ಎನ್ನ ಅಜ್ಜರ ಕಾಲುള്ള ಅಮ್ಮೆಲ್ಲ ಪಣ ಹೋಯ್ತೀರಿ ಅಂದಡೆ ಬಣ್ಣ ಎಂದು ಮಂಡು ಪನೋಡು ಎಂಕುಲು ಅಂದಡೆ ಬಣ್ಣ ಎಂದು ಆತನ ಅಂದಡೆ ಅప్పుడు ಇಂಚಿನ ಬೇಲೆ ಇಂಬ್ಯಾಗ ಇಂಚಿನ ಬೇಲೆ ஒரு பேர் வேண்டா ಕೈ ಕೈಂಜಲ ಮೇಪನ ಬೇಲೆ ஒரு பேர் ಕೈ ಕೈಂಜಲ ಮೇಪನ ಪೆತ್ತದಲ್ಲಿ ಮೇಪನ ಅಂಚಿತನ ಬೇರೆ ಕಿದೆತ್ತ ಬೇಲೆ ஒரு பேர் ಇಂಬೇದಾನ ಅಲ್ಪಿ ಗಂಜಿಗೆ ஒரு பேರತಿ ಪಾಲೆಡು ಗಂಜಿ ಉಂಪುಣ ಪಾಲೆಡು ಪಾಲೆದ ಗಂಜಿನ ಕೊಣದು ಒಂಜಿ ಪೆಲತ್ತ ಮರತ್ತ ಮುದೆರಡು ಪೆಲತ್ತ ಈ ಕುತ್ತಿದೆತನ ಈ ಕುಂಬು ಮಾಂಟ್ರೆ ಉಂಡಲ್ಪ ಈ ಕುಂಬು ಮಾಂಟೆಡಿಂಬೆ ಪೆಲತ್ತ ಗಂಜಿನ ಅಲ್ಪ ದೀದು ನೆಕ್ಕಿದ ಸಾವಲ ನೆಕ್ಕಿದ ತಪ್ಪುಂಡತಿ ಐನದೀದು ತಿಪ್ಪಿದ ಮನಿ ಮಲ್ತದು ಪಾಲೆದ ಉಣುಪುದಿದು ಇಂಬೆನ ಕ್ರಮ ಉಂಟು ಕೈ ಮುಗಿ ಇಂಬೆ ಸತ್ಯದ ತೆರಿಪಾಡದು ಒಂದು ವಿಷಯ ಇಂಜಿನ ಅಂದು ದಾಯ್ತ ಕತೆ ಅಂದ್ ಇಂಬೆ ಓಲ ಇಂಚ ಮಲ್ತೊಂದು ಉಪ್ಪಿ ಇಂಚ ಮಲ್ತೊಂದು ಉಪ್ಪುನಾಗ ಏರು ಅಂದೆಡೆ ಬಣ್ಣೆ ಮಲ್ತೊಂದು ಉಪ್ಪುನಾಗ ಇತ್ತೆರವುಲೆ ಕಿದೆಕ್ ದುಂಬುದ ಕಾಲುಡು ಪಂಡ ಕಿದೆಕ್ ಇಂಚ ಕಂಡಿದಿ ಅರೆಜ್ಜಿ ಐಕ್ ಇಂಚ ಮೂಜಿ ಕೊಂಟು ಇಂಚ ಲೆಕ್ಕ ಬರೋಡು ಕಂಡಿದ ಲೆಕ್ಕ ಐಕ್ ದುಂಬು ಐಕ್ ನಿಜವಾದ ಕಿದೆಕ್ ಆ ಕಂಡಿ ಬಂದ್ಬಿಡ ಐಕ್ ಅರ್ಥ ಉಂಡು ಕಂಡಿಗಳ ಅವು ಇತ್ತೆಲ ಅಂಚಿನ ಆ ಕಂಡಿಡ ಪೇರು ದೀಪನ ಲೈಟ್ ಬೊಕ ಚುಂಬುದ ನೀರು ದೀಪನ ಲೈಟ್ ಐಟೆ ದೀಪನ ಅಂಚಿನ ಕ್ರಮ ಆ ಇತ್ತೆಲ ಕೊಡಮಂದಾಯ ನೇಮನ ಕರಿಯಮಾಲೆ ಐನಿತೆ ಐಂಜಿನ ಮಲ್ತಿರುಂಡ ಕರಿಯಮಾಲೆ ಅನ್ಪಣ ಐನಿತೆ ಕೊಡಮಂದಾಯ ನೇಮ ಆಪುಂಡ ಕಂಬೂರ್ದೋರಿ ನೇಮ ಆಪುಂಡ ಕರಿಯಮಾಲೆಗೆ ಆವುಡಿ ಕರಿಯಮಾಲೆ ಅನ್ಪಣ ಕೊಡಮಂದ ಅರ್ಧ ಅಡಿಪನು ಕೆಲವು ದಿಕ್ಕಡು ಉಂಡು ಚಾವಡು ಕಂಬೂರ್ದೊಡು ಪುದ್ದಾರದ ಮಿಚ್ಚು ಅಂತ ನೇಮ ಆಪುಂಡು I ಕರಿಯಮ ಐಕಲ್ ಅರ್ಥ ಉಂಡು ಸುಮಾರು ಕತೆ ಉಂಡು ಐಟ್ ಸುಮಾರು ಬಣ್ಣರುಂಡು ಇತ್ತೆಲ್ಲ ನೇಮ ಆಪುಂಡು ಐಕ್ ಅವರುಂಡು ಅರ್ಧ ಅಡಿ ಕೊಡಮಂದ ಫಿರ್ನ ಬೆಟ್ಟಿಗೆ ಕರಿಯಮಾಲಗೆ ಆಪನ ಕೊಡಮಂದ ಕಾಟ್ಲೇಟ್ ಪಂಡ್ರ ಉಂಡು ಐಟ್ ನೇಮಾಪನ ಕ್ರಮ ಉಂಡು ಐಟ್ ಅಂಚೆನೆ ಇಂಬಿದಾನೆ ಅಲ್ಪ ಈ ಗಂಜಿನ ಕೊಂಡದ್ದು ಕೈ ಮುಗ್ಗಿ ಒಂದು ಉಪ್ಪಿ ಕೈ ಮುಗ್ಗಿ ಒಂದು ಉಪ್ಪುನಾಗ ಏಪಲ ಇಂಚಿನ ಕೈ ಮುಗಿಯೊಂದು ಉಪ್ಪೇತ ಒಂಜಿ ದಿನೊಟ್ಟು ಪೊಂಜು ತೂಪುಂಡು ತೂನ ಏಪಲ ಮಿ ಕೈ ಮುಗಿಯೋದು ಉಪ್ಪೇತ ಆಯ್ತ ವಿಷಯ ಎಂಬನ ಆ ಅಂದ್ ಪಂಡದು ಒಂಜಿ ದಿನೊಟ್ಟು ಇಂಬಿದಾನೆ ಅಲ್ಪ ಗೊತ್ತಿಲ್ಲ ಏಪಲ ಕಿದೆಕ್ ಮಾತ ಬಾಕಿಲು ಮಾಲ್ ಪರೆಜ್ಜಿ ದುಂಬುದ ಕಿದೆಕ್ ಮಾತ ಉರುವೋಲು ಅನ್ಪೋಣ ಈ ನೆತ್ತ ಬೆದ್ರದ ಉರುವೋಲು ಕಿದೆಕ್ ಮಾತ ಬಾಕಿಲು ವಾಡ್ರ ಅಲ್ಲಿಂದ ಕೈ ಕಂಜಲಿ ನಿಂಚ ಬಲ್ಲು ವಾಡದ ಕಟ್ಟಣ ಕ್ರಮ ಅಜ್ಜಿ ಅವು ದುಂಬು ಬುಡ್ದೆ ಹೋಪಣ ಆ ಬೊಲ್ಪುಗು ದೇರೊಂದು ಹೋಪಣ ಬೈ ಆಡ್ಕೊಂಡು ಕಿದೆ ಕೂಡ ಅವನ ಆತೆ ಕಟ್ಟ ಮಾತ ಬಲ್ಲು ವಾಡದ ಕೂಡ ಅವನು ಕಿದೆ ಕೂಡ ಅವನ ಕಟ್ಟರೆಜ್ಜಿ ಕಿದೆ ಕೂಡ ಅವನ ಅಂದು ಏ ಪಲಾಂಚನೆ ಮಾಡ್ತು ಇತ್ತೆ ಒಂಜಿ ದಿನೊಟ್ಟು ಬೈಯಾಡು ಪೋಸದ ಬರ್ತು ಅಲ್ಲಿ ಕಾಡೆ ಬರ್ತು ಪೋಸೊಂದ ಏಲಿಯ ಬೈದು ಬತ್ತಂದು ಮನ್ಪುಂಡು ಪೋಸದ ಎಲ್ಲಿ ಪೋಸ ಮಕ್ಕಳು ಫಲಾರ ಮಲ್ಪನ ಸಂದರ್ಭಡು ಈ ಕೈಕಾಂಜುಲು ಉಳ್ಳಾತಿ ಬೇನೆ ಬುಡ್ತು ನೆಂಬೇನೆ ಪೂರಾ ಕೈಕಾಂಜುಲು ನೆನಪು ಕಲೆಗಾರನ ಮೇರೆ ಪಾವಡೆ ಐಕೆ ಸಾಲದ ಕಂಬಲ ಪೂರಾ ಕಂಡು ಕಂಡು ಪೂರ ಕೈಕಾಂಜಲು ಬಿಡ್ಪಣ ಬುಡ್ದಾನಕ ಒಂದು ತಿಂದು ಒಂದು ಪೂರ ಲಿಪ್ಪೇರಿ ಬೇರೆ ಅಂದಡ ಬಣ್ಣ ಬಣ್ಣ ಅಂದ್ರೆ ಪುನಃ ಅಂದಡೆ ಬಣ್ಣ ಅಂದ್ರೆ ಪೂಜಾರಿ ಬಣ್ಣಯ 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 ಅಂದ್ರೆ ಬೇರೆ ಕೇಳು ಇಂಬಿ ಗಂಜಿ ಫಲಾರ ತಿನ್ಕೊಂಡು ಕೈ ಮುಗಿಯೊಂದು ಅಲ್ಪ ಕುಂಬು ಮಾಂಟಿಡು ಅಲ್ಪ ದೀದು ಕೈ ಮುಗಿಯೊಂದು ಅಲ್ಲಿ ಬೇರೆ ಕೋಪ ಆತನ ಪಂಜು ಇಂಬೆ ಏ ಫಲ ಮಣಿಪಿಜತ್ತ ಪಾಂಡಿರು ಈ ಉರುವಲನ್ನು ದೆತ್ತದು ಇಂಬೆ ಒಂಜೆ ಪೆಟ್ಟು ಬಣ್ಣ ಪೆಟ್ಟು ಮಂಡೆ ಬಣ್ಣ ಆಯ್ಕೆ ದಾನ್ನ ಒಂಜಿ ಆ ಕೆರೋಡು ಹಾಕದ ನಾತ್ ಮಂಡೆಗೆ ಹಾಕ ನಂಬೆ ಮಂಡೆಗೆ ದಾನ್ನ ಜಾತ ನಡೆ ಬರ್ತದೆ ಜೋ ಜೋಬಂಡು ಜೋವಿನ ಕಿದೆಟ್ಟೆ ಅತಿ ಕಿದೆಟ್ಟೆ ಇತ್ತು ಈ ಪೂರ್ಣ ಕಲ್ಕಡೆ ಬರ್ತದೆ ಪೋಸದಲ್ಲಿ ಅತಿ ಅಲ್ಪ ಪೂರ್ಣ ಇತ್ತು ಮಕ್ಕಳು ಮೀಯರು ಪೋಸ ಕರಿಪೇರು ಪೋಸ ಕರಿತಾನೆ ಇಂಚ ತೂನಾಗ ಈ ಪುಂಜವು ಮುಲೆ ಕುഞ്ഞಾಲ್ವೇರ್ನ ತೂನಾಗ ಒಂದು ಪೂರ್ಣ ಬೈಪಾನಿಡು ಉಂಡು ಬೈಪ ನಡೀತದೆ ಇಂಚ ತೂನಗ ಪೊಣ್ಣು ಅರ್ಧ ಪೊಣ್ಣ ರೂಪ ತೋಜುಂಡು ತೀರ್ಥಮೇಟ್ ಸೀರೆ ತೋಜುಂಡು ಜಕ್ಕೆಲುಂಡು ಮೇನ ಪುಣ್ಣತ್ತ ತಾರೆ ಮಿತ್ತು ತೂನ ಆಣ ರೂಪ ತೋಜುಂಡು ಅವರ ಆಣ ರೂಪ ತೋಜುಂಡು ಅವರ ಪೊಣ್ಣ ರೂಪ ತೋಜುಂಡು ಬೇರೆ ಅಡಿಗೆ ಪಲರ ಮಲ್ಪಣಕ ಬೇರೆ ಅಡಿಗೆ ಮರ್ಕ ಮರ್ಕ ಇಲ್ಲಕ ಜುವ ಪುಣೆ ಬೇರೆನ ಕರಂಡು ಕರಿಯ ನಂಬೆ ಬುಲುದುಂಡು ಬುಲು ಗುಲುದು ಪಂಡ್ರಂಡು ಕರಿ ಜುವ ಬುಡು ಐಕುಂಡ ಸೇರಿಯರು ಅಸನಂದ ಕಂಡೋಡು ಮಸನಂದ ಕಾಟಗುರ ದೇರೆ ಅಂದ್ ಬಣ್ಣರುಂಡು ಹಿಡಿದು ಕಂಬೇರು ಮೂಲೆ ಕುഞ്ഞാಲ್ ಬಿಲ್ಲೇರತಿ ಆರು ಭಾರಿ ಒಂಜಿನ ಬೇಜಾರಡಿತ್ತೇರು ಮೂಲಕ ಬೇಜಾರಡಿತ್ತೇರು ಅಂಚನೆ ಪುನಗ ಒಂಜಿ ದಿನೊಟ್ಟು ಕಿದೆತ್ತ ಏರು ಕಿದೆತ್ತ ಬೋರಿಗೆ ದಡಿ ಬಿಟ್ಟು ಸ್ಥಾನ ಬರ್ಪಡು ಓಲು ಗುಂಡೇರಿಡು ದಡಿ ಬಿಟ್ಟು ಸ್ಥಾನ ಬರ್ಪಡು ಆ ತನಕ ತೊಟ್ಟಿಲ್ದ ಬಾಲಿ ಮಾತ್ರ ಹುಷಾರಿ ಜನ ಹಾಪಡು ಆ ತನಕ ಕಿದೆತ್ತ ಏರುಕು ದರ್ಶನ ಬನ್ನಾಗ ಬೇರೆ ಒಂದು ದಾನೆ ಸ್ವಯ ಕಲಿಗಂದು ದಾನೆ ಪಂಡೇರಿಗೆ ನಾ ಬಲ್ಲೆ ಬಲ್ಮೀಡು ಕೇನು ಇருந்து ಆ ತನಕ ಬಲ್ಲೆ ಬಲ್ಮೀಡು ಕೇಂದ್ರ ಪೋಣಗ ಬಲ್ಲೆ ಬಲ್ಮೀಡು ದೀನ ರಾಶಿಡು ಪನ್ಪೇರು ಏರು ಬಲ್ಲೆ ಪನ್ಪೇರು ಮೂಲೆ ಕುഞ്ഞಾಲ್ವ ಗುಂಡಿಡೇರು ಬೇರು ದೇವರ್ಲಂಗನೋಡು ಕಂಚಿ ಮುಂಡಿಯಡಿ ಕೆಂಪಿ ಮುದ್ರೆಡು ಇಟ್ಟ ರಾಶಿಡು ಮೂರ್ತೋದ ಬಾಲಿ ಕೊರಡು ಗುಂಡಿ ಇರುವಂಡುದುಂಡು ಗುಂಡಿರಡು ಇರುವೇರು ದೇವರು ಲೇರು ಇರುವೇರು ದೇವರ್ಲಂಗನೋಡು ಕಂಚಿದ ಮುಂಡಿಯ ಕಂಚಿದ ಮುಂಡೆ ಕಂಚಿದ ಮುಂಡೆ ಒಂಜೆ ಕಮ್ಮೋಡು ಅಲ್ಪ ಅಲ್ಲಿ ಪೋಪೇರು ಅಲ್ಲ ದರ್ಶನಗು ಅಲ್ಪ ಕಂಚಿದ ಒಂಜಿ ಕಮ್ಮ ಒಂಜಿ ನೆಟ್ಟು ಮಂಚ ಕಂಚಿ ಮುಂಡೇಡಿ ಕೆಂಪಿ ಮುದ್ರೇಡಿ ಇಟ್ಟ ರಾಶಿಡು ಮೂರ್ತೋದ ಬಲಿ ಮಾತ್ರ ನೇಮತ್ ಬಲಿ ಕೊರಿಯರು ಆ ತನಕ ಅಪಗ ಸತ್ಯದ ಕಾಲತ್ತೆ ಬೇರೆ ಬಲಿ ಕೊರಿಯರು ಅಪಗ ಅಪಗ ಬಲಿ ಕೋರಿನ ಸಂದರ್ಭಡು ಹಿಡಿದು ಬುಕ್ಕ ಅಲ್ಪಾಡದ ಬುಕ್ಕ ಅಲ್ಪಾಡದ ಬುಕ್ಕ ಬುಕ್ಕ ಸುಮಾರು ಸಂಪಾನ ಅಲ್ಪಾಡದ ಬುಕ್ಕ ಸೀದ ಓಪನ್ ಎಂಚಿನ ಬಿ ಕೊಡಮಾಣಿ ವರೆಗೆ ಓಪನ ಗುಂಡಿಡೇರುವೇರು ದೇವರ್ಲಂಗನೋಡು ಕಂಚಿ ಮುಂಡಿಡಿ ಕೆಂಪಿ ಮುದ್ರಿ ಇಟ್ಟಾರ ಮೂರ್ತದ ಬಲ್ಲಿದೆ ತೊಂದಾದು ಸೀದೆಂಬೆ ಕೊಡಮಾನಿ ವರೆಗೆ ಒಬ್ಬನ ಒಲ್ತುರ್ದು ಒಡೆ ಬೋಪಿನ ಅವು ಗುಂಡಿರದ ಇರುವೇರು ದೇವರ್ಲಂಗನ ಗುಂಡಿರಿಡ್ದೆ ಗುಂಡಿರಿಡ್ದೆ ಸೀದೆಂಬೆ ಇಡೆ ಒಬ್ಬನ ಕೊಡಮಾಣಿ ಕೊಡಮಾನಿ ವರೆಗೆ ಒಬ್ಬನ ಕೊಡಮಾನಿ ವರೆಗೆ ಮುಕ್ಕಲ್ನೇ ಕೊಡಮಾನಿ ವರೆಗೆ ಉಂಡ ಕೊಡಮಾನಿ ವರೆಗೆ ಪೋನಾಗ ಅಂಗಾರೆ ಕರಿಯ ಬಜೀಲ ಕಲ್ಲು ಸುದೇಂದ ಡಪ್ಪ ಕಡತೇನ ಕೊಡಮಾಣಿ ವರೆಗೆ ತೂನಾಗೇನ ದೂರೋಡು ಸರ್ ತೊಂಬೆ ಪೋಪು ತೂಪೇರು ಏರು ಅಲ್ಪ ಸಂಕು ದೈವಾರು ಪುರ್ಪ ದೈವಾರು ಬರಾನ ದೈವ ಬತ್ತೆಂದು ದಾನೆ ಪಂಡೇರು ಇಲ್ಲಿಡ್ತೇನೆ ಕೈ ದಿಕ್ಕೆಡು ಕುಮಾರಗ ನಾಲ್ಕು ಕಮ್ಮೋಡು ಪದ್ನಾಜಿಕೊಳ್ದ ತಾನಂದು ದಾನೆ ಕಟ್ಟಿಯರು ತಾನದೌಲಮೈ ದಾನೆ ಸಿಂಗಾರ ಮಾನೆ ಮಂಚವು ಬಾಲು ಚಾವಾಲ ಗೆಂದಡ್ಡ ಗೆಂದಡ್ಡಾನ ಅಲ್ಪ ಇತ್ತಲ ಗೆಂದಡ್ಡಾನ ಹತ್ತು ದುಣ್ಣವು ತೂತೇರು ಗೆಂದಡ್ಡನ ಉಂಡ ಹತ್ತು ಮಲ್ಲ ಗೆಂದಾಡು ಗೆಂದಾಡು ಕುಲ್ಲಾರ ಪೀಲಿ ಪತ್ಯಾರ ಪೀಲಿ ಹೇ ಜಂಗು ಬಲಿಪನ ಒಪ್ಪೇರು ಇರುಕೋರಿ ಬಾಲಿ ಯಾವ ಬಾರಾಗ ಯಾಂದೆ ತೊನ್ನ ಬಾಲಿ ಯಾದಜಿ ಈರೇನ ಪುದಾರು ಪಣಪೇನ ಪೆರಿಂಜಾಲ ಮೂಜಿ ಕೋಡಿಡು ಪೆರಿಂಜ ಮೂಜಿ ಕೋಡಿಯವು ಪೆರಿಂಜ ಮೂಜಿ ಕೋಟಿ ಪಣಪೆ ಅನ್ಕೋಣ ಅಲ್ಪ ಜಂತ್ರ ಮಾಲ ಬಾಕಿ ತಿಮಾರಡುಗೆ ಮಾಯಾದ ಮಾರಿ ಜೋಗೋದ ಪಿಲಿ ಪಿಲಿಯ ಕೈ ಕಂಜ ಒಪ್ಪ ತಪ್ಪಾದ ಮೇತೇನ ಅಲ್ಪ ಪಿಲಿದ ಕೈ ಕಂಜ ನಿಮಗೆ ಒಪ್ಪ ತಪ್ಪಾದ ಮೇತೇನ ಅಪ್ಪಗ ಉಂದಾನೆ ಸೊಯಗ ಕಲಿಗ ಬಂಡೀರಿ ಚವ ಬಲ್ಯಾಯ ಪೋದು ತುಪನ ಬಲ್ಯಾಯ ಬಲಿಮೆ ಕಂಡಿವಾಸನ ಬುಕ್ಕ ಬಲ್ಯಾಯ ಬಲಿಮೆ ಕೇಳ್ಬೇರಿ ಕೇಳಿದಾನ ಕಾಡಿಗೆ ಪೊಗ್ಗಿ ಮಲ್ಲ ಪಿಲಿ ಊರುಗು ಜತ್ತನ ಮೂಲೆ ಕುഞ്ഞാಲ್ವನ ಮೂಲೆ ಕುഞ്ഞಾಲ್ವ ಮಲ್ಲ ದೈವಂದು ಪಂಡೇರು ಪಿಲಿಬಾನ ಬೂಟಿಗೆ ಪೂಡು ಪಂಡೇರು ಎಲ್ಲೇನೇಲಿಯಾಯೇ ಬಡಾವ ಬಲ್ಯ ಅಡ್ಡೊಂಜಿ ಕೊಲಬೀರು ಅಡ್ಡೊಂಜಿ ಕೊಲಬೀರು ಅಂಟ ಅಪ್ಪ ಬಿಲ್ಲು ಪಗಾರಿ ಅವಾಗ ಒವ್ವೆಂಜಿ ಮುರ್ಗೋಣ್ ಮಾತ ಬೆಳ್ತದ ಹಾಕೊಡು ಜೆತ್ತಿನಲ್ಪ ಹಾಕಾರ ಬಲ್ಲಿ ಅಂದು ಅಡ್ಡೊಂಜಿ ಕೋಲ ಬೀರು ಪತ್ತೋಡು ಅಪಂಡ ತರೆಟ್ ಜುಟ್ಟು ಇತ್ತನಾಯಿ ಮೂನೆಡು ಮೀಸೆ ಇತ್ತನಾಯಿ ಪತ್ತೋಡು ಒಂದು ಲೆಕ್ಕ ಅಡ್ಡೊಂಜಿ ಕೋಲ ಬೀರು ಪತ್ತೇರು ಹೂವ ಕಾಡುನೆ ದೇರ್ಗ ಪಣ್ಣಾಗ ಅರಿಯೊಂಜಿ ಮಾಲೆ ಸುರಿಯೊಂಜಿ ಮಾಲೆ ಪೆರಿಂಜ ನಾಡಿ ಅಲ್ಪನೆ ಪೆರಿಂಜ ಬಡ್ಡೆ ಬಿಟ್ಟು ಅಲ್ಪನೆ ಅರಿಯೊಂಜಿ ಮಾಲೆ ಸುರಿಯೊಂಜಿ ಮಾಲೆ ಪೆರಿಂಜ ನಾಡಿ ಮಾಲೆ ಕಾಪುಂದು ದಾನೆ ಅಡ್ಡ ಕಟ್ಟ ನೈಟ ಕಟ್ಟ ಪಣರುಂಡ ಇನ್ನು ಮಾತ ಸುಮಾರು ಪಣರು ಅಂತ ಬುಡ್ದು ಬುಡ್ದು ಪಣ್ಣಾನೆ ಪೂರ ಬಂತಿದ್ದಾನೆ ಕೆಲವು ಎತ್ತು ಬಿಡ್ತೇನೆ ದೇರು ಬೇರು ಬೋಟೆ ದೇರು ದುಂಬು ಇತ್ತು ಕಾಡು ದೇರು ನಾಗ ಅದೇ ಪಿಲ ಉಡುದು ಪಿಲಿ ದುಂಬುಡು ಪಿಲಿ ಸಾರಕ್ಕೆ ನೋಡು ಪಿರಾವುಡು ಪಿಲಿ ಸಾರಕ್ಕೆ ದುಂಬು ಇತ್ತು ಕಾಡು ದೇರ್ನಾಗ ಪಿರ ಉಡುದು ಪಿಲಿ ಸೊರಕೆ ಎಣ್ಣ ಇನ್ನು ಪಿಲಿದಾರ ಪಿಲಿ ಸಾರಕ್ಕೆ ಎಣ್ಣ ಪಿಲಿತ ಸೊರಕೆ ಎಣ್ಣ ಪಿರ ಉಡುದು ಪಿರಾಪ ಮುಟ್ಟು ಕಾಡು ದೇರ್ನಾಗ ದುಂಬುಡು ಪಿಲಿ ಸಾರಕ್ಕೆ ನೋಡು ಪಿಲಿತ ಸೊರಗೆ ಎಣ್ಣ ಕಣ್ಣಿಗೆ ಮುಟ್ಟ ಕೈಕೆಲ್ಲ ದೂರ ಕೈತಾಳ ಕಣ್ಣಿಗೆ ಮುಟ್ಟ ಆವಣು ಪಿಲಿ ಕೈಕ್ ದೂರ ಆವಣು ಬಿಲ್ ಬುಡ್ರಾಬಜಿ ಮಗಲಿ ಕಣ್ಣಿಗೆ ಮುಟ್ಟ ಕೈಕೆಲ್ಲ ದೂರ ಕೈತಾಳು ಬಿಲಿಮ ಕೈತಾಳ ಆಯ್ನ ಕಾಡು ಬುಡಿಯೇರಿ ಊರುಡಾತೇರಿ ಜಂತ್ರ ಮಲೆ ಬಾಕಿ ಮಾರುಡು ಜಂತ್ರ ಮಲೆ ಬಾಕಿ ಮಾರು ಒಂದು ಅಲ್ಪ ಆಯರು ಮಕ್ಕಳು ಮಾತೇರಲ್ಲ ಈ ಬೋಂಟೆದಾಕಲು ಪೂರಾ ಸೇರಿದ ಅಲ್ಪ ಆಯರು ಆತನಕ ಉಂದಾನೆ ಸ್ವಯಗ ಕಲಿಗ ಬಂಡೇರಿ ಕಂಡಿಗೋಸರಣಿ ಕಂಡಿಗೋಸರಣಿ ಜನ ಕಡಪೋಣ ಕಂಡಿಗೋಸರಣಿ ಅಲ್ಲಿ ಜಂತ್ರ ಮಲೆ ಬಾಕಿಯಾರು ಕಂಡಿಗೋಸರಣಿ ಬರ್ಪೋಣ ಕಂಡಿಗಾಸರಣಿ ಪನ್ಪೇರು ಪೋನಗ ಆರು ಪೂಜೆರು ಕಂಡಿಗಾಸರಣಿ ಆತನಕ ವೇಣೂರಿಗೆ ಹೋಗೋಣ ಸೀದಾ ಅಪ್ಪ ವೇಣೂರು ದಾಸರಣಿ ಉಳ್ಳೇರು ಅಪ್ಪ ಏನೂರು ದಾಸರಣಿ ಬರ್ಪೇರು ಏನೂರು ದಾಸರಣಿ ಬಂಡ ಕಂಡಿಗಾಸರಣಿ ಉಳ್ಳೇರು ಆತನ ಆರ್ಲ ಬತ್ತೀರು ರಡ್ಡು ಜನ ಒಟ್ಟು ಒರಿಯಾಗ ಸಾರಿ ಪಾಡ್ನ ಕವಡಿ ಸಾರಿ ಪಾಡ್ನ ಒರಿ ಪನ್ಪುನ ಇತ್ತೆಲ್ಲ ಅಲ್ಪ ಕಂಡಿ ಪಡ್ಡೆರು ನೇಮ ಹಾಪುಂಡ ರಡ್ಡು ಜನ ಬೋಡು ದುಂಬುದಾನೆ ಇಟ್ಟು ಅಂಚ ಆವಡು ಕ್ರಮ ಆತನ ಸಾರಿ ಪಾಡ್ತಾನ ಅಪ್ಪಣ ಕೂಡಿ ಮುಸುರಾಲು ಪಿರಿಯೋಡಂದಾದೆ ಕಡ್ಪತ್ತಿರಿಕಮ್ಮ ಕಡುಪು ಹುಡುಗೇನ ಮನ ಪೊಯ್ಯಿ ದುಂಪ ಪಾಡು ಹುಡುಗೇನ ನೇತ್ರ ಪೊಯ್ಯಿ ಬಲ್ಲಿ ನೇಮ ಕೊರಡು ಜರು ಜಂತ್ರ ಮಾಲೆ ಬಾಕಿ ಆರಡು ಸುರೂಟು ನೇಮ ಅಪ್ಪಣ ಅಲ್ಲಿ ಅಲ್ಪ ಆತನ ಮುಟ್ಟ ಬಲಿಯೇ ಕೊರ್ತನ ಓಲು ಗುಂಡಿರಿಡ್ಲ ಕೊರ್ತನ ಇರುವೆ ದೇವರ್ಲ ಅಂಗನೊಡ್ಲ ಬಲಿಯೇ ಕಂಚಿ ಮುಂಡಿ ಬೊಕ್ಕ ಮೂಲು ನಮ್ಮನ್ನ ಕೊಡಮಾನಿ ಇಡ್ಲ ಅಲ್ಲ ಅಪಗ ಇದು ನೇಮ ಆದಿತ್ತೆ ಆಪುಂಡು ಮಾತೊಂದು ಆಪುಂಡು ಅವು ಬುಕ್ಕ ಮಾತ ಅಂಡ ಸುರುಟು ಅಂಚೆನೆ ಆತಿ ಆತನಕ ಕೂಡಿ ಮುಸುರಾಲು ಪಿರಿಯೋಡಂಡ ಅದೇ ಕಡಪತ್ರಿಕಮ್ಮ ಕಡುಪು ಹುಡುಗೆ ನಮ್ಮ ಮನ ಪೊಯ್ಯಿ ದುಂಪ ಪಾಡು ನೇತ್ರ ಪೊಯ್ಯಿ ಬಲ್ಲಿ ನೇಮ ಕೊರಡು ಒಂದು ನೇತ್ರ ಬೊಯ್ಯಿ ಬಲ್ಲಿ ನೇಮ ಕೊರಡು ಒಂದು ಅಪ್ಪಣಗ ಮುಕುಲ್ ಮಾತ ಅಡಿ ಅಡಿ ತೇರು ಪೊಡಿ ಅಡಿದಂಗ ಅಡಿ ಅಡಿ ತೇರು ಪೊಡಿದಂಗ ಏರು ನೇತ್ರ ಪೊಯ್ಯಿ ಬಲ್ಲಿ ನೇಮ ಕೊರಿಯೇರು ದೇವಂಡ ಅಡಿ ಅಡಿ ತೇರು ಬಂಡ ಅಡಿತ ಮಾತ ದೂರು ಮಾತ ಇರ್ತದೆ ಇನ್ನು ದಕ್ಕುನ ದೂರ ಬುಕ್ಕನ ಕಡಪತ್ರಿಕಮ್ಮ ಕಡ್ತೇರಿಗೆ ನಮ್ಮ ಮನ ಪೊಯ್ಯಿ ದುಂಪ ಪಾಡು ಹುಡುಗಿ ಪಾಡಿಯರಿಗೆ ಅನ್ನೋದು ಆಟ ಪಂಡುಂಡು ಮನ ಪೊಯ್ಯಿ ದುಂಪ ಪಾಡಿಯರು ಆತನಕ ಮುಕುಲ್ ನೇಮ ಕೊಡ್ಪೇರು ಅಪ್ಪಗ ನೇಮ ಕೊಡ್ಪಣ ನೇಮ ಕಟ್ನ ನೇಮ ಕಟ್ನಾಗ ನೇಮಡು ಕೊಡಿ ಕೋಡಿ ಪುಂಡು ಮಂಡೆ ಮಂಡೆ ಮದಿಪು ಕೂಡಿ ಬಾರಗೇರು ಮದಿತೀರು ಚರ್ಚೆ ಬರಬುಜೈತೆ ಅಲ್ಪ ಭಾರಿ ಮುಕ್ಕಲು ಚರ್ಚೆ ಆವಣು ಮಾತ ಕೂಡಿ ಬಾರಗೇರು ನಕಲು ಅವು ಇಂಚಿನ ಅವು ಅಂಚೆ ಇಂಚ ಉಂಡು ಭಾರಿ ಮದಿತೀರು ಗಲಾಟೆ ಅರಿಂದು ಆವಣು ಅಪ್ಪಗ ಪೇರು ಬೊಂಡೋದ ತಾವು ಉಪ್ಪೆಂದು ದಯ ಪಂಡ ಅರುವಾಡ್ದು ಬರೋಡು ಅಪ್ಪಗ ಇತ್ತೆಲ್ಲ ಇಜ್ಜಾನ್ಲೆ ಪೋಡು ಓಲು ಅಲ್ಪ ಇಜ್ಜ ನೋಡು ಇಜ್ಜ ಇಜ್ಜ ಬರೋಡು ಇಜ್ಜ ಬಂಡ ಅರಸುಲು ಅರುಮಗನಿದ್ದಾರೆ ಅರಸುಲು ಬರೋಡು ಅಪ್ಪಗ ಅರಸುಲು ಅಲ್ಲಿ ಪಡೆದು ಲೆತ್ತೊಂದು ಇತ್ತೆಲ್ಲ ಬಾಕಿ ಮಾರಿಗೆ ಜಪ್ಪುನಗ ಅರಸುಲು ವಾದ್ಯ ಬ್ಯಾಂಡ್ ಲೆತ್ತೊಂದು ಬರ ಉಂಡಾರಣ್ಣ ಲೆತ್ತೊಂದು ಬತ್ತ ಅಲ್ಪ ಈ ಪೀಠೋಡು ಮಾತ ಕುಲ್ಲಾರಜ್ಜಿ ಅಡಿತ ಮುಡಿಟ್ಟು ಕುಲ್ಲುಣ ಅಂದ್ ಲೆಕ್ಕ ಅಲ್ಪ ಇತ್ತೆಲ್ಲ ಅಲ್ಪ ಗುಜಿ ಹುಟ್ಟದ ನೇಮ ಕಟ್ಟದ ನೇಮ ಕಟ್ಟದೇನೆ ಅಂಚ ಅಲ್ತ ಕಟ್ಲೆ ಮಾತ ನನ್ನೊಂಡು ಸುಮಾರು ಉಂಡಾಯ್ತು ಆ ತನಕ ಪೇರು ಕೂಡ ಆರು ಬರ್ಪೇರು ಆರು ಬತ್ತದ ತನಕ ಅದು ಮಾತ ದಾಯ್ತ ಸುರುಟು ಪೇರೆ ಹೋಗೋಣ ಅಪ್ಪಗ ಕೋಪ ಕೋಪಡು ಹೋಪಿ ಒಡಮಂದೆ ಬಾಕಿ ಮಾರಾಡದು ಬಾಕಿ ಅರ್ಧ ಪೋಣಗ ಅಲ್ಪ ಚಾವಾಟ್ ಪಡ್ಡೆ ಉಂಟು ಅಲ್ಪ ಚಾವಾಡಿ ಉಂಡು ಓಲು ಮೂಲು ಅಲ್ಪ ಗುತ್ತುಡು ಚಾವಾಟ್ ಪುಂಜನಕ ಪೇರು ದಾರ ಕಡಿಮೆ ಮಾಡ್ಕೊಡು ಪೇರು ಬಂಡಿ ಬೀಸಲದ ಪೇರು ಅಲ್ಪ ಪಡ್ಡೋಡಿ ಗುತ್ತು ಪಡ್ಡೋಡಿ ಗುತ್ತುಡು ಪಡ್ಡೋಡಿ ಗುತ್ತುಡು ಬಂಡಿ ಬೀಸಲ ಬಂಡಿ ಬೀಸಲ ಮುಜ್ಜಿಟ್ಟು ಪೇರು ಹೊತ್ತಾನೆ ಬಂಡಿ ಬೀಸಲ ಬಂಡಿ ಬೀಸಲ ಒಂದು ಚಿತ್ರದ ಜಾಲೆ ಸಚಿನ್ ಬಂಡಿ ಬೀಸಲೆ ಸಚಿನ್ ಬಂಡಿ ಬಿಸಲೆ ಪೇರು ಅಲ್ಪ ಒಂಜೇನಾಕಲ್ ಮಾತ ಮುಂತದ್ದು ರೆಡಿ ಮಾಡಿ ಪೇರು ಅಪ್ಪಗ ಪೇರು ಇಜ್ಜ ಆಯ್ತದೆ ಇಜ್ಜ ಅರಸುಲು ಇರ್ತದೆ ಪೇರು ವರ್ಪಣ ದೈವ ಕೊಡಮಂದೆ ಅಲ್ಪ ಪೇರು ವರ್ಪಣ ಆ ಪೇರು ಬರುಡು ಕೊಡಮಂದೆ ಅಲ್ಪ ಆಡೋದಕ್ಕ ಜಂತ್ರಿ ಮಾಲೆ ಅಪ್ಪ ಪನ್ಪಣ ಬೊಕ್ಕ ಜಂತ್ರಿ ಮಾಲೆ ಬಾಕಿ ಪಡ್ಯಾರ ಬೊಟ್ಟದ ಚಿತ್ರಲುಂಡ ಇಟ್ಟುಂಡು ಅಪಗ ಪನರುಂಡು ಇರುಕೋರಿ ಬಾಲಿ ಯಾವ ಬಾರಾಗ ಯಾಂದೆತ್ತೊನ್ನ ಬಾಲಿ ಯಾದಜಿ ಈರೇನ ಬುದಾರ ಪಣಪೇನ ಯಾನೆ ಪೆರಿಂಜ ಮೂಜಿ ಕೋಡಿಡು ನೋಡು ಪೆರಿಂಜ ಮೂಜಿ ಕೋಡಿಡು ಪಣಪೇನ ನೋಡ್ಪುಣ ಅಲ್ಪ ಆಡದು ಇದೆಂಕುಲು ಪನರುಂಡು ಪೆರಿಂಜ ಜಂತ್ರಮಲ ಬಾಕಿ ಪತ್ತಾಯಿ ಬಂತ ಜಂತ್ರಮಲ ಬಾಕಿ ಪತ್ತಾಯಿ ಪಾನೆ ಮಂತ್ರಿದ ಕೈ ಕುರಬಾಯ ಪಾನುಡು ಕುರಬಾಯ ನೋಡುದು ಜಂತ್ರ ಮಂತ್ರಿದ ಕೈ ಒಂದು ಮಾತ ಪಂಡುಂಡು ನಡಿಮಲೆ ಕಾಪು ನಡಿಮಲೆ ಕಾಪುಡುದು ಪೂಪಾಡಿ ಕಲ್ಲು ಪೂಪಾಡಿ ಕಲ್ಲು ಹಿಡಿದು ಪೂಪಾಡಿ ಕಲ್ಲು ಪತ್ತಾಯಿ ಪಾನೆ ಮಂತ್ರಿದ ಕೈಯಿಲ ಪೆರಿಂಜ ಬಡ್ಡೇರೆ ಬುಟ್ಟೋಗು ದಾನೆ ನಿಲ್ತುಡು ಪೆರಿಂಜ ಬಡ್ಡೇರೆ ಬುಟ್ಟೋಡುಗೇನ ಅಡ್ಡ ಕಟ್ಟಿಯರು ಪಡೆಗಲ್ಲು ಪಾಡಿಯರು ಸಗನದ ವಲಸಿ ಎಡ್ಡೆ ಅದು ದಾನೆ ಬನ್ನಾಗ ಓಮಂದ ಅಲ್ಲಿ ಓಮಂದ ಕೊಟ್ಟೆ ಉಂಡು ಓಲು ಪಡ್ಡೆ ಉಂಟು ಓಮಂದ ಕೊಟ್ಟೆ ಸುರೂಟ ಆತನೆ ಓಮಂದ ಕೊಟ್ಟೆ ಅಂದು ಸಗನದ ವಲಸಿ ಎಡ್ಡೆ ಬನ್ನಾಗ ಸಗನ వంಡ ತಾರಾಯಿ ಸಗನದ ಕಲ್ಲು ತಾರಾಯಿ ಹಾಕನಾಗ ಅವು ಸಗನ ಎಡ್ಡೆ ಬರ್ತದೆ ಎಡ್ಡೆ ಬನ್ನ ಓಮಂದ ಕೊಟ್ಟೆ ಸಿರುದುಂಡು ಅಲ್ಪ ಅಂದು ಓಮ IT ಅವನ ಓಮಂದ ಕೊಟ್ಟೆ ನಾಲ್ಕ ಮೂಡು ಪದಿನಾಜಿ ಕೋಲು ತಾನಂದು ದಾನೆ ಪೆರಿಂಜ ಪಡ್ಡೇರೆ ಬುಟ್ಟೋಡು ಕಟ್ಟಿಯರು ನಾಲ್ಕ ಮೂಡು ಪದಿನಾಜಿ ಕೋಲು ತಾನ ಕಟ್ಟಿರು ತಾನದ ಉಲಮ ಇದಾನೆ ಸಿಂಗಾರ ಮಾನೆ ಮಂಚವು ಬಾಲು ಚಾವಾಲ ಗೆಂದಡ್ಡಾನ ಒಪ್ಪಿಯರು ನಲ್ ಬಣ್ಣರುಂಡು ಗೆಂದಡ್ಡಾನ ಕುಲ್ಲಾರ ಬೀಲಿ ಪತ್ಯಾರ ಬೀಲಿ ಹೇ ಜಂಗು ಬಲಿಪಾನ ಒಪ್ಪಿಯರು ಅಂತ ಅಲ್ಲ ಬಣ್ಣುಂಡು ಅಲ್ಲಿ ಸಾನದ ಉಲಯ ಹಾಪನ ನೇಮ ಬುಕ್ಕ ತೀರ್ತಿ ಜಾಪನ ಕೊಡವಂತಾಗ ಐದು ಬುಕ್ಕ ಪೆರಿಂಜ ಪಡ್ಡೇರೆ ಬುಟ್ಟೋ ದಂಡಾಲ ಪುದಾರು ಪಣಪೆ ಪಂಡಿ ಅಲ್ಪ ಆಯಾ ನ್ಯಾಯೋಗು ಪಟ್ಟಾಬಾರಕ್ಕೆ ಇಂಕೊಂಜಿ ಮಾಡ ಇಂಕೊಂಜಿ ಮಾಡಬೋಡು ಒಂದು ನಿಕ್ಕೊಂಜಿ ಮಾಡ ಬೋಡಂಡ ಕುಮಾರ ಮಾನ್ಯಾಗ ಮಂಡೆ ಮಾರಿ ಕೈ ಕಂಜಿ ಕುಂಟಿರೋಗ ಪಾಡ್ಲ ಅನ್ಪೇರು ಅಲ್ಪ ಮಾನ್ಯಾಗ ಮಂಡೆ ಮಾರಿ ಕೈ ಕಂಜಿ ಕುಂಟಿರೋಗ ಪಾಡ್ಲ ಅನ್ಪೇರು ಬಾರೋಡು ಬಾರ ಎಣ್ಮದಿಂತಾಗ ಬಾರೋಡು ಬಾರ ಎಣ್ಮದಿಂತಾಗ ಮಾನ್ಯಾಗ ಮಂಡೆ ಮಾರಿ ಕೈ ಕಂಜಿ ಕುಂಟಿರೋಗ ಪೆರಿಂಜಾಡು ಬಾರ ಪೆರಿಂಜಾಡು ಬಾರ ಅಲ್ಲಿ ರಾಜ್ಯ ಗುತ್ತು ಅನ್ಪಣೆಗೆ ರಾಜ್ಯ ಮತ್ತೆ ಸುಮಾರು ಕಟ್ಟೆ ಲೆಪ್ಪರ ಮಾತ ಉಂಡವ ಮಾತ ಲೆಪ್ಪನಾಗ ಅವು ಭಾರಿ ಕ್ರಮ ಪಡ್ಡೆ ರುಟ್ಟುಕೊಂಡು ಅಲ್ತಾರೆ ಕ್ರಮ ಓಲ್ಲಜ್ಜಿ ಪೆರಿಂಜ ಗುತ್ತು ಕರಿಮಣೆಯಲ್ಲಿ ಗುತ್ತು ಬಡಕೋಡಿ ಗುತ್ತು ಪಡ್ಡಿಯೋಡಿ ಪಡ್ಡಿಯೋಡಿ ಗೊತ್ತು ನಾಲ್ಕು ಗೊತ್ತವು ಅವು ಲೆಪ್ಪ ಅರ್ಲಂಚನೆ ಲೆಪ್ಪನಂಚನೆ ಉಂಡ ಮುಸ್ರಾಲ್ ಪೆರಿಂಜ ಗುತ್ತು ಬಾರಗ ಅಂದು ಅನ್ಪಣ இருந்தால் கர்மல குத்து பாருங்க படைக்கோடி குத்து பாருங்க பட்டியடி குத்து பாருங்க வரகிற ಎಂಕುಲು ಮೂಸ್ರಾಲ ಕಾಂತು ಪೋಣಿ ಇಂದಾಲ ಗುಮಡಸೆ ಮುಕುಲು ರಾಮನುದ್ದಾಲ ಪೆರ್ಗಡೆ ಕಂಚು ಪೋಣಿ ಅವು ಮುಕುಲು ಅನ್ಪಣ ಎಂಕುಲು ಕಟ್ಟಿ ನೇಮೋಡು ವಿಷಯ ನೇಮೋಡು ಸುರುಟಾತಿ ಬುಕ್ಕ ಮುಕ್ಕುಲು ಬುದಾರ ಬುಕ್ಕ ಅಂಚಲೆಪುನ ಎಂಕುಲು ಬುದಾರ ಅಲ್ಲಿ ಇಂಚಲೆಪುನ ಎಂಕುಲು ನೇಮ ಕಟ್ಟದು ಅಂಚಲೆಪುನ ಅಂಚಲೆ ತನಕ ಅಕಲು ಐದು ಬುಕ್ಕ ಲೆಪ್ಪರುಂಡು ಅಸ್ರಣಿರಡ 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 ಕೇನು ಅಲ್ಲಂಚನೆ ಪಡ್ಡೆ ಕೇನರುಂಡು ಸುರುಟು ಕ್ರಮ ಉಂಡು ಈ ಆತ ಅಲ್ಲಿ ಅಲ್ತಲೆಗೆ ಓಲ್ಲಜ್ಜಿ ಅಲ್ಪ ಹೆಚ್ಚಲ ಕಮ್ಮಿ ಅಲ್ಲಿ ಅಲ್ಪ ಇಂಚ ಕಟ್ಲೆ ಉಂಡ ಒಂಜಿ ಬೊಂಡಲ ಹೆಚ್ಚಿ ಅವು ಎಂಚ ಏತ್ ಕಟ್ಲೆ ಉಂಡ ಆತೆ ಮಲ್ಪೋಡು ಆತೆ ಗೊತ್ತು ಬೋಡು ಕಟ್ಲೆ ಆಗ ಆತೆ ಸಂಧಿನೇ ಮಲ್ಪೋಡು ಸಂಧಿದಾನೆ ಕಟ್ಲೆ ದಲ್ಲ ಹೆಚ್ಚ ಆರಾದಲ್ಲ ಐಕ್ ಕುಡ್ಸ ಅಜ್ಜಿ ಎಂಕುಲು ಅದು ಕುಡ್ಸ ಅಜ್ಜಿ ಆತ ಕ್ರಮ ಇತ್ತೆ ಆರ್ಲಂಚೇನೆ ಆರ್ಕೊಂಡು ಭಾರಿ ಅರೆ ಪೂರ ಗೊತ್ತುಂಡು ಆಯ್ತು ಸಂಧಿ ಮಾತ ದುಂಬುದಾಗ ಕಟ್ಟು ಐತನತೆ ಪೂರ ಗೊತ್ತುಂಡು ಅರೆಗಳ ಆಯ್ತು ಜೀಟಿಗೆ ದಾಖಲೆ ಲಂಚೇನೆ ಜೀಟಿಗೆ ಒಂಜಿ ಈರಪ್ಪ ಮಂಟಿಯಲ್ಲಿ ಭಾರಿ ಪ್ರಯಾದಾರ ಅರೆಗೆ ಮಸ್ತ್ ಅಲ್ಪದ ವಿಷಯ ಆಡುವಂತ ಸಂಧಿ ಪಣ್ಣಗ ಇನ್ನು ಮತ್ತೆ ತೆರಿಯೊಂದು ಅರೆಗೆಲ್ಲ ಗೊತ್ತುಂಡು ಆ ಪ್ರಾಯದಾರ ಸಾಧಾರಣ ಇತ್ತೊಂಜಿ ಎನ್ಪ ವರ್ಷ ಎನ್ಪ ವರ್ಷ ಕರಿವಾರೆ ಅಂಚಿತನಾರು ಬಾರಿ ಎಂಕ್ ಮತ್ತೆ ಎಣ್ಣೆ ಮಗಟ್ನಾಗ ಇತ್ತನ ಆತ್ ಕಟ್ಲೆ ಅಲ್ಪ ಅವು ನಿಜವಾದ ಕೊಡಮಂದ ಒಂಜಿ ಸಮಾಧಾನ ಅಂತ ಇಂಕ ಅಲ್ಪ ಜಂತ್ರವಾಣಿ ಬಾಕ್ಯರ ನೇಮ ಕಟ್ನ ಅಂಚತನ ಒಂಜಿ ಭಾಗ್ಯ ಎಂಕು ದಿಕ್ಕದಂಡು ಇಂಕೊಂಜಿ ಪ್ರಸಾದ ಉಂಡು ಕೊಡಮಂದೇನ ಬುಕ್ಕ ಆರು ಭಾರಿ ಒಂಜಿ ಇತ್ತದಾರು ಇತ್ತೆ ಉಳ್ಳೇರು ಆರು ಇತ್ತೆರ ಪಂಪಣಂಚೇತನೆ ಇತ್ತೆ ಮಸ್ತ್ ಪಂಡ ಕೊಡಮಂದಾಗ ತರೆಮುಡಿ ಬೊಳ್ಳಿ ಆನಿ ಮತ್ತೆ ಪೂರ ಮೇರೆ ನೆಟ್ಟಾದನೆ ಆರು ಪ್ರತಿಯೊಂದು ಯಾನು ಮಲ್ತೆ ಪಣಂಜಿಜ್ಜಿ ಕೊಡಮಂದೆ ಮಲ್ಪಾದಿ ಎನ್ನ ಕೊಡಮಂದೆ ಮಲ್ಪಾದಿ ದುಂಬು ದಾಖಲು ಮಲ್ತೀರ ಪಣೊಲಿ ದುಂಬು ದಾಖಲು ಮಲ್ತಿದ್ದೀರಿ ಎರಡು ದೈವ ಮೂಲ ಒಂದು ಕೊಡಮಂದ ಅಲ್ಲಿ ಪಡ್ಡ್ಯಾರ ಹೊಟ್ಟದ ಪಡ್ಡ್ಯಾರ ಆಯ್ತು ಅನಕ ಒಂದು ಗುಂಜಿ ಕಮ್ಮೋಡು ಒರ್ಂಬ ಕೋಲು ಮಾಡಬೋಡು ಅನ್ಪಿ ಅಪ್ಪಂಡ ಎಣ್ಮ ಇಂತ ಮಾನ್ಯಾಗ ಮಂಡೆ ಮಾರಿ ಕೈಕಂಜಿ ಕುಂಟಿರೋಕ ಪೆರಿಂಜಾಡು ಪಾರ ಬಾಡಿ ಪೆರಿಂಜಾಡು ಪಾರ ಬಂಡ ಅಲ್ಪ ಪೆರಿಂಜ ಗುತ್ತುಡು ಪಾರ ಬಣ್ಣೋಡು ಉಸಾರಿ ಜಂದೆ ಅಪ್ಪನ ಅಲ್ಪ ಜೋಕುಲೆ ಮಾತ ಮಾನ್ಯಾಗ ಮಂಡೆ ಮಾರಿ ಮಂಡೆ ವರಣ ಮಂಡೆ ಸದಿಂಚ ಮಾತ ಕೊಡಮಂದೆ ಬಣ್ಣ ಕೈ ಕೈ ಕಂಜಿ ಕುಂಟಿರೋಗ ಕಾರು ಕುಂಟಿರೋಗ ಬಡಿ ಎಣ್ಮ ಇಂತಾಗ ಮಾಡೋಗು ಮಾರ ತೂವೋಡು ಬಂಡೆ ಅರೆಯಾಕಾವೋರಿ ಬರೆಯಾಕಾವೋರಿ ನೆಲಿಸಾರ ದೊಡ್ಡವನ್ ಲೆಪ್ಪುನ ಆಚಾರ್ಯನು ಮರ ನಾಡ್ರ ಅರಿಯೋಂಜಿ ಮಾಲೆ ಸುರಿಯೋಂಜಿ ಮಾಲೆ ಪೆರಿഞ്ഞ ನಡಿ ಮಾಲೆ ಮರ ತೂಪುನ ಅವು ಪಣಾರ ಜಿಂಚಿನ ಮರ ಉಂಟು ಬಂಡದು ಏರ್ನ ಜಾಗಡಲ್ಲ ಅದು ಅಲ್ಪ ಗಡಿದಿ ಉಡು ಲೆಕ್ಕ ಅವು ಪಣಾರ ನೆಜ್ಜಿ ತೂವಾರ ಪಂಚಿನ ತೂತೆ ಪಣಾರಿ ಆಚಾರಿ ಪೋಯಿ ನೆಟ್ಟೆ ಇಂಕುಲು ಪೋಡು ಅಡೆಗೆ ಮರಕ್ಕೆ ಪೋದು ಗಡ್ಡಿ ಮಾತ ದಿವಾರ ಪೋದು ಪಣ್ಪೆ ಮರ ತೂಪೆ ಆತನಕ ಅಲ್ಲಿ ಮರದ ಭಾರಿ ಮೈರೋಳು ಭಾರಿ ಮೈರೋಳದ ಮರ ಭಾರಿ ಮೈರೋಳದ ಮರ ಮಾಡಾಗ ಮಾಡಾಗ ಮೈರೋಳದ ಮರ ಅಂದ್ರೆ ಲೆಕ್ಕ ಮಾಡು ಒಂಜಿ ಕಮ್ಮಡು ಒರ್ಂಬ ಮಾಡ ಮೈರೋಳ್ದ ಮರ ಮೈರೋಳ್ದ ಪೂ ಮರಕ್ಕೆ ಪೂತ ಮರ ಪಾಡಿಯರಿಗೆ ಮೇಲಾರ ಕಲಂ ಪುಲಿತೇರಿಗೆ ಅಡಿಯಾರ ಬಜಾವು ಅಡಿತೇರಿ ಮೇಲ್ದ ಕಲಂ ಕೊಂಡ ಆಯ್ತ ತಪ್ಪು ಒಲಿಪುಣ ಪೆರಿಂಜದ ಫೋಟೋಸ್ ಪಾಡ್ಲೆ ಪೆರಿಂಜದ ಆತನಕ ಮೇಲಾರ ಕಲಂ ಪುಲಿತೇರಿಗೆ ಅಡಿಯಾರ ಬಜಾವು ಅಡಿತೇರಿ ಆನೆ ಬರಗಂದ ಗಡಿದಿಯೇರಿ ಕುದುರೆ ಬರ ಪನಾರಲುಂಡು ಮಗತೇರು ಮಗತಾರಗ ಕಂಟೆ ತೆಂಬಾರಿ ದೋಲು ಗಂಟೆ ಇಡು ದೋಲು ಗಂಟೆ ಅಲ್ಲ ಕಂಟೆ ತೆಂಬಾರಿ ಇತ್ತಲ್ಲ ಕಂಟೆ ತೆಂಬಾರಿ ಅವಡು ಎಂಕುಲು ಪ್ರತಿ ಒಂಜಿಕಲ ಎಂಕುಲು ಕುಂಟ ವಾಡ್ನಗಲ ಪ್ರತಿ ಒಂಜಿ ಕಂಟೆ ತೆಂಬಾರಿ ಅಂದ್ ಬೋಡಿ ಕಂಟೆ ಬಂಡುಂಡ ಒಂಜಿ ಜಾಗಂಟೆ ಅತ್ತೆ ಒಂಜಿ ಕಂಟೆ ಅವು ಎಡತಗ ಇಟ್ಟು ಒಟ್ಟುನೆಗಳು ಒಂಜಿಗೆ ಪುಗ್ಗೆಲ್ಡು ತೆಂಬಾರೆ ಬಣ್ಣ ಎಡತಗ ಇಟ್ಟು ಕಂಟೆ ಬಂದ್ಪುಣೆಕ್ ಒಂಜಿ ಇಟ್ಟು ತೆಂಬಾರೆ ಬಟ್ಟು ಒಂದು ಎಂಕುಲು ಬರ್ಪುಣ ಮರಗೊಂಡನ ಮರಗೊಂಡದ್ದು ದೋಲು ಗಂಟೆ ಇಡು ಗಂಟೆ ತೆಂಬಾರಿಡು ಮರಣ್ಣದಾನೆ ಪೆರಿಂಜ ಪಡ್ಡಾರೆ ಬುಟ್ಟು ದಾನೆ ಗಣತೇರು ಸಾವಿರ ಅಡಿಬಲೆ ಕೆತ್ತೇರಿಗೆ ನಾ ತಕ್ಕಂದಲ್ಲಿಯ ಕೆತ್ತೇರಿಗೆ ಅಡಿಬಲೆ ಮಾತ ಕೆತ್ತುನ ಆಚಾರಿ ಮೂಲೆ ಪಡ್ಡಾರೆ ಕೆತ್ತು ಎಡ್ಡೆ ಗಲಿಗೆ ಎಡ್ಡೆ ಪೊರ್ತುಡು ಗುರಿದೆತ್ತು ಕಂಬ ಪಾಡಿಯೇರಿ ಗುರಿದ ಎಡ್ಡೆ ಗಲಿಗೆ ಎಡ್ಡೆ ಪೊರ್ತು ಗುರಿದೆತ್ತು ಕಂಬ ಪಾಡಿಯೇರಿ ಪಾಡ್ದಾನಗ ಮಾಡೋಣುಗೇನ ಒಕ್ಕೇಲು ಮಲ್ಪ ಕಂಡಿಗೆ ಹಸ್ರಣ್ಣಲ್ಲಿ ಎತ್ತೀರು ಕಂಡಿಗೆ ಹಸ್ರಣ್ಣರು ದುಂಬುದಾರ್ಲಂಚೇನೆ ಬೊಕ ಇತ್ತೆದಾರ್ಲಂಚೇನೆ ಭಾರಿ ಒಂಜಿ ನೆತ್ತದಾರೆ ಅರೆ ಭಾರಿ ಬಂಡ ಅಲ್ಲ ಅರ್ಲಂಚೇನೆ ಕಟ್ಲೆ ಪೂರ ಗೊತ್ತುಂಡು ಅವು ಒಂಜಿ ಚೂರ ತಪ್ಪಿಜಿ ಅಲ್ಲಿ ಎಂಚ ಉಂಡು ಆತೆ ಅವು ದಾಲ ಹೆಚ್ಚಲ ಕಮ್ಮಿ ಲಜ್ಜಿ ಅವ್ರು ಅಡ್ಡಿ ಜನ ಇತ್ತೇರ ಬಾಕಿ ಅక్కడ ಆತ ಒಂಜಿ ಕಟ್ಲೆದ ಗೊತ್ತಿತ್ತು ನಾಗಲು ಆತೆ ಕ್ರಮ ಅವಡು ಅಂಚ ಕಂಡಿಗೆ ಹಸ್ರಣ್ಣ ಎತ್ತೀರಿಗೆ ಕಲಾಸ ಕಟ್ಟಿರು ಒಕ್ಕೇಲು ದಾನೆ ಮಲ್ತೀರು ನೋಡ ಅಪ್ಪಂಡ ನೇಮ ಕಟ್ಟಿಯಾರೆ ಬೀರ ಬುಗಾರ ಪರವ ಬಿರಂಗಿನಲ್ಲಿ ಎತ್ತೀರು ಪರವ ಬಿರಂಗಿ ನೇಕನ ఆయన ಬಿರಂಗಿ ಪರವ ಬಿರಂಗಿ ಅನ್ಪುಣ ಒಂಜಿ ಪರವ ಬಿರಂಗಿ ಪರವ ಬಿರಂಗಿ ಎತ್ತೀರಿ ಕುಡಿದಲ್ಲೇ ಉಮಾನ ಮಡ್ಡಿಯಲ್ಲ ಉಮಾನ ಮಡ್ಡಿಯಲ್ಲ ಲೆಪ್ಪನ ಮಡ್ಡಿಯಲ್ಲನ ಬುಕ್ಕ ಐಕ್ ಚರುವುಗಾರಿ ಐಕ್ಲ ಪುಂಜ ಉಂಡು ಲೆಪ್ಪಾರುಂಡು ಬುದಾರುಂಡು ಲೆಪ್ಪೇರು ಮಾತ ಐಕ್ ಮಾತ ಚರುವುಗಾರಿ ಮಲ್ತು ಊರೊಂದು ಮಾತ ಮಲ್ತ ಹಿಡುಕ ಮಾಡೋಣುಗೇನ ಒಕ್ಕೇಲು ದಾನೆ ಮಲ್ತೀರಿ ಆತನ ಒಕ್ಕೇಲು ಮಲ್ತನ ಮುಕ್ಕೋಲು ಕಲಸ ಕಟ್ಟು ಅನ್ಪಿ ಒಕ್ಕೇಲು ಮಲ್ತನ ಆಯ್ಜಿ ಇಂಕ ಮುಕ್ಕೋಲು ಕಲಸ ಮುಕ್ಕೋಲು ಕಲಸ ಕಟ್ಟಿರ ಮಾತ ಒಕ್ಕೇಲು ಆಪೆ ಅಂದು ಮುಕ್ಕೋಲು ಕಲಸ ಹಸರಣಿ ಮುಕ್ಕೋಲು ಕಲಸ ಕಟ್ಟುಣ ಕಂಡಿ ಹಸರಣಿ ಮುಕ್ಕೋಲು ಕಲಸ ಕಟ್ಟು ಒಕ್ಕೇಲ ಕೊಡಿ ಮಾಡೋಣ ಒಕ್ಕೇಲು ಆಪನ ಬೇರೆ ನೇಮ ಕಟ್ಟುನ ಆಯ್ಜಿಂದ ದಾನೆ ಪಂಡೇನಗೇನ ಪರವ ಬಿರಂಗಿನಿ ಕೆರಿಯೆ ಪಣರುಂಡು ಕೇರಳ ಪುರ ಓ ಪರವ ಬಿರಂಗಿನ ದಯ ಕೆರಿಯೆ ಅಯ್ಯ ಕಟ್ಟನ ಸರಿ ಆತಜಿ ಇದು ಲೆಕ್ಕ ಅದೇ ತಮಂಜಿನ ಮಠದ ಸುದ್ದಾಜ ಇಂಚಿನ ಟಮಂಜಿನ ಮಠದ ಪರವ ಬಿರಂಗಿನಿ ಕೆರಿಯೆ ಅರಿ ಬಿಡ್ತು ಆಯನ ಕೇರು ಪೂರ ಮಾತೆರಣ ಕೇರಳ ಉಂಡು ಪೂರ ಅಲ್ಪ ಪೂರ ಕೊಡಮಂದಾಯನ ದೋಷಡು ಸೈತ್ಯ ಮಡ್ಡೆಲ ವಾಲ್ನು ಇತ್ತೆಲ ಉಂಡು ಅಕುಲು ಇತ್ತ ಕೆಲವೊಂಡು ಬೇರೆ ಇಂಚಿನ ಪಣಪೆ ಉಂಡು ಅವು ಕಟ್ಲೆಡಿ ಇತ್ತ ಮಂಚ ಪೂರ ಕೇರ್ಪಣ ಅಯ್ಯರಡು ಅಯ್ಯರಣ ಕೆರಿ ಏನ ಕುಮಾರಿ ಬೀರೇಡು ಬೀರಂಕುಲ ಕೆರಿ ಮಾತು ಕೇರಳ ಮಾತಲ ದೋಷಡು ಮುಖರು ಕೊಡಮಂದಾಯನ ಅಪಗ ಕುಮಾರನೇ ಅಪ್ಪ ಕೊಡಮಂದಾಯಿಂದ ಆತಿಜಿ ಹೊಸಬುತ್ತ ಕುಮಾರನೇ ಕುಮಾರನೇ ಅರೆ ಮುಟ್ಟ ಹೊಸಬುತ್ತ ಕುಮಾರ ಎಂದೇ ಮರ್ಪಣ ಹೊಸಬುತ್ತ ಕುಮಾರ ಎಂದೇ ಮರ್ಪಣ ಹೊಸಬುತ್ತ ಕುಮಾರ ಬೇತೆ ಉಲ ಬಣಾರನೇ ಹೊಸಬುತ್ತ ಕುಮಾರ ಎಂದೇ ಮರ್ಪಣ ಆತಿನೇಟ ಮುಟ್ಟಲ್ಲ ಹೊಸ ನರಮನೆ ಬತ್ತಿ ನಡುದುಕ ಇರುವೇರು ದೇವರ ಕಂಚಿ ಮಿಂಡಿ ಕೆಂಪಿ ಇಟ್ಟರ ಆಶೀರ್ ಮೂರ್ತದ ಬಲಿ ಕೊರಿಯರ್ದು ಮರ್ಪಣ ಅಲ್ಪ ಕೊಡಮಾನಿ ಬರಿ ಕೇಳಲ ಅಂಚಿನ ಮೂರ್ತದ ಬರಿ ಕೊರಣ ಜಂತ್ರಮಾಲೆ ಬಾಕಿ ಎರಡು ಹೊಸಬುತ್ತ ಕುಮಾರಗೆ ಎಂದು ಕೊರ್ಪಣ ಅಲ್ಪ ಅಲ್ಪ ನೇಮ ಕೊರ್ಪಣ ಕೋಲು ಕೊಡ ಕೊಡ ಮೂಲು ಜಂತ್ರಮಾಲೆ ಬಾಕಿ ಎರಡು ಅಲ್ಪ ಅಪಕಲ ಮನ್ಪಣ ಹೊಸಬುತ್ತ ಕುಮಾರ ಎಂದೇ ಮನ್ಪಣ ಐಡುದಕ್ಕ ಮೂರು ಪಡ್ಡೆರಟ್ಟು ಪೂರ ಆಯ್ನ ಹಿಡಿದಬುಕ್ಕ ಐರಡು ಐರಣ ಕೆರಿಯೇನ ಕುಮಾರಿ ಬೀರೆಡೆ ಬೀರಂಕುಲ ಕೆರಿಯೇ ನೋಡ ನಾನಾಡಯಾನು ಪೆರಿಂಜ ಬಡ್ಡೆಯಾರೆ ಬೊಟ್ಟೋದಾಂಡಲ ಪುದಾರ ಪಣ್ ಪೇಪಂಡಿ ಅಂದ ಅಪಗ ಇಂಬಿ ಅರುವದಂಜಿ ಪುದಾರ ಮಂಡು ಅರುವಣಲ್ನಾಡು ಮುಣ್ಣುದೊಕ್ಕೇಲು ಮೂಸಾರುಲ್ಲಾಯೇ ಬುದ್ಧಂತಿ ಸೋಮನತ್ತ ದೇವರ ಎದುರಂಗ ನೋಡು ಮಾರತ್ತಿ ಮಾಡಕೊಂಡಿ ಊರು ಅರುವಾಡು ಅರುವಣಲ್ನಾಡು ಮುಣ್ಣುದೊಕ್ಕೇಲು ಮೂಸಾರು ಅರುವಣಲ್ನಾಡು ಮುಣ್ಣುದೊಕ್ಕೇಲು ಮೂಸಾರುಳ್ಳೇ ಬುದ್ಧಂತಿಗೇನು ಸೋಮನತ್ತ ದೇವರು ಎದುರಂಗಂಡು ಮಾರತ್ತಿ ಮಾಡಕೊಂಡಿ ಅಲ್ಲಿ ಪಡೆದು ಕಾಪಿಂದಾರ ಸೋಪೇರೋ ಕುಮಾರ ಕಾಪಿ ಚವಾಡಿ ಹಿಡುಕೊಂಡಿ ಮುಲಿಕೆಂದಾರ ಸೋಪೇರೋ ಕುಮಾರ ಮುಲಿಕೆ ಚವಾಡಿ ಹಿಡುಕೊಂಡಿ ನೋಡ್ರಂಡು ನಾನಾಡಯಾನು ಪೋಪೆ ಪಂಡೇನ ಗಟ್ಟಾದ ಮೇಲೆ ರಾಜೋಗು ಗಟ್ಟಾದ ಮೇಲೆ ರಾಜ ಬರಿಯೇರು ಅರಸು ಸುವಪ್ಪ ನಾಯ್ಕೇರು ಬಂಗಾರದ ಮಣುಲಿ ಒಪ್ಪಿದೇರಿಗೆ ನಾ ಬಂಗಾರದ ತೌತೆ ಒಪ್ಪಿದೇರಿಗೆ ನಾ ಬಂಗಾರದ ಕೆಂಬುಡೆ ಒಪ್ಪಿದೇರು ಅರಸೂಡು ಮೇಲೆ ಬೊಲ್ಲಿದರ ಮಡಿ ಒಪ್ಪಿಯರಿಗೆ ನಾ ಅರಸೂಡು ಮೇಲೆ ಈರು ನಾಯ್ಕೇರೆ ಭೂತೋಡು ಮೇಲೆ ಏನುಂದೆ ಅರಸುಡು ಮೇಲೆ ಈರು ನಾಯ್ಕೆರೆ ಭೂತೋಡು ಮೇಲೆ ಏನು ಅಂಟಿ ಅಲ್ಪ ಪಡ್ದರ್ಪಿ ಸೋಪನಾಯ್ಕೆ ಆರು ಅರಸೋಪನಾಯ್ಕೆರೆ ನಾನು ಅನುಭವ ಪುಟ್ಟಿನ ಊರು ಕಟ್ಟಿನ ನೆಲೆ ಪಿರಪ್ಪ ಬೆರಿಂಜ ಬರ್ಮಣಿಡಿ ಒಡೆ ಪಿರಪ್ಪ ಬೆರಿಂಜ ಬರೋಣ ಕೂಡ ಎಸ್ ಸರ್ತಿ ಬರೋಣ ಅಂಚ ಪಿರಪ್ಪೆ ಪೆರಿಂಜ ಬಡ್ಡೆಯಾರೆ ಬೊಟ್ಟು ಹೋಗುದಾನೆ ಬತ್ತೇನಗೇನ ಅಲ್ಪ ಪಣರುಂಡು ಅಪ್ಪಗ ಪೂರ ಗುತ್ತದಾಗಲಿನ ಮಾತಾಡ್ತದೆ ಐಕ ಆಪನ ಚಿತ್ರ ಕೊಡಿಯೇರ್ದಾಪನ ಅಂಕಾಂಬೋಡಿ ಸೂಟೆದಾರ ಊರಾಯ್ಕುಂಟ ಪಾರಾಯಿಚೆಂಡು ಪೂರ ಹಿಡಿದ ಬುಕ್ ಆಪನ ಕೊಡಿಯೇರು ದಾಪನ ಉಚ್ಚಾವ ಪೂರ ಅಂಕಾಂಬೋಡಿ ಸೂಟೆದಾರೋ ಪೂರ ಆಯ್ತು ಮಾತ್ರ ಕಟ್ಲೆ ಉಂಡು ಅವು ದಾಯ ಅಂಕಾಂಬೋಡಿ ಆಪುಂಡು ಆತನ ಇಂಚಿನ ಮಾತ ದಾಯ ಆಪುಂಡು ಅನ್ಪುಣ ಆತನ ಬತ್ತಿ ಆತನ ಮುಸಳ ಪೆರಿಂಜ ಗುತ್ತುವರೆಗೆ ಅರೆಗೆ ರಾಜ್ಯ ಗುತ್ತುಂದಿ ಮನ್ಪನ ರಾಜ್ಯ ಅಲ್ಪ ಲೆಪ್ಪುನ ಲಂಚನೆ ಸುರುಟು ಲೆತ್ತ ಹಿಡಿದು ಹಸನ ಕೇನರುಂಡು ಹಸನ ಕಟ್ಟಿತ್ತರೆ ಗೆಲ್ಪುಲಿ ಬಂಡ್ರಂಡು ಆತನ ಆರು ಪೇರು ಆತನ ಗೆಲ್ತಿ ನಮಗೆ ಕೀರ್ತಿ ಪತ್ತ ನಂಬಣ್ಬೆ ಗೆಲ್ತಿ ನಮಗೆ ಕೀರ್ತಿ ಪತ್ತ ನಂಬಣ್ಬೆ ಅಂತ ಮಾಡ್ರೆ ಮೂಸಾತಿ ಬಂಡದು ನಮಗೆ ಹೊರಂಡು ಹಾಕ್ಲಿಕ್ಕೆ ಹಿಡಿದುಕ್ಕ ರಾಜ್ಯ ಗುತ್ತು ಕೊರ್ನಾಗ ರಾಜ್ಯೊತ್ತಿ ನಮಗೆ ರಾಜ್ಯ ಒತ್ತಿ ನಂಬವೆ ರಾಜ್ಯ ಗುತ್ತಿ ಬೇರೆ ರಾಜ್ಯೊತ್ತಿ ನಂಬವೆ ಅನ್ನೋದು ಅಕ್ಲಿ ಮೂಸಾತಿ ಅವೆ ಬೇಚೆ ಹೆಚ್ಚ ಪಟ್ಲಿನೇ ಇಜ್ಜಿ ಆತ ಪನೋಡೆ ಆತ ಕಡ್ಡೆ ಸರಿಯಾದ ಪನೋಡವು ಒಂಚೂರು ತಪ್ಪರ್ಲಜ್ಜಿ ಅಂತ ಪನೋಡು ಹಿಡಿದು ಇಸಾಮೂರ್ತ ಅನ್ಪುಣಂಚಿನ ನಾವು ವಿಷಯನೇ ಇಜ್ಜಿ ಬುಕ್ಕನೆ ಬುಕ್ಕನೆ ಮುಂದೆ ಈತ ಕಡ್ಡೆ ನಾವುಡು ಹಿಡಿದುಕ ಮಂಚವಾದ ಸುಡಿ ತರ್ಪೊಡ್ಲೆ ಹಿಡಿದುಕ ಗೆಲ್ತಿ ನಂಬಿಕೆ ಅಂದುಂಡು ಗೆಲ್ತಿ ನಂಬಿಕೆ ಕೀರ್ತಿ ಪತ್ತ ನಂಬಣ್ಬೆ ಮಾತ ನಂಬಿಕೆ ಉಂಡು ಮಾತ ಕೊರೊಂಡಲ್ಪ ಅಂತ ಕಟ್ಲೆಡ್ ಮಾತ ಅಂಚಿನ ಪಡ್ಡೆ ರೊಟ್ಟು ಮಾತ್ರ ದುಂಬುದಾನೆ ಕಟ್ಲೆ ಇತ್ತಲಾಂಡಪ್ಪನಂಚನೆ ಬಾರಿ ಪೊರ್ಲುದ ಕಟ್ಲೆ ಆತು ನಾಡು ಹಿಡಿದುಕ ರಾಜ್ಯ ಗುತ್ತು ಅನ್ಪುಣ ಪೆರಿಂಜ ರಾಜ್ಯ ಗುತ್ತುಡು ಅಲ್ಪ ಇಂಚ ಮಾತ ಆಯ್ನಕ್ ರಾಜ್ಯ ಗುತ್ತುಡು ಮಾತ್ರ ನಾಲ್ಕ ಮೂಡು ಪದನಾಜಿಗೋಲು ಪೈಂಕೋಲು ಚಾವಡಿ ಅಲ್ಲ ಪೈಕೋಲು ಚಾವಡಿ ರಾಜ್ಯ ಗುತ್ತುಡು ಪೈಕೋಲು ಚಾವಡಿ ಚಾವಡಿದೊರೆ ನೇಮಾಪನ ಅಲ್ಲ ಕಟ್ಟದೇನು ಧರ್ಮ ನೇಮ ಅದು ಡಾಕ್ಟರ್ ಇರ್ತೀವಿ ಕಂಬೋಲಿ ಪೆರಿಂಜ ಗುತ್ತಿನಾರು ಅಂಚ ಅಡೆ ರಾಜ್ಯ ಗುತ್ತು ಅನ್ಪಣ ಅಪ್ಪ ಅಲ್ಪ ರಾಜ್ಯ ಗುತ್ತುಡು ಮಾತ್ರ ರಾಜ್ಯ ರಾಜ್ಯ ಕೊಡಮಂದೆ ಪುದಾರ್ದಿತ್ತಾನ ಅಲ್ಪ ಓಲು ರಾಜ್ಯ ಗುತ್ತುಡು ಮಾತ್ರ ಹೇಗೆ ರಾಜ್ಯ ಗುತ್ತುಡು ರಾಜ್ಯ ಕೊಡಮಂದೆ ಬಂಡದು ಪುದಾರ್ದಿ ಕೊಡಮಂದಾಯ ಆ ಕೊಡಮಂದಾಯ ಅಲ್ಲ ರಾಜ್ಯ ಕೊಡಮಂದೆ ಐಕ್ ಕೊಡಮಂದಾಯ ಬಂಡದು ಸೇರ್ಸಾಯ ಅಂಚಿನ ಉಂಡ ಮುಲ್ಪೈತೆ ಒಂದು ಉಂಡತೆ ಕುಂಬು ಮಾಂಟೇಡು ತಯಾರಾತನ ಅಂಚೆತನ ಇಂದೇನು ಒಟ್ಟು ಮಾಡ್ತದೆ ಅಲ್ಪ ಪೆರಿಂಜ ಗುತ್ತುಡು ರಾಜ್ಯ ಕೊಡಮಂದಾಯ ಅನ್ಪಣ ಅಂಚೆ ಚಕ್ರವರ್ತಿ ಕೊಡಮಂದಾಯ ಮಾಡುದುಂಡು ಚಕ್ರವರ್ತಿ ಕೊಡಮಂದಾಯ ಅವು ಭೂತಾಳ ಬಾಂಡ್ಯಾಲ ದೀನಂಚಿನ ಪುದಾರು ಭೂತ ಬಾಂಡ್ಯಾಲ ಪನ್ಪೇರು ಇತ್ತೆ ಭೂತಾಳ ಬಾಂಡ್ಯಾಲ ಆರ್ದಿತ್ತನ ಚಕ್ರವರ್ತಿ ಕೊಡಮಂದಾಯ ಚಕ್ರವರ್ತಿ ಕೊಡಮಂದಾಯ ಅನ್ಪೇರು ಬುಕ್ಕ ಧರ್ಮದೇವ ಧರ್ಮವನ್ನು ಮಾತ ಒಯ್ಪೊಂದು ಬತ್ತನಂಚಿನ ಕೊಡಮಂದೆ ಧರ್ಮದೇವ ಮಾತ ಪುದಾರು ಬುಕ್ಕ ದೀನ ನಿಜವಾದನ ಸುರು ಅರಸುಡು ಮೇಲೆ ಶಿವಪ್ಪ ನಾಯಕ ಅರಸುಡು ಮೇಲೆ ಈರು ನಾಯಕರೆ ಅರಸುಡು ಮೇಲೆ ಈರು ನಾಯಕರೆ ಭೂತೋಡು ಮೇಲೆ ಏನು ಅರ್ಪಣ ಅಲ್ಲಿ ಪಡೆದು ಕೂಡ ಪುಟ್ಟಿನವರು ಪೆರಿಜಗುತ್ತಿಗೆ ಅರ್ಪಣ ಪೆರಿಜಗುತ್ತೋಡು ಪೆರಿಜಗುತ್ತರು ಆತನೇಟವರು ರಾಜ್ಯ ಕೊಡಮಂದ ಎಂದಿಜಿ ಹೊಸಬುತ್ತ ಕುಮಾರ ಎಂದೇ ಅರ್ಪಣ ಇತ್ತೆ ಅಲ್ಪ ಎಣ್ಣೆ ಬುಲೆ ಬತ್ತನಾಗಲ್ಲ ಅಲ್ಪ ಸುರೂಟು ಪನ್ಪುನಂಚಿನ ಉಂಡ ಸುರೂಟು ಇತ್ತೆ ಎಣ್ಣೆ ಎಣ್ಣೆದ ಬಟ್ಟ ಎಣ್ಣೆದ ಎಣ್ಣೆದ ಬಟ್ಟಲತ್ತು ತಿಪ್ಪಿ ಓ ಮಲ್ಲ ಗೋಂಪರ್ ತಿಪ್ಪಿ ಇತ್ತೆ ಮಾತ ಕಂಚಿದ ಬಟ್ಟಲ ಮಾತ ಉಂಡು ಅಪ್ಪಗ ತಿಪ್ಪಿ ಬೊಂಕ ತಿಪ್ಪಿ ಆ ತಿಪ್ಪಿ ಇಡು ಬರ್ತದೆ ಸ್ನಾನ ಮಾತ ಸುತ್ತ ಬರುಂಡು ಕಟ್ಲೆ ಮಾತ ಉಂಡಲ್ಪ ಹಿಡಿದು ಬರ್ತಾನಗ ಪಟ್ಟ ಅಂಧಕರ್ ತುರ್ದೇವರ ಶಿರ್ವಾಭಿನಾಂತನ ವೆಜ್ಜ ಪಟ್ಟ ಅಂಧಕರ್ ತುರ್ದೇವರ ಶಿರ್ವಾಭಿನಾಂತನ ವೆಜ್ಜ ಪಟ್ಟ ಅಂಧಕರ್ ತುರ್ದೇವರ ಶಿರ್ವಾಭಿನಾಂತನ ವೆಜ್ಜ ರಾಜ್ಯ ಬುಡಿ ದೈವಗು ಅಲ್ಲಿ ಆತ ರಾಜ್ಯ ಕೊಡಮಂದಿ ಮಣರಜ್ಜಿ ರಾಜ್ಯ ಬುಡಿ ದೈವಗು ಎಣೆ ಬುತ್ ವೆಜ್ಜ ಎಣೆ ಬತ್ತ ವೆಜ್ಜ ಎಣೆ ಬತ್ತ ವೆಜ್ಜ ಅದು ಮಾಡೋದು ಮೂಜಿ ಸರ್ತಿ ಬನ್ನೋಡು ಅವರ ಅರಮನೆ ಇಡ್ಲ ಬನ್ನೋಡು ಅರಸೋನಿಟ್ಟು ಅಂದ್ರೆ ಮೂರು ಲಾಂಚನೆ ಮಾಡೋಡು ಅಲ್ಪ ಕೊಡಮಂದಾಯ ಕೊಡಮಂದಾಯಿಗೆ ಬಣರನೇಜಿ ಆ ಜಾಗಡ್ ಮಾತ್ರ ಆ ಜಾಗಡ್ ಅಂಚ ಕಾರ್ಲಾಡ ರಾಜ್ಯ ಪುಣ್ಯಲ ದೈವ ಅಂತ ಅವು ಅಲ್ಪ ಊರುಗು ಊರುಗು ಸಂಬಂಧ ಭಾಷೆ ಅಂತ ಒಂಜಿ ಊರುಗು ಸಂಬಂಧ ಬೇತೆ ಬೇತೆ ಮತ್ತೆ ಎಕ್ಕಾರ ಅಂಚ ಉನಗ ಅಲ್ಪ ಅಲ್ಪ ಮಾತ ದೈವಗು ದರ್ಶನ ಇರುಕು ದರ್ಶನ ಮಾತ ಬರ್ತದೆ ಅಲ್ಪ ಅಲ್ಪ ಮಾತ ಮಾತ್ರ ಅತ ಮೂಲ ಬಣ್ಣಗ ಪೆರಿಂಜಾಡ ಬಣ್ಣಗ ಪೆರಿಂಜಾಡ ಬಣ್ಣಗ ಅಂಚೆ ಆತೆ ಮನ್ಪಣ ರಾಜ್ಯ ಬುಡಿ ದೈವಗೆ ಎಣ್ಣೆ ಬುಲೆ ಬತ್ತವೆ ಇಜ್ಜ ಅಂದ್ರೆ ರಾಜ್ಯ ಬುಡಿ ಎಣ್ಣೆ ಬುಲೆ ಬತ್ತವೆ ಅಂದ್ರೆ ಹಿಡಿದುಕ್ಕ ಎಚ್ಚರಿಕೆ ಮಲ್ಪರ ಮಾತಾಡು ಅಸ್ರಾಣಿ ಎಚ್ಚರಿಕೆ ಮಲ್ತೊಂಡ್ಬೆ ಬುಕ್ಕ ಮುಸುರಾಳ ಪೆರಿಂಜ ಬಾರಿಗೆ ಎಚ್ಚರಿಕೆ ಮಲ್ತೊಂಡೆ ನಾಲ್ಕು ಬಾರಿಗೆ ಎಚ್ಚರಿಕೆ ಮಲ್ತೊಂಡ್ಬೆ ಬುಕ್ಕ ಮೂಜಿಗುತ್ತು ಮೂಜಿಗೂಡಿ ಮೂಜಿಗುತ್ತು ಪೂರ ವನರುಂಡು ಸುಮಾರು ವನರುಂಡು ಸುಮಾರು ಮಾತ ವನರುಂಡು ಹಿಡಿದುಕ್ಕ ಹಿಡಿದುಕ್ಕ ನಾಲ್ ಇಲ್ಲಿಗೆ ಸಂಬಂಧ ಒಟ್ಟು ನಾಲ್ಕು ಕೇನರುಂಡು ಅಪ್ಪ ಎಣ್ಣೆ ಬೆಲೆ ಬತ್ತವೆ ಅನ್ಪಣ ಈ ಬ್ರಾಣಾಳ್ವೇರು ಬಂಡೆ ಬ್ರಾಣಾಳ್ವೇರು ಬಂಡ್ಪೇನೆ ಬ್ರಾಣಾಳ್ವೇರು ಅಂದ್ ಬಂಡ ಈ ಮೂಲ್ಯ ಕುഞ്ഞാಲ್ವೇ ಬೇರೆ ಬೇರೆನ ಕಾಲೋಡು ದೈವ ಬತ್ತನತೆ ಐಕ್ ಪೂ ದೀಪ ದೀಪೋಡ ದೀಪ ದೀಪಡತೆ ಐಕೆ ಅವನ ಅದೊಂದು ನಿನ್ನೆ ದೀಪನ ಅದು ಲೆಕ್ಕ ನಿನ್ನೆ ದೀಪ ದೀಪನ ಅಂದು ನಿನ್ನೆ ದೀವೋಡು ಅಂದ ಏರು ದೀವೋಡ ಐಕ್ ಅಪ್ಪಂಡ ಮೂಲ್ಯ ಬಿರಾಣಲ್ವಿ ಮೂಲ್ಯ ಬಿರಾಣಲ್ವಿ ಆರ್ ಮೂರ್ತಿಪ್ಪನ ಅಲ್ಪ ಮೂಲ್ಯ ಕುഞ്ഞാಲ್ವನ ದೈವ ಕೊಣತನ ದೈವ ಕೊಣತನ ಅಲ್ಪ ಕರಿಪುನ ಏರ್ಬಂಡ ಆರು ಪೂಜ್ಯರತಿ ಬುಕ್ಕ ಆರು ಕೊಣತನಾರ ಆರ್ನ ಕಾಲ ಕರಿ ಉಂಡತಿ ಐಡ್ದು ಬುಕ್ಕ ಆರು ಏರು ಮೂಲ್ಯ ಬಿರಾಣಲ್ವಿ ಮೂಲ್ಯ ಬಿರಾಣಲ್ವ ಐಕ್ ಪೂಂದಿನ ದೀಪನ ಏರು ಆರು ಅಂಚ ಇತ್ತೆ ಆರು ಇಪ್ಪುನ ಮೂರ್ತಿ ಇಪ್ಪುನ ಮೂಲ್ಯ ಕುഞ്ഞാಲ್ವನ ಮೂಲ್ಯ ಬಿರಾಣಲ್ವ ಅಂದಿ ಇತ್ತಲಂಚಿನ ಮುಕ್ಕಾಲ್ದಿಗ್ ಲೆಪ್ಪೋಡು ನಾಡ ಮುಕ್ಕುಲು ಓಲುನೆ ಮಗ ಕಟ್ನಾಲ್ಪ ಮುಕ್ಕಲು ಮುಕ್ಕಾಲ್ದ ಇತ್ತೇರಲ್ಲ ಎಂಕುಲು ಗಿಂಡೆದ ನೀರು ಮತ್ತು ಸುರೂಟು ಸುರೂಟು ಪಣರುಂಡು ಐತ ಕಟ್ಲೆ ಪಣರುಂಡು ಅಂಚನ ಬಿರಾಣಲ್ವ ಏನು ಬುಟ್ಟಿ ಕಟ್ಟು ಉಂಡೊಂದು ಪಂಡೆ ತೆನ್ಕಾಯಿ ರಾಮೇಶ್ವರ ಪೆರಿಯ ಬಡೆಕಾಯಿ ಗಂಗೆ ಹಿಡ್ದಂಡ ಏನನು ಕೊಣದಿರು ಗುಂಡಿಡು ಇರುವೇರು ದೇವರ್ಲಂಗನಡು ಕಂಚಿ ಮುಂಡಿಡು ಕೆಂಪಿ ಮುದ್ರೆಡು ಇಟ್ಟರಾಸಿಡು ಮೂರ್ತ ಬಲಿ ಎಂಕೊರಿಯರು ಯಾನ್ ದೆತ್ತೊಂಡೆ ಉಂಡು ಕೂಡ ಅಲ್ಪಾಡ್ದಲಂಚೆನೆ ಗಂಗಾರೆ ಕರಿಯ ಬಜೀಲ ಕಲ್ಲು ಸುದೇಂದಡ್ಡ ಯಾನು ಕಡತೇನೆ ಕೊಡಮಾಣಿ ಬರ್ಕೆಗೆ ಯಾನು ಪೋಣಗ ದೂರೋಡು ಸರ್ತೋಡು ತೂಪೇರಿಗೇನ ಸಂಕು ದೈವಾರು ಪುರ್ಪ ದೈವಾರು ಬರಾನ ದೈವ ಬತ್ತೆ ಬಂಡೀರು ಇಲ್ಲಿಡು ತೆನ್ಕಾಯಿ ದಿಕ್ಕಿಡುಗೇನ ನಾಲ್ಕು ಕಮ್ಮುಡು ಪದನಾಜಿಗೊರುಡು ತಾನ ಕಟ್ಟೀರು ಮಾನೆ ಮಂಚವು ಬಾಲ್ಚಾವಲ ಗೆಂದಡ್ಡನ ಎಂಕೊರಿಯರು ಯಾನ್ ದೆತ್ತೊಂಡೆ ಅಂಚ ಅವು ಅವು ಒಟ್ಟಾರೆ ಒಂದು ದಿತ್ತೊಂಡ ಉಂತಾರಜಿ ಅಡೆ ಉಂತಾನ ಅಲ್ಪ ಅಲ್ಪ ಒಂದುಂಡು ಒಟ್ಟಾರೆ ಒಟ್ಟಾರೆ ಪಂಡು ಪುನತ್ತು ಅಲ್ಪ ಅಲ್ಪ ಅಪಗ ಮೊಕ್ಕಲು ಹಾ ನೋಡು ಏರು ಕಾಲಿತ್ತೆ ನೀರು ಮೈಸೂರು ಪುನತ್ತು ಹಾ ಅಪಗ ಹಾ ಉಂಗುಟೋಡು ಅಕ್ಕಲು ಗುತ್ತದಾಗಲತ್ತು ಬಿರಾಣಲ್ವೆ ಹಾ ನೋಡು ಬಿರಾಣಲ್ವೆ ಅಕ್ಕಲು ಬಿರಾಣಲ್ವೆ ಅನ್ಪಣ ಬಿರಾಣಲ್ವೆ ಅಂದು ಆರ್ನ ಬುಧ ಆ ಜಾಗಡ್ ಮಾತ್ರ ಇತ್ತೆ ಪಡ್ಡೆ ರೊಟ್ಟಿ ಇತ್ತಿದಾರ ಆತೇರಿ ಇತ್ತೆ ಸುಣ್ಣ ನಾತೇರಿ ಅರೆಗೆ ಪಡ್ಡೆ ರೊಟ್ಟಿದಾರೆ ಅರೆಗೆ ಪುದಾರ ಅವೇದಿತ್ತನಾಗೆ ಬಿರಾಣಲ್ವೆ ಎಂದು ಮಾಡಿದೆ ಅರ್ನ ಅರೆಗೆ ಒಂಜಿ ಪುದಾರ್ ಅವೇಣ ದೀತೇರಿಗೆ ಬಿರಾಣಲ್ವ ಉಂಡದು ಉದಿತ್ತೆ ಅಂಚನ ಮೂಡಾಯಿ ಪೆರಿಂಜದ ಕತೆ ಆ ಮೂಡಾಯಿ ಪೆರಿಂಜದ ಕತೆ ಮೂಡಾಯಿ ಪಡ್ಡೇರ ಬಟ್ಟೋಣ ಪಡ್ಡ ಪನ್ಪುಣೆಂಗುಲ ಪಡ್ಡಾಯಿ ಪಡ್ಡೇರ ಬಟ್ಟ ಮೂಡಾಯಿ ಅರಮಾಲೆ ಬಟ್ಟ ಅರಮಾಲೆ ಬಟ್ಟೆ ಒಂಜಿ ಕತೆ ಉಂಡು ಕೊಡಮಂದಾಯನೆ ಅರಮನೆ ಬಟ್ಟಗಲ ಕತೆ ಉಂಡು ರಾಜ್ಯ ಕೊಡಮಂದಿಂದ ಬಂಡೆಯನು ಬುಕ್ಕ ಅರವಾಡಿ ಇಂಚ ಇಂಚ ಅಂದ್ ಬಂಡೆಯನು ವಿಷಯ ಬುಕ್ಕ ಐಡ್ದು ಬುಕ್ಕ ಮಾತ ಗುತ್ತು ಗುತ್ತು ಮಾತ ಪಾಯರುಂಡು ಪಾಯರುಂಡು ಮಾತ ಕಟ್ಲೇಳು ಮಾತ ಸುಮಾರು ಮಾತ ಕೆಲವು ಊರು ಗುಂಜಿ ಕಟ್ಟು ದೇಶ ಗುಂಜಿ ಭಾಷೆ ದೇವ ಗುಂಜಿ ಪೂರ ಮಾತ ಉಂಡು ಅಂಡ ಕೊಡಮಂದ ನಣಲ ಸುಮಾರು ಉಂಡು ಐಟ್ ಕೊಡಮಂದ ಐಡ್ದು ಬುಕ್ಕ ಪೋಯಿನಂಚಿನ ಜಾಗಗಳು ಮಾತ ಉಂಡು ಐಡ್ದು ಬುಕ್ಕ ಕೊಡಮಂದಯಾಗ ಬೊಲ್ಲಿದಾರೆ ಮುಡಿ ಐಡ್ದು ಬುಕ್ಕ ಈ ಮುಜ್ಜಿ ನಾಲ್ಕು ಗ್ರಾಮ ಬೊಕ್ಕ ಮಾಗಾನೆ ಒಂದು ಮಾಗಾನೆ ಸಂಬಂಧಪಟ್ಟது ಬೊಕ್ಕ ಇಂಚಿಗೆ ಬಂದಾಗ ನಮ್ಮ ತೋಡಾರಿಗೆ ಬಂದಾಗ ಐತೊಂಜಿ ಕಟ್ಲೆ ಅಲ್ಪಾಡ್ದು ಬುಕ್ ಬೇತೆ ಉಂಟು ಬೊಕ್ಕ ಪಾತೆರ್ಗ. ಹಲೋ ಪಾಂಡುರಂಗೇರ್. ಹಲೋ ಹಾ ಸರಿ. ಹಾ ಇತ್ತ ಅಲ್ತದ್ದು ಬೊಕ್ಕ ಪ್ರಸರಣದ ಚೌಟೇರು ಒಂಜಿ ಮುಂದುವರಿಸಲಿ ಯಾನ್ ಎನ್ನೊಂಜಿ ಪಾತೆರ ಯಾನ್ ಈ ಸಮಯದ ಟಿವಿ ಕಾರ್ಯಕ್ರಮದ ದಾದ ಕುಲ್ದು ಪಣಂದಿತ್ತೆ ಎನ್ನ ಮಾಹಿತಿ ಕೊರಂದಿತ್ತೆ ಅವು ಎನ್ನ ಒಂಜಿ ಬ್ಯಾಂಕ್ ದಿನ ಡೆಪಾಸಿಟ್ ಬಡ್ಡಿ ಇತ್ತಿಲ್ಲಕ ಆಯ್ತಾ ಮೂಲ ಬಂಡವಾಳ ಮೇರಿಂಕ್ ಅರಣ್ಯನೇ ಕೇಳಿ ಪ್ರಸರಣ ಆಯ್ತಾ ಎನ್ನ ಗುರುಕುಲ ಅರಣ್ಯ ಕೇಂದ್ರ ಗುರುಕುಲ ಎನ್ನ ಜನನದವರು ಕುಡ್ಲ ಎಂಕ್ಲೇಗ್ ಮೂಲ ಕೊಡಮಂದನ ಎಂಕ್ಲೇಗ್ ಚಿತ್ರಣ ಬರ್ಪಿನ ತಿಬಾರು ಕ್ಷೇತ್ರ ಮುಡಾಯಿ ಬೆರಿಂಜ ಪಡ್ಡಾಯಿ ದೇರಿಂಜ ತಿಂಗಳ ಕೊಡ ಕೊಡಿಪಡಿದ ಇಲ್ಲಡ್ಲ ಕೊಡಮಂದನ ಆರಾಧನೆ ಇತ್ತನಲ್ಲ ಎಂಕ್ಲೇಗ್ ಭೂತ ಕ್ಷೇತ್ರೋಡು ಮೂಲತ ಮಲ್ಲ ಕ್ಷೇತ್ರ ಕೇಂದ್ರ ತಿಬಾರ್ ಅಂದೆ ಮನ್ಪಿನ್ ಪಡ್ಡಾಯ ತಿಬಾರ ಸ್ಥಾನ ಕಟಿಲ್ದ ಉಳ್ಳಾಲ್ದಿ ಕೊಂಚ ಭೇಟಿ ಇಪ್ಪು ನೈಟ್ ಮೂಲು ದಾದ ಪಂಚ ಕುಂಜನಾಳುವರು ಬಾರಾಗೇರು ಬತ್ತೇರ ಅಂಚೆನೆ ಮೂಲು ಎಕ್ಕಾರ್ದಲ ತಿಬಾರ್ದಲ ತಿಮ್ಮತ್ತಿ ಕರಿಯಲು ದುಗ್ಗಣ್ಣ ಕಾವೇರು ಅಕ್ಕಲು ಅಕ್ಕಲ ಹಿರಿಯಕ್ಕಲು ಪಂಡಿನ ಪರಕೆ ಬುಟ್ಟೇರು ಇರುವೈರ ದೇವರ ತಾಲೂಕು ಇರುವೈರ ದುರ್ಗಾರಮೇಶ್ವರ ದೇವರ ತಾಲೂಕು ಪೋಪಿನಂಚಿನ ಪೊರ್ತುಡು ಅಲ್ಪಾರ್ದು ಬೋರಿ ಕೋರಿದ ಬರುವಾದ ಈ ದೈವ ಕೊಡಮಂದೆಲ ದೈವ ಉಳ್ಳಾಯಲ ಬೋರಿ ತೆಚ್ಚಿಡ್ ದೈವ ಉಳ್ಳಾಯೆ ಕೋರಿ ತೆಚ್ಚಿಡ್ ಧರ್ಮ ಎತ್ತಿನಿ ದೈವ ಕೊಡಮಂದೆ ಮೆಕ್ಲು ಆ ಅರಸುಲೆ ಬದ ಕೋಡಿ ಕೊಂಬೋಡಿ ಕಡತ್ತದು ತಿತ್ತೆಕ್ಕಾರ ಮಿತ್ತೆಕ್ಕಾರ ಕಡತದು ನಡ್ಯೋಡಿ ಗುಟ್ಟು ಬೊಲ್ಯಾಸದ ಮರದ ಮುದೇಳು ಬತ್ತಿನಂಚಿನ ಕತೆ ಉಂಡತೆ ಒಂದೇ ನಮ್ಮ ಮೂಲೆಂಕಲು ಪತ್ತೊಂದು ಅಲ್ಪಾರ್ದೆ ಬೊಕ್ಕ ತಿಬಾರ್ ಎಕ್ಕಾರ ಹಿಡಿದು ಒರಿ ಉಳ್ಳ ಅಯ್ಯರ್ ಸಕ್ತಿಲು ತಿಬಾರ್ ಒರಿ ಉಳ್ಳ ಕೊಡ ಮಂದಿ ಫಿರ ಅಲ್ಪ ಅಯ್ಯರ್ ಸಕ್ತಿಲು ಅಲ್ಪ ಉಳ್ಳಾಲ್ದಿನ ಬಿಟ್ಟು ಅಲ್ಪಾರ್ದು ದೈವ ಪ್ರಸರಣ ಒಂದು ಪೋಯಿನಂದು ತಿಮ್ಮತ್ತಿ ಕರಿಯಳು ದುಗ್ಗಣ್ಣ ಕಾವೇರು ಎಕ್ಕಾರ ತಾಂಗಡಿದ ಬರ್ಕೆ ಹಿಡ್ದಲ ತಿಬಾರ ಗುತ್ತ ತಿಮ್ಮತ್ತಿ ಕರಿಯಾಳಲ್ಲ ಮೆಕ್ಲೇನು ಪ್ರಧಾನವಾದದ್ದು ಇದು ಈ ಮಾರ್ಗಿಲ್ದ ಆರಾಧನೆ ಅಲ್ಲ ಪಡ್ಡೆ ರೊಟ್ಟುದ ಮೂಡಾಯಿ ಪೆರಿಂಜ ಪಡ್ಡಾಯಿ ದೇರಿಂಜ ಮೂಡಾಯದ ದೇರಿಂಜಗಿರಿ ಪಂಡ ಎಕ್ಕಾರ ಗುಡ್ಡೆ ಸಾನ ಎಕ್ಕಾರದ ಗುಡ್ಡೆ ಸಾನ ಎಕ್ಕಾರ ಗುಡ್ಡೆ ಸಾನ ದೇರಿಂಜಾದ ಗಿರಿ ಒರಿ ಉಳ್ಳಾಯಿ ಅಯ್ಯರ್ ಸತ್ಯರು ಕೊಡಮಂದಾಯನ ಪ್ರಧಾನವಾದದ್ದು ಇದು ಅಯ್ಯರ್ ಸತ್ಯ ನೋಡಕ್ಕೆ ಐಕ್ ಗುಂಡ್ ಅಲ್ಪ ನಾಲ್ಕು ಗಂಟದ ಅಧಿಕಾರ ಗಂಡಿದ ಅಧಿಕಾರ ಕಾಂತೇರ್ಜಿ ಮಾದಿಗ್ ಆನಿ ಏಳು ಕೊಲದ ಆತಿನಂಚಿನ ಕೊಲಾನ ಸರಿ ಮಾನ್ಪೆ ಯುದ್ಧಾನು ಕಾಂತೇರ್ಜಿ ಮಾದಿಗ್ಲ ಕೊಡಮಂದನ ಮಾಯದ ಯುದ್ಧಾನ ಸರಿ ಮಾನ್ಪೆರೆ ನಮ್ಮ ಹರಿಪಾದದ ಜಾರಂದಾಯ ಬರ್ತದೆ ಕೊಡಪದ ಪಂಜುರ್ಲಿನ ಎಕ್ಕಾರದ ನಡ್ಯೋಡಿದ ಕೊಡಪದ ಪಂಜುರ್ಲಿನ ಓಲದ ಬೆರಿ ಬರ್ತದೆ ಎಕ್ಕಾರದ ಹರಿಪಾದದ ಜಾರಂದಾಯ ಬತ್ತಿನ ಇರ್ದವರ ಆಯಾಗ ಬಡ ಬಡಕರ ಬಡ ಬಡಪತ್ತದ ಕರೆ ಬಡಕರೆಯನ್ನು ಕೊಡುದು ಅಲ್ಪಾರ್ದು ಬುಕ್ಕ ಕೊಡಮಂದೆ ಜಾರಂದೆ ಅಲ್ಪ ನೊಂಜಿ ದೈವದ ಸೇರ್ಕೆಯಾದ ಕೊಡಮಂದೆ ಜಾರಂದೆ ಇನವುಲ್ಲ ಪಕ್ಕಿಲು ಅಕ್ಲೊಂಜಿ ಪರಿವೇದ ಹೆಜ್ಜೆ ಅಕ್ಲೇಗ್ ಅಕ್ಲೊಂಜಿ ಬಾರಿ ಆತ್ಮೀಯ ಮಿತ್ರರು ಅನ್ಪಿನಂಚಿನ ಆ ಬತ್ತಿನ ಅಲ್ಪ ಇನಿಕ್ಲ ತಿಬರಸ್ಥಾನಾಡು ನಮ್ಮ ಕೊಡಮಂದೆ ಉತ್ಸವಡ ಅಂದಾಂಡ ಬಡಕೇರ ಭಂಡಾರ ಹೋದ ಏನೋ ಉತ್ಸವ ಅಪಿನಂಚಿನ ಕಟ್ಲೆ ಮುಲ್ಪ ಪ್ರಧಾನವಾದ ಮೂಡಾಯ ಬೆರಿಂಜ ಪಡ್ಡಾಯ ದೇರಿಂಜದ ಬನ್ನಾಗನೆ ಅಲ್ಪ ಕುಂಜನಾಡು ಎರಿತಿಲ್ಲಕ್ಕನೆ ಮುಳು ತಿಮ್ಮತ್ತಿ ಕರಿಯಳು ದುಗ್ಗಣ್ಣ ಕಾವೇರ್ನ ಉದರ್ವನು ಇರುವೈಲು ದೇವೇರ ತಲೋರ್ದು ಈ ದೈವ ಬತ್ತಿ ನೀವನ್ಪಿನ ನಂಬಿಕೆ ಉಪ್ಪುನು ಐಕ್ ಸಂಬಂಧಪಟ್ಟಿದ್ದೆ ಮುಲ್ಪದಾದಂಕೇಂದ್ರ ಈ ಈ ಮೂಡಾಯ ಪೆರಿಂಜ ಪನ್ಪುನು ಪೆರಿಂಜ ಮಾರ ದೈವ ಪೆರಿಂಜ ಮಾರ ಸತ್ಯ ಪೆರಿಂಜಾರದೇ ಬೈದಿನ ಅಂತ ಅನ್ಪುನು ಅಣ್ಣ ಇರುವೇರ ದೇವೇರ ತಲೋರ್ದು ಇರುವೇರ ಸತ್ಯಗಳು ಬತ್ತೀರ ಅಂದು ಪನ್ಪಿನ. ಅಭಿಲಾಷ್ ಫೋನ್ ಉಂಟು. ಹಲೋ ಹಲೋ ಅಭಿಷೇಕ್ ಅಭಿಷೇಕ್ ಪಂದೆ ಪನ್ಲೆ ಬಡಕೊಡಿ ಗೊತ್ತೊಡ್ದು ಅನ್ನು ಶೆಟ್ರೆ ಗೊತ್ತಿಪ್ಪು ಸುಂದರಣ್ಣನ ಪುಲ್ಲಿ ತೊಡಾರ್ ಬಡಕೊಡಿ ಬೆಳೆ ಬಡಕೊಡಿ ಗೊತ್ತು ಬೆಳೆ ಬಡಕೊಡಿ ತೇಜಪೇರ್ ಅಂಚೆನೆ ಅಭಿಲಾಷ್ ಅನ್ನು ಶೆಟ್ರು ತೇಜಪೇರೆ ಸುರು ಎಡ್ತೂರುಡು ಎಡ್ತೂರು ಗೊತ್ತುಡು ತೀನಿ ನಾನು ಕುತ್ತಿಲ್ಲದ ಯಾನ ಸುನಿಲ್ ಶೆಟ್ರಲ್ಲ ಬತ್ತಿಟ್ಟಾಗಿ ಪಡ್ಡೆ ಮುಕ್ಕಾಲ್ದಿಲ್ಲ ಯಾನ ಅವಳು ತೂಜಿತ್ತೆ ತೇಜಪೇರ್ ಮುಕ್ಕ ತೊಡಾರಿಡ್ತೀಯ ಜನೆ ಅನ್ನು ಶೆಟ್ರು ನಮನಲ್ಪ ದಾರಿ ಪೈರು ಪೈರು ಮಾತ ಬರಂದಿತ್ತೆ ಕಮಲಾದ ಬಾರಿ ಎಡ್ಡೆ ಚಾಕಿರಿ ಮಲ್ಪನಾರ್ ಕೊಡಮಂದ ನೈಟ್ ಪ್ರಾಯೋಡ್ಲ ಬಾರಿ ಖುಷಿತ ವಿಚಾರ ಎಂಗ್ಲಿಗೆ ಅನ್ನು ಶೆಟ್ರು ಪೊಕ್ಕೊಂಜಿ ದಾದ ಬಂಡ ಇತ್ತ ಒಂಜಿನ ಸುನಿಲ್ ಸುನಿಲ್ ಶೆಟ್ರಲ್ಲ ಆತಿರು ಬುಕ್ಕಾಲಿ ಪಡ್ಡೆ ರೊಟ್ಟು ಬಿರ್ನಾಳ್ವ ಪುರಾಪದ ಪುರಾಪದ ಇದು ಹಾತಿರಿ ನಮ್ಮನ ಇಲ್ಲಾಗ್ಲ ಅವರ ಬೈದಿತ್ತಾರ ಅನ್ನು ಶೆಟ್ರು ಕಮಲ ಲೈಕ್ ಐಕಿನ ಎಕ್ಕ ಮಾತವರ. ಪಲ್ಲೆ ದಾಲ ಕೇಂದ್ರ ಉಂಟಾ? ಕೇಂದ್ರ ಹರೀಶ್. ಹಲೋ ನಮಸ್ಕಾರ ಹರೀಶ್. ಹಲೋ hello hello ಪಾತೆರ್ಲೆ. ಯಾನ್ ಹರೀಶ್ ಶೆಟ್ಟಿ ಮಾತಾಡ್ನು. ಪಲ್ಲೆ ನಮಸ್ಕಾರ ಅಭಿಲಾಷ್ ಚೌಟರಿಗೆ ನಮಸ್ಕಾರ. ಬೊಕ್ಕ ದೇಜಪ್ಪರಿಗೆ ಬೊಕ್ಕ ಅಂಜನೆ ಹರಿಶ್ಚಂದ್ರ ಶೆಟ್ರು ಅಣ್ಣು ಶೆಟ್ಟರಿಗೆ ವಿಷಯದಲ್ಲಿ ಅಣ್ಣು ಶೆಟ್ಟರಲ್ಲ ಅಭಿಷೇಕ್ ಚೌಟರಲ್ಲ ಒಂಜೇ ವೇದಿಕೆ ಇರ್ತದೆ ಬಾರಿ ಖುಷಿ ಆಗಿದೆ. ಬಂದಾಗ ಅಭಿಲಾಷ್ ಚೌಟರಿ ಏಪಲ್ಲ ಒಂಜಿ ಪಾತ್ರೆ ಬಂದಿದ್ದಾರೆ ಎನ್ನ ಗುರುಕುಲು ಈತೆಗೆ ಮೂಲ ಪೂರ ಕಾರಣ ಗುರುಕುಲು ಅಣ್ಣು ಶೆಟ್ಟರು ಬಂದು ಅಂಚ ಎಂಗೆಲ್ಲ ಕೌಡೂರ್ದ ನೀರದ ಮತ್ತ ಕೊಡಮಂದನ ಮುಕ್ಕಲ್ದಿ ಅದು ಬರ್ಪೇರು ಮೇರೆ ಅಭಿಲಾಷ್ ಚೌಟರು ಅಂಚೆ ನೀ ತೂದು ಬಾರಿ ಖುಷಿ ಆಂಡ್ ಅಂಚೆ ಅದು ಇಂಚೆನೆ ಈ ಅಣ್ಣು ಶೆಟ್ಟರ್ನಲ್ಲ ಒಂತ ಗೇನನು ಎಂಕಲಿಗೆ ಸಿಕ್ಕುಲ ಕಾವಡು ಬಂದು ಎಂಕುಲು ಕಾತೊಂದುಲ್ಲ ಅಂತ ಅಣ್ಣು ಶೆಟ್ಟರ್ ಅಂತ ಅನುಭವ ಬಿದಾಯ ಬರಡು ಅಂತ ಆ ಅಭಿಲಾಷ್ ಚೌಟರು ಇಂಚೆ ಪಣದಿತ್ತಾರೆ ಎಂಕೆಲ್ಲ ಪೂರ ಈ ಎಲ್ಲ ಏನದ ಗೌರವ ಮರ್ಯಾದೆ ಮೇರೆ ಅಣ್ಣು ಶೆಟ್ಟರಿಗೆ ಸಂದೋಡೊಂದು ಅಂಚೆ ಅವೇನ ಚೂರು ಎಂಕುಲ ಒಂದು ಕಾತೊಂದುಲ್ಲ ಅಣ್ಣು ಶೆಟ್ಟರ್ ಅಂತ ಅನುಭವದ ಪಾತ್ರೆ ಕೇಂದ್ರ ಆವಣ್ಣ ಸೊಲ್ಮೇಲ್ ಸೊಲ್ಮೇಲ್. Okay thank you. Naveen Amin ನಮಸ್ಕಾರ. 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 ನಾನು ಉಡುಪಿ ಶಂಕರ್ ಪುರದ ಮಾತಾಡ್ತೀನಿ. ಒಂದು ಭೂತಾರಾಧನೆ ಪನ್ಪುನ ಒಂಜಿ ಕಾರ್ಯಕ್ರಮ ರಡ್ಮೂಜಿ ಕಾರ್ಯಕ್ರಮ ಉಂಟು ಬಾರಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ. ಯಾನು ವಿಶೇಷವಾದ ಇನಿ ಬೇಟಿ ಪಣ್ಣೆ ಒಂಜಿ ಸಂಧಿ ಪಣ್ಣಗೆ ಎನ್ನ ಮೇಯ್ಪುರ ರೋಮಾಂಚನ ಅಂಡ್ ಎಂಕ್ ಪನ್ನಗ ಆ ಕತೆ ಪನ್ನಗ ಈತ ಮಾತ ನನ್ನ ಆಯ್ತ ಉಂಡತ ಪನ್ಪುನ ಒಂಜಿ ವಿಚಾರ ಪನ್ನಗ ಎಂಕ್ ಬಾರಿ ಮನಸ್ಸುಡ್ ಏನೋ ಒಂಜಿ ರೋಮಾಂಚನ ಆದ್ಬೋನ್ ವಿಚಾರದಾದ ಎಂದಾದ ಪನ್ಪುನ ದುಂಬದ ಕಾಲದ ನನದ ಪೀಳಿಗೆಲೆಗ್ ಪೂರ ಈ ಸಂಧಿದ ಬಗ್ಗೆ ಮಾತ್ರ ವಿಚಾರ ಗೊತ್ತುಪ್ಪುಜಿ. ಆಂಡ ಅಗಲಿಗ್ ಈ ಬುಕ್ಕುದ ರೂಪಡ ಅಥವಾ ಇಂಚ ತಿರುಪವನ ರೀತಿಡ ಒಂಜಿ ದಾದಾಣಲ ವ್ಯವಸ್ಥೆ ಮಲ್ತಂಡ ಆ ವಾ ಪನ್ಪುಜನ ಒಂಜಿ ಅನಿಸಿಕೆ. ಈ ಸಂಧಿನ ಬುಕ್ಕುಡು ಬಾರ್ದು ಬೊಕ್ಕ ದೈವಾರಾಧನೆ ವಾ ವಾ ರೀತಿ ಮಲ್ಪೋಡು ಈತೆ ಒಂಜಿ ಕೊಡಮಂದ ದತ್ತ ಮರ ಒಂಜಿ ಅವು ವಾ ರೀತಿ ಮಲ್ಪೋಡು ಪನ್ಪಿನ ಒಂಜಿ ಐತ ಬುಕ್ಕು ಮಲ್ತಂಡ ಆ ವಾ ಪನ್ಪುನ ಒಂಜಿ ಚಿಂತನೆ ಎನ್ನ ಮನಸ್ಸು ಬರೋದು. ಎಡ್ಡೆ ಸಲಹೆ ಐಕ್ ಪೂರಕವಾದ ಒಂಜೇ ದೈವದ ಕತೆ ಇತ್ತೆ ಮೂಲ ಮೂರು ಜನ ಉಲ್ಲೇರು ಅಕುಲು ಮೂವೇರು ಪನ್ಪಿನಂಚಿನ ಕತೆ ಮೂಜಿ ಸ್ವರೂಪದ ಅದುಪ್ಪುಂಡು ಅವು ಬಾರಿ ವಿಶೇಷ. ಮೂಲ ಕತೆ ಒಂಜಾಂಡಲ ಐಟ್ ವ್ಯತ್ಯಾಸ ತೂಪ ಬೊಕ್ಕ ಐತ ಪ್ರಸರಣದ ಇತ್ತೆ ಒಂಜಿ ಮೂಲದ ಕತೆ ಅಂದಾಂಡ ಐದು ಬೊಕ್ಕ ಪ್ರಸರಣದ ಕತೆ ಅಂತ ಬದಲಾವಣೆಯಲ್ಲಿ ಪೂರ ಉಪ್ಪುಂಡು. ಆ ಮಾಹಿತಿಲೇನು ಕೊರಿಯರ್ ಬೋರ್ಡಾದೆ ನಮ್ಮ ಈ ಕಾರ್ಯಕ್ರಮ ನಡಪ ಒಂದಿಲ್ಲ. ಸೊಲ್ಮೇಲು ಸುನಿಲ್ ಶೆಟ್ಟಿ ಪಡ್ಯಾರ್ ಬೆಟ್ಟದ ಸುನಿಲ್ ಶೆಟ್ಟಿ ಶೆಟ್ರೆ. Hello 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 Sunil ಶೆಟ್ರೆ ಪಾತಿರ್ಲಿ. ನಮಸ್ತೆ ಶೆಟ್ರಿಗೆ ಅಂಚನೆ ಗುರುಕುಲಾಯನಂಚಿನ ಲಾಡಿ ಅನ್ನು ಶೆಟ್ರಿಗೆ ನಮಸ್ಕಾರ. ಅಂಚನೆ ಅಭಿಲಾಷ್ ಚೌಧರಿಗೆ ನಮಸ್ಕಾರ. ಅದೇ ನವನಿ ಶೆಟ್ರೆ ನಮ್ಮ ಸುನಿಲ್ ಶೆಟ್ಟಿ ಮಾರು ಬಂಡ ಇತ್ತ ಪಂಡೆರದ್ದೆ ಕೊಡಮಂಜನ ಮುಕ್ಕಲ್ಲಿ ಪಡ್ಡೆರೊಟ್ಟದ ಮೂಲ ಸ್ಥಾನದ ಸೊಲ್ದಾರ್ ಪಾತ್ರನ ಸಾಕರೆ ಮಲ್ತೊಂದುಲ್ಲ ಅನ್ನು ಶೆಟ್ರೆ ನಿನ್ನೆ ವೇದಿಕೆಗೆಲ್ಲ ಬಾರಿ ಖುಷಿ ಆನೆ. ದೇಜಪಣ್ಣೆ ಪಣ್ಣ ಕತೆ ಅಲ್ಪದ ಮುಕ್ಕಲ್ ಇತ್ತದ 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 ಒಂಜಿ ಒಂಜಿ ಎರಡು ವರ್ಷ ಆತೆ. ನಿತೇಶ್. ಹಲೋ ನಿತೇಶ್ ಪಾತಿರ್ಲೆ. ಸರ್ ನಮಸ್ತೆ. ನಮಸ್ತೆ. ಅಂಚನೆ ಅಲ್ಪ ಅಭಿಲಾಷ್ ಚೌಧರಿ ಅಭಿಲಾಷ್ ಚೌಧರಿಗೆ ನಮಸ್ತೆ. ನಮಸ್ಕಾರ. ಅಭಿಲಾಷ್ ಚೌಧರಿ ಗುರ್ತೊಬ್ಬ ಪರಿಚಯ ಬಲ್ಲೆ ಬೊಕ್ಕ ಎಂಕ್ ಎನ್ನೊಂಜಿ ಕ್ವಶನ್ ಇತ್ತು. ದಾದೊಂದು ಬನ್ನಾಗ ಇತ್ತ ಕೊಡಮಂದಾಯನ ಬಗ್ಗೆ ಪಾತ್ರ ಒಂದಿಲ್ಲ ಅಂಚನೆ ದಾದ ಬನ್ನಾಗ ನಮ್ಮ ಇತ್ತ ನಮ್ಮ ವೈದ್ಯರ್ಕಳ ಗರುಡಿ ಋತುವಿಯರ ಪೋಂಡ ಗರುಡಿಡು ನಮ್ಮ ಕೊಡಮಂದಾಯನ ಆರಾಧನೆ ಎಲ್ಲ ಹಾಕುಡು ಐತ ಬಗ್ಗೆ ಒಂಚೂರು ತೆರಿಪದೊಂದು ರೆಡ್ಡಿ ಇತ್ತು. ಎಲ್ಲಂಜ ಐತಾರ್ದಾನಿ 3 ಗಂಟೆ ಹಿಡಿದು 4.5 ಗಂಟೆ ಮುಟ್ಟ ಗರುಡಿದ ವಿಚಾರಡ್ ವಿಶೇಷ ಮಾಹಿತಿನ ಕೊರಿಯರೆ. ಎಲ್ಲಂಜಿ ಕಮಲಾಕ್ಷರಿ ಬರ್ಪೇರು ಅಂಚನೆ ನಮ್ಮ ದಾಮೋದರ ನಿಸರ್ಗ ಉಲ್ಲೇರು ಐದು ಬೊಕ್ಕ ನಮ್ಮ ಪರವೇರು ಉಲ್ಲೇರು ನಮ್ಮ ಲೋಕಯ್ಯಪ್ಪ. ಸುನಿಲ್ ಮಾರೂರು. ಸುನಿಲ್ ಪಾತಿರ್ಲೆ. ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಅಭಿಲಾಷ್ ಚೌಧರಿಗಳ ನಮಸ್ಕಾರ. ಖುಷಿ ಅಂಡಿ. ನಮಸ್ಕಾರ. ಮೂವರೆಲ್ಲ ಧರ್ಮದೇವರ ಸಾಕರ ಮಕ್ಕಳ ಮೂರು ಜನ ಒಂದೇ ವೇದಿಕೆ ಇರ್ತೀವಿ. ನಮಸ್ತೆ ಖುಷಿ ಆಂಡ್. ಅನ್ನು ಶೆಟ್ರು ನನಲಾತ್ ಕಾಲ ಚಾಕರಿ ಮಲ್ಪಾಡು ಎಂಕಲೆಗ್ ತೂಪನಂಚಿನ ಯೋಗ ಆ ದೇವರು ಕೊರಡು ಎಂಕಲು ದೇವಳ್ಳಕ್ಕೆ ನೊಂದಿಲ್ಲ. ನಾನೊಂಜಿ ಒಂಜಿ 5 ನಿಮಿಷ ಫೋನ್ ಫೋಲ್ಡ್ ದಿಲೆ ಅಣ್ಣಿ ಶೆಟ್ರೆ ಏತ್ ಜಾಗಲಿಡು ಇರ್ನ ಸೇವೆ ವಾವಾ ಸ್ವರೂಪಡು ವಾವಾ ದೇವಸ್ಥಾನಲೇಡು ಸಂಬಂಧಪಟ್ಟ ಯಾನು ಇತ್ತ ಕಾರಿಂಜೋಪು ಮುಚ್ಚೂರುಪ್ಪು ಅಂಚ ಯಾನು ಇತ್ತ ಪಂಡ ಮಸ್ತ್ ಒಂಜಿ 5 ಕೋಡಿ ಇರ್ತದೆ ಜಾಸ್ತಿ 4 ತಾಲೂಕು ಜಾಸ್ತಿ ಇನ್ನುಟ ನಮ್ಮ ನಕುಲು ಬೊಡ್ಚು ಅಂತ ಸಮಯಕ್ಕೆ ಅಂದ ನಮ್ಮ ಪೋಪುಜಿಂದ ಬೈದ ಕಾರಿಂಜ ಮುಚ್ಚೂರು ಪೊರ್ಕೋಡಿ ಅಜೆಕಾರ್ ಕಕ್ಕೆಪದವು ಪೆರ್ಮುದೆ ಸಾಣೂರು ದೇವಸ್ಥಾನ ಇನ್ನು ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟ ದೇವರ ಭೇಟಿ ದೇವರ ಭೇಟಿ ಬೊಕ್ಕ ಆ ಬಲಿತ ಚಿತ್ರಪಾಟ್ಲೆ ಗರುಡ ಕ್ಷೇತ್ರಗಳು ಆ ಬಲಿ ತುಂಕುನ ಇದೊಂದು ಭೂತಾಲಯದ ಮತ್ತೆ ಎನ್ನ ಮೂಲದ ಪೀಠದ ಒಂಜಿ ಪನೋಡ ಎನ್ನ ಊರ್ದ ಊರು ಮಾರ್ನಾಡು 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 ಬೊಕ್ಕ ಎಂಕ್ಲ ಹಿರಿಯಾಕುಲ್ದಲ್ಲ ದೈವ ಚಾಕಿರಿ ಮಲ್ತಿಜೇರು ಏನಾರ್ದು ಎಂಕ್ಲನ ಹಿರಿಯಾಕುಲ ಎಂಕ್ಲನ ಕುಟುಂಬ 60 ಮತ್ತೆ ಉಳ್ಳೇದೆ ಅಂಡ್ ಏನಾರ್ದು ಮೂಲ ಪಂಡ ಅವು 7 ವರ್ಷದ ಬಾಲೆಗೆ ಮಾರ್ನಾಡು ವೈಪಾಲ ಬುಟ್ಟ ಮನೆದು ಈ ವೈಪಾಲ ಬುಟ್ಟೋಡು ಜೋಕುಲಾದ ಗುಬ್ಬನ ಸಂದರ್ಭಡು ಗಗ್ಗಾದೀಪನು ಕಟ್ಟಿನೇ ಮೂಡು ಆ ಸಂದರ್ಭ ನೋಡಿ ಅವನು ಅಡ್ಡ ಕಡದನ ಗೊತ್ತನು ಐಟು ಮಗದಿ ಮಗದ ಅದೇನ ತಮ್ಮಲ್ಲರು ಮತ್ತೆ ಕಂತು ಕೊಡಿಯಾಡಿ ಕಂತೇರಿ ఇంకా ಪನ್ಪಣಗೆ ನಾನು ಎನ್ನ ಗೋಚಾರೋಡು ಇದ್ದವು ಅವು ಎನ್ನ ಮಗು ಸಂಸಾರ ಮತ್ತು ಪನ್ಪಣ ಅವಾಗ ಬುಕ್ಕ ಆ ಸಂದರ್ಭಡು ಒಂದೇ ನಿತ್ಯ ಸರಿ ಮಲ್ತು ಕೊರಡು ಒಂದು ಅಪ್ಪ ಅಮ್ಮೆ ಮಗಳು ದೈವಡ ಪನ್ಪಾಯರು ಅಕ್ಕಳು ಪನ್ಯಕ್ಕೆ ನಾನು ಅಂಚ ಬಕ್ಕ ಅವು ಯಾನೆ ಅಂದರೆ ದೈವ ಕಠಿಣ ಮೂಡು ಪಂಡಿಗೆ ಅಂಚ ಅಕ್ಕಳು ಪೆರು ಅತ್ತೆ ಎಂಕ್ಲ ಬಾಲೆನ ಎಂಕ್ಲೆ ಪಿರ ಕೊರಡು ಬಿಡು ಆವೇಶ ದೆಪ್ಪೋಡು ಉಲ್ಲಾಸ ಕೊರದು ನಡಪ ಪಂಡು ಮಕ್ಕಳು ಮತ್ತು ಕಂಡು ಪಂಡೇರಿಗೆ ಆ ಸಂದರ್ಭಡು ಕಠಿಣ ಮಾಡು ನಿಕ್ಲೆಕ್ಕೆ ತನ್ನ ವಾ ಹರಬಾರ ಇತ್ತಂಡಲ ಅವು ಎನ್ನ ಮಿತ್ತು ಓಡೆ ಪೊಂಡಲ ಯಾನ್ ಕಾಪು ಪಂಡದ ದೈವ ಪಂಡಿಗೆ ಎಂಕ್ ಪ್ರಾಯ ಬನ್ನಾಗ ಯಾನ್ ಲೆತ್ತೊಣ್ಣ ಪಂಡ ಹುಷಾರ ಯಾನ್ ಬಕ್ಕ ಎಂಕ್ ನೀರು ಬಾಂಡಿ ಗಂಧ ಗುರಿ ಹುಷಾರ 5 ಬೊಕ್ಕ ಪಿರ ಇಚ್ಚಿ ಪ್ರಾಯ ಬನ್ನಾಗ 5 ಬೊಕ್ಕ ಯಾನ್ ಬೊಂಬೈ ಅಂಚೆ ಯಾನ್ ಬಂದನು ಊರುಚಿ ಪರ ಊರು ಸುರುಕು ಅಂದ್ ಎಂಟು ಸುರು ಈ ಆವೇಶ ಆಡತ್ತೆ ಅಪಗ ದಾಲ ಇಚ್ಚಿ ಬೊಕ್ಕ ದಾಲ ಇಚ್ಚಿ ಪ್ರಾಯ ಯಾನ್ ಮತ್ತೆ ಇಂಚೆ ತಿರುಗೊಂದಿತ್ತೈತೆ ಅವು ಗೊತ್ತಾಪೇದ ನಿಂಗೆ ಸುರುಕು ದರ್ಶನ ಗುಂತಿನ ಜಾಗ ಹೋಗ್ಲಿ ಅವಲೇ ಮಾರ್ನಾಡು ಮಾರ್ನಾಡೆ ಅಪ್ಪಾಗ ಇರುವ ಅಪ್ಪಾಗ ಒಂಜಿ 22 22 ವರ್ಷ 21ಕ್ಕೆ ಮದ್ವೆ ಆಡಿ 22ಕ್ಕೆ ಒಂದು ದಾರ ಆಡಿ ಅಂಚ ಬೊಕ್ಕ ಮದ್ಮೆಜ್ಜಿ ಇತ್ತೆ ಒಂಜಿ ಬಲಿ ತುಂಕುನ ಒಂಜಿ ಚಿತ್ರ ತೋಜೊಂದು ಉಂಟು ಜೋಡು ಮೂರ್ತಿ ಜೋಡು ಮೂರ್ತಿ ಜೋಡು ಅವು ಓಪುರವು ಅವು ಕೊಡಮಂದೆ ದೈವ ದೈವ ಬಣ್ಣ ಉಳ್ಳಾಯಿ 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 ಇಂಚು ಪಡ್ಡಾಯಿ ಉಳ್ಳಾಯಿ ಪಡ್ಡಾಯಿ ಉಳ್ಳಾಯಿ ಅಂಚೆ ದೈವ ಅವು ತೊಡರಡಿ ಬೊಕ್ಕ ಮಿಜಾರಡಿ ಅವು ಕೊಡಮಂದೆ ಒಕೆಲೇನೆ ದೈವಗಳ ಉಂಟು ದೈವ ಗುಂತಿನೇ ಕೊಡಮಂದಾಗಲ ಉಂಟು ದೈವ ಕಲ್ ಕಮ್ಮಿ ರಡ್ಡು ಪಾತ್ರಿ ಮಿಜಾರಡು ಸುರು ದೈವ ಉಳ್ಳಾಯ ದರ್ಶನ ಅದು ಪಿರಿದ ಐತೆ ಗುಂಡೋಡು ಒಂಜೇ ಗುಂಡೋಡು ಅದು ಗುಂಡೋಡು ಸಾಧಾರಣ ಏತ್ ಕಡೆಟ್ ಇಂಚ ಬಲಿ ವ್ಯವಸ್ಥೆ ಉಂಟು ಕೊಡಮಂದಾಯನೇ ಮೊದಲು ಮಸ್ತ್ ಮಸ್ತ್ ಕೊಡಿ ಹಿಡಿದು ಉತ್ಸವ ಬಲಿ ಉತ್ಸವ ಅಂದೆ ಇತ್ತದ ಅದಕ್ಕೆ ಇತ್ತ ಮಸ್ತ್ ಕೊಡು ಪುದಾರಿ ಅವೇ ಪಂಡ ಒಂಜಿ ಪಂಡ ಒಂಜಿ ಬುಡ್ಲ ಮಸ್ತ್ ಮತ್ತೆ ಮಗ್ಳು ಮತ್ತೆ ಹೆಚ್ಚಿನ ಅಂಶ ಕೊಡಮಂದಾಯಗ ಓಲು ಕೊಡಿಯೇರ್ದ ಆಪನ ಉತ್ಸವ ಆಪಂಡ ಅಲ್ಲ ಬಲಿ ತೂಕುಣ ಅದು ಕೊಡಿಯೇರ್ದ ಆಪನ ಅಂಚಿನ ಬಲಿ ಮೂರ್ತಿ ಉಂಡೆ ಭೇಟಿ ಇತ್ತೆ ದೇವರಿಗೆ ಭೇಟಿ ದೇವರಿಗೆ ಭೇಟಿ ಅಂದ್ ದೇವರಿಗೆ ಭೇಟಿ ಪಂಡ ಜಲ ಕೊಡ್ದು ಬಂದಾಗ ಕೆಲವು ಕೊಡ್ದು ಕೆಲವು ಕೊಡಿಯೇರ್ನಾಗ ಒಪ್ಪುಂಡೆ ಆ ಕೊಡಿಯೇರ್ನಾಗ ಕೆಲವು ಇಜ್ಜಿ ಅವು ತುಬಾರಡು ಮಾತ್ರ ಕೆಲವು ಪತಿಮಾನೆಚ್ಚಿಡೆ ಭೇಟಿ ಉಂಡು ಕೆಲವು ಕಟ್ಟಿನೇ ಮೂಡು ಭೇಟಿ ದೇವರು ತುಂಬುದು ಎಂಕಲ್ನ ಕಕ್ಕೆ ಬದವಡು ಕಟ್ಟಿನೇ ಮೂಡ್ಲ ಭೇಟಿ ಉಂಡು ಬೊಕ್ಕ ಪತಿಮಾನೆಚ್ಚಿಡ ಭೇಟಿ ಉಂಡು ಅಂಗಣದೊಲದ ಭೇಟಿ ಮಾನಿಡ ಭೇಟಿ ಮಧ್ಯಾಹ್ನ ಕೊಡ್ಕೊಡ್ಡಿ ಸೋಮನಾಥೇಶ್ವರ ದೇವಸ್ಥಾನ ಅಲ್ಪ ಕಟ್ಟಿನೇ ಮೂಡ್ಲ ಭೇಟಿ ಉಂಡು ಅಲ್ಪ ಒಂಜಿ ಬಾರಿ ವಿಶೇಷ ಗ್ಯಾಂಡ್ ಮೇರೆ ಒಂಜಿ ಭೇಟಿ ತರತ ಮುಂಡ ಸಿತ್ತದಾಪಿನ ಒಂಜಿ ಭೇಟಿ ಅವು ಬನ್ನಾಗ ಮಾತ್ರ ಚಾವಡಿ ಜಪ್ಪುನಾಗ ಮುಂಡಾಸಡಿ ಮದ್ಮೆ ಆಯ್ತಾ ಮದ್ಮೆ ಆಯ್ತಾ ಕೊಡಿಯಡಿಗೆ ಬರ್ತದೆ ಮಧ್ಯಾಹ್ನದ ಭೇಟಿ ಉಂಡು ಅವ್ರು ಕೊರ್ಕೊಟ್ಟು ಆ ಮಧ್ಯಾಹ್ನದ ಭೇಟಿವರೆಗೆ ಹೊರ್ಮುಡು ಆಯ್ತಾ ಪಾತ್ರದ ವಿಶ್ರಾಮಕ್ಕೆ ಜಪ್ಪುಂಡು ಕೊಡಿಯಟ್ಟು ಹಾಕೊಂಡು ಆಯ್ತಾ ಭಂಡಾರ ಬತ್ತು ಭಂಡಾರ ಕಿರ್ತದೆ ಮಿತ್ತದ ಕಟ್ಲೆಗೆ ಮಾಡ್ಬಿಡು 5 ಬೊಕ್ಕ ರಾತ್ರಿ ಜಲ ಕೊಡ್ದು ಬರ್ತದೆ ಕುಡೋರ ಭೇಟಿ ಅವು ಕಠಿಣ ಮೊಡ್ಲ ಬೊಕ್ಕ ಬಬ್ಬುಲ ಕರೆಕ್ಟ್ ಬಬ್ಬು ಬತ್ತುವೆ ಬಬ್ಬುನು ಗಗ್ಗರ್ ತೆಚ್ಚಿ ಭೇಟಿ ಅವಡು ದೈವ ಗಗ್ಗರ್ ತೆಚ್ಚಿಡು ಜೀಟಿಗೆ ಬತ್ತದ ಕೊಡಮಂದೆ I ಬೊಕ್ಕ ಅವು ಬೊಕ್ಕ ನೇಮ ಪಿರ ಬರ್ತದೆ ದೇವರ ಮಿತ್ತು ಬೋಪೇರು ದೈವ ಭೇಟಿ ಅವಡು ಅಪಗಲ ಊರುಗು ಒಂಜಿ ನಮಣದ ಆ ಕಟ್ಲೆ ಆ ಊರುಗು ಮಾತ್ರ ಆ ಕಟ್ಲೆ ಬುಕ್ಕೊಂಜಿ ಕಡೆ ಆಪುಜಿ ಇದು ಅಲ್ಲ ಆರು ಕಟ್ಲೆ ಮಲ್ತಿರ ಅವು ಆ ಊರು ಎಂಕಲ ಊರುಗು ಆಪುಜವು ಎಂಕಲ ಊರು ಅವು ಅವಲೇ ಅವ ಅಲ್ಲೂ ಮಾತ್ರ ಅಡಿಗೆ ಮಾತ್ರ ಎನ್ನ ಊರ್ದ ಎನ್ನ ಊರಿಗೆ ಆ ಊರ್ದ ಕಟ್ಟನೆ ಮಲ್ಪೊಡೆ ಎಂಕಲು ಆ ಊರುಡು ಇಂಚ ಉಂಡ ಕಟ್ಲೆ ಆ ಪ್ರಕಾರನೇ ಮಲ್ಪ ಅಯ್ಯೋ ಒಂಜಾಂಡಲ ನಾಲ್ ಗುತ್ತು ಅಸ್ರಾಣಿಗೆ ಅಕ್ಕುಲು ಮತ್ತೆ ರಾಜ್ಯ ಕೊಡಮಂದಾಯ ಓಲು ಪೋಂಡಲ್ಲ ಪಡ್ಡೆ ರೊಟ್ಟದ ಪುದಾರ್ ಬರುದಾರ ಪೆರಿಂಜದ ಪುದಾರ್ ಬರು ಪೆರಿಂಜ ಪಡ್ಡೆರ ಬೊಟ್ಟದ ಪುದಾರ್ ಬರೋಡಿ ಓಲು ಕೊಡಮಂದಾಯ ಅಂಚ ಅಂಚೆ ಇದ್ದ ಈತ ಊರುಡು ಬೊಕ್ಕ ಅವೇ ಗಡಿ ಗಡಿತ ಇತ್ತ ಎನ್ನ ದಿನ ಸಾಧಾರಣ ಏತ್ ಕಡಿಟ್ ಗಡಿ ಒಂಜಿ ಇತ್ತ ಎನ್ನ ತೋರಿಕೆಗೆ ಕೆಲವು ತೀರ್ದೇರೆ ಒಂಜಿ ನಲ್ಪ ಗೊಡ್ಡು ಮಿತ್ತ ಪನೊಂದು ಪೋಂಡ ಪೆರುಮುದೆ ಪಾರ್ಲ ಗೊತ್ತದ ಅವು ಯಾನೆ ಪೆರುಮುದೆ ಪಾರ್ಲ ಮುಚ್ಚೂರು ರಡ್ಡುಗೆ ಒಂಜಿ ಕಾಂತೇರಿ ಮಾದಿಗೆ ಮುಗಿಯಾರ ಬಾರಡಿ ಬೊಕೊಂಜಿ ಬಾರಿ ಕೊಡಮಂದ ಇತ್ತಿದ ಗಡಿ ಅವಡು ಪ್ರಸಾದ್ ಶೆಟ್ರೆ ಗಡಿ ಕೊರ್ನಿ ಸರ್ವಿಸ್ ಏತ್ ಏತ್ ಕಡೆ ಇಟ್ಕೊಡ್ದು ಪರಿ ಯಾನು ಐವ ಐವ ಜನ ಐವ ವರ್ಷ 52 ವರ್ಷ ಐವ ಐವ ಸಾಧಾರಣ ಒಂದು 25 ಎನ್ನ ಎನ್ನ ಕಟ್ಟದೆ ಅಂತ ಸಾನೂರದ ಊರುಡುಪುನ ಸಾಧಾರಣ ಗಡಿಕಾರ ಎರನಕ್ಲ ಗಡಿ ಬಳ್ಳಿ ಅನ್ನ ಕಟ್ಟಿ ಆತೀನಿ ಅಂಚ ಇರ ಏಳು ಜನ ಶಿಷ್ಯರನ್ನ ಕುಲ್ಲೇರು ನಾಲ್ಕು ಜನ ಉಳ್ಳೇರು ಇತ್ತು ಪನ್ನೆ ಈ ಕೊಡಮಂದಾಯ ಮುಕ್ಕಾಲ್ದಿ ಒಂದು ಬಂಟೆರ್ನ ಮಾತ್ರನ ಅತ್ತು ಬೇತಲ ದುಂಬುಡು ಇತ್ತ ಪೂರ ಇತ್ತ ಉಳ್ಳೇರು ರಡ್ಡೆ ರಡ್ಡೆ ಜೈನೆಲ್ಲ ಸೆಟ್ನ ಜೈನ ತತ್ತನ್ನ ಪಡ್ಡೆ ರೊಟ್ಟುಡ್ಲ ಜೈನೇ ದೀಪ ದೇವಳು ಜಂಡ ಕಂಚುಕೊಂಡು ದೇವಳು ಏರಿ ಜೈನೆ ಮುಕ್ಕಾಲ್ದಿ ಅಂಡ ಜೈನ ದಿವಲಿ ಒಕ್ಕೆಲೆ ಮುಕ್ಕಾಲ್ದಿ ಅಂಡ ಆಯ್ತಾ ಸುನಿಲ್ ಮುಕ್ಕಾಲ್ದಿ ಸುನಿಲ್ ಇದು ವೆರಜ್ ಮಾಡೋ ಮಾಡೋ ಮಧ್ಯಾರಜಿ ದೀಪ ವೆರಜ್ ಅವು ಬಿರಾಣ ಆಯ್ತು ಕಟ್ಲೆ ಉಂಡೈಟ್ ಮಾಡೋದಾಯ ಆತನ ಮಾಡ್ಪಣ ಇಶಾಲ ಉಂಡೈಟ್ ಕೊಡಮಂದಾಯ ಆ ಮಾಡ ಬಂಡ ದಯ ಬಂಡ ಆಯೆ ದೀಪ ಉಂಡತಿ ಆ ಮಾಡೋಡೊಂಜಿ ಕೆಲವು ದಿಕ್ಕಡೆ ಪಂಚಾಯತ್ ಇಂದು ದೀಪೇರು ಅವು ಗಡಿ ಬತ್ತನಾರೇ ಕೊಣದಿ ಓಡಲ್ಲ ಬೇರೆ ಐಕ್ ಬರ್ತಾರಲ್ಲ ಅಜ್ಜಿ ಒರಂಬ ಕೋಲು ಮಾಡೋಡು ಒಂಜಿ ಕಮ್ಮೋಡು ಒರಂಬ ಕೋಲು ಮಾಡೋಡು ಆ ಮಾಡೋಗೆ ವಿಶೇಷವಾಗಿ ನಂಚತನ ಒಂಜಿ ನಮ್ಮನೆದೊಂದು ಉಪ್ಪನ ಮಾಡಾನೆ ಮಾಡ ಬಂಡ ದಯ ಬಂಡ ಒಂಜಿ ಕಮ್ಮೋಡು ಒರಂಬ ಕೋಲು ಮಾಡ ಬಂಡ ದಯ ಬಂಡ ನೇಮ ಐತ ಬಾಕಿ ಎರಡೆ ಆಪನ ಅವು ಆಯ ಬತ್ತನಂಚಿನ ಹೊಸವು ತಕುಮಾರೆ ಬತ್ತನಂಚತನ ಆ ದೀಪ ದೀಪನಂಚ ನೋಡತಿ ಅವು ಅಂಗಾರ ತಿಂಗೋಲು ಸಂಕ್ರಾಂತಿ ಮಾತ ಕರಿಪನ ನೋಡತಿ ಅಲ್ಲಿ ವರ್ಷಗ ಆಪನ ನೇಮಗಾನ ಗಡಿ ಬತ್ತನಾರೇ ಪೂತಲ್ಪ ಆ ದೀಪನಲ್ಲ ಅವು ತುಡಾರ ದೀಪನ ತುಡಾರ ಬಂಪಣಾಗ ತುಡಾರ ದೀಪ ಅವು ಇಂಚ ಕಾಲಿ ದೀಪ ಕೊಣೋ ದೀಪನ ಅತ್ತೆ ಏಕ ತುಡಾರ ಬತ್ತ ದೀಪನ ಗಡಿ ಬತ್ತನ ಲಂಚನೆ ಆರೆ ಕೊಣೋ ದೀಪನ ಒಂಜಿ ಕಟ್ಟು ದಿವಾರ ಉಂಡು ಕಟ್ಟು ದಿವಾರ ದಯ ಪಂಡ ದುಂಬುದೇನ ಅಜ್ಜನ ಪಂಪೇದನ ಆ ದುಂಬು ಕೊಣೋದು ಬಲಸನಂಚಿನ ಸೊತ್ತುನು ಕೊಣೋದು ಆಯ್ಕ ದೀದು ಆ ಪಸವತ್ ಪಂಡತೆ ಆಯ ಕೈ ಮುಗ್ಗಿದ ಐಕ ಮಾತ ಪೂಜೆ ಮಂತ ನಿಂತೈತಿ ಆ ಆ ನೆನಪು ಸಲ ಅದು ಅಲ್ಪ ಮಾಡೋಡು ದೀಪನ ಉಚ್ಚಿಲ ಉಚ್ಚಿಲದ ಹಲೋ ಹಲೋ ಹಾ ಏರಣ್ಣ ಸುರೇಶ್ ಕುತ್ತಿಲಾರ್ದು ಸುರೇಶ್ ದೇಜಪ್ಪರಿಗೆ ಪಾತ್ರಲಿ ದೇಜಪ್ಪರಿಡ ಪಾತ್ರಲಿ ಹಲೋ ಪಲ್ಲೆ ಕೇಂಡು ಸುರೇಶ್ ಕೇಳು ಹಲೋ ಪಾತಿರ್ಲೆ ಅಣ್ಣ ಪಾತಿರ್ಲೆ ಹಲೋ ಸುರೇಶ್ ಅವರೇ ಹಲೋ ಪಲ್ಲೆ ಕೇಂಡು ಪಾತಿರ್ಲೆ ಎನ್ನ ಗುರುಕುಲ ದೇಜಪ್ಪರಿಗೆ ನಮಸ್ಕಾರ. ನಮಸ್ತೆ. ಗೊತ್ತಿಲ್ಲಾರ್ದು ಗೊತ್ತಿಲ್ಲಾರ್ದು ಕೆಲವು ವರ್ಷ ದೇಜಪ್ಪರೆ ಅಲ್ಪ ದೈವದ ಚಾಕ್ರಿ ಮಾತ ಮಾಡೋದೊಂದಲ್ಲ ಏನ ಪಲ್ಲೆ ತಲೆ ಕೇಂದ್ರ ಆ ಧರ್ಮ ನೇಮದ ಕ್ಲಿಪ್ಪಿಂಗ್ಸ್ ಪಾಡ್ಲೆ ಈ ಜಾರ ಒಂದು ಕೊಡಮಂದಾಯಾಗಿ ಧರ್ಮ ನೇಮ ಇಂಚಿ ಪೋಗಾದಿತ್ತೇನೆ ಒಡ್ಡೂರುಡು ಒಡ್ಡೂರುಡು ವಾ ಸ್ವರೂಪವು ಅವು ಕಲಸರ್ತ ಮುದ್ರೆ ನೂತ್ರ ಬಂಡೋಡು ದಾರಿ ಐಕ್ ಮಾಹಿತಿ ತೆಮಿಕ್ಲಿ ಇರುವೇರೆ ನನ್ನ ಮಾಹಿತಿ ಇತ್ತಿ ನಾನೇ ಮಾಹಿತಿ ಒಟ್ಟು ಮಂತ ಮಂತಿ ಧರ್ಮ ನೇಮ ಅಂದ್ ಬಂಡ ಕೊಡಮಂದಾಯಾಗ ನೂತ್ರ ಬೊಂಡ ಕಲಶರ್ತ ಮುದ್ರೆ ಗುರ್ಜಿಗುಟ್ಟದ ನೇಮ ಆಪನಂಚಿನ ಜಂತ್ರ ಮಾಡ್ಯಾವ ಜಂತ್ರ ಮಾಡ್ಯಾವ ವಾಕ್ಯ ನೂತ್ರ ಬೊಂಡ ನೂತ್ತೊಂಜಿ ಬೊಂಡ ನೂತ್ರ ಬೊಂಡ ಅಂಡ ನೂದು ಬೊಂಡ ಅಂಡ ನೂದೆ ನೂತ್ರ ಬೊಂಡ ನೂತ್ತೊಂಜಿ ಬೊಂಡ ನೂತ್ತೊಂಜಿ ಬೊಂಡ ಕಲಸರ್ತ ಮುದ್ರೆ ಗುರ್ಜಿಗುಟ್ಟದ ನೇಮ ಗುರ್ಜಿಗುಟ್ಟದ ನೇಮ ಅಂಡ ಆಕಿ ಈ ಗುರ್ಜಿ ಈ ಕಲರ್ ಕಲರ್ ಕುಂಟು ಮಾತ್ರ ಹಾಡ್ದು ಏಳು ನಿಲೆತ್ತ ಗುರ್ಜಿ ಮಾಲ್ ಹೊರಂಡು ಗುರ್ಜಿ ಮಾಲ್ ಅದು ಸುತ್ತ ಐತ ಬಂಡದಿ ಹೊರಂಡು ಕೊಡಮಂದ ನೇಮೋಡು ಮಾತ್ರ ಮೂಡಾಯ ಪೆರಿಂಜ ಪಡ್ಡಾಯ ಎರಿಂಜ ಬಂಡತೆ ಮೂಡಾಯದ ಕಟ್ಟೆಡ್ ಗುರ್ಜಿ ಪಾಡುವ ಪಡ್ಡಾಯದ ಕಟ್ಟಲೆ ಗುರ್ಜಿದ ಕ್ರಮ ಎಂಕ್ಲ ಪಿಜ್ಜಿ ಗುರ್ಜಿ ಪಾಡು ಗುರ್ಜಿ ಗುಟ್ಟು ಬೈದರ್ಲೆ ಮಾತ್ರ ಮೂಲು ಕೊಡಮಂದೆ ಗುರ್ಜಿ ಕೊಡ್ತಾನೆ ಮೂಲು ಕೊಡಮಂದೆ ದರಿ ಪ್ರಧಾನ ದರಿ ದರಿ ದಪ್ಪನಿ ತೆಂಗ್ಲ ಒಡ್ಡು ಗುರ್ಜಿ ದರಿ ಗುಟ್ಟದ. ದರಿ ದರಿಬಾರ್ದು ದರಿಪಾರ್ದು ದೀಪ ದೀಪ ಆರಾಧನೆ ದರಿಬಾರ್ದು ಮೂಲಾಂಡ ಅಂಚಿ ಮೂಡಾಯದ ಕಡೆ ಇಂಚಿದ ಓಲು ಆ ಸೀಮೆಡ್ ಮಾತ್ರ ಪಂಡ ಪಂಜ ಪಡ್ಡಾರೆ ಬುಟ್ಟು ಅಲ್ಪ ಗುರ್ಜಿ ಗುಟ್ಟದಾಪನ ಬೊಕ್ಕ ತೋಡಾರ ಆ ಐಕ್ಕೆ ಸಂಬಂಧ ಪಟ್ಟಣ ಒಂದು ಪಡ್ಡೇರು ಹುಟ್ಟಲದೇ ಪಂಡ ಈ ತೋಡಾರ ಐಕ್ಕೆ ಸಂಬಂಧ ಪಟ್ಟಣವು ಅಲ್ಲ ಗುರ್ಜಿ ಗುಟ್ಟದೆ ಮಿಜಾಡ ದರಿಬಾರ್ದು ಮಿಜಾಡ ಅಂಚಿ ಮಾತ್ರ ಉಂಡು ಆಮೇಕ್ ಗುರ್ಜಿ ಬುಟ್ರೆಜ್ಜಿ ಲೋವೆ ಪಡ್ನ ಲೋವೆ ನಾಲ್ಕು ಅಮ್ಮದ ಲೋವೆ ಪಡ್ನ ಐಟ್ ಧರ್ಮ ನೇಮ ಅಂದ್ ಪಂಡ ಬಾಮದ ನೇಮ ಅಂದ್ ಈ ಜೈನರೇ ಮಾತ ಆಪನಂಡ ಬಾಮದ ನೇಮ ಅಂದ್ ಪನ್ಪಣ ಬಾಮದ ಬಾಮದ ನೇಮೋಡು ಭಾರಿ ಖರ್ಚಿಲ ಭಾರಿ ಪುರ್ಲವು ಬಾಮದ ನೇಮ ದುಂಬುದ ಅಜ್ಜರ್ ನಕಲು ಮಾತ ಮಲ್ಪನ ತೂತೇನೆ ಐಕ್ ಮಾತ ನಡೆ ಬುಡ್ರೌಂಡು ನಡೆ ಬಂಡ ಬೋರಿನ್ ಬುಡ್ರೌಂಡು ಬಾಮದ ನೇಮೋಡು ದಾನ ಕೊರ್ಪಣ ಅಂದ್ ಬುಡ್ರೌಂಡು ಬೊಕ್ಕ ಪ್ರತಿ ಒಂಜಿನ ಮಂಡ್ಯದಲ್ಲ ಸುತ್ತಲು ಮಾತ ದಾನ ಧರ್ಮ ಮಾತ ಮಲ್ಪಾರುಂಡು ಬೊಕ್ಕ ಬಾಮದ ನೇಮುಡು ಮಾತ ಕಟ್ಟಿ ನೇಮುಡು ಮಾತ ಸುಮಾರು ಕ್ರಮ ಉಂಡು ಇತ್ತದ ಮಾತ ಕ್ರಮ ವ್ಯತ್ಯ ವ್ಯತ್ಯ ಉಂಡು ದುಂಬುದ ಕ್ರಮ ಉಂಟು ಮಾತ ಬಾಮ ವತನುಂಡು ಭಾರಿ ಕ್ರಮ ಪತಿಮಾನೆಚು ಪುದಾರ್ ದಿವಾರ ಉಂಡು ಪುದಾರ್ ದೀಪನಿಗೆ ತುಂಬು ಸುರುಟು ಒಂಜಿ ಗಡುವಾಡಿ ಜಾಗಡು ಪುದಾರ್ ಲೆಪ್ಪಾರುಂಡು ಬೊಕ್ಕ ಪೂರ ಪುದಾರ ಹಿಡಿದು ಕೈಕ್ ಧರ್ಮ ನೇಮ ಬಂಡ ಅಲ್ಪ ಗುತ್ತುಳು ಪುದಾರ್ ಧರ್ಮ ನೇಮ ಕೊರನಾಗ ಅಲ್ಪ ಸುಮಾರು ಕ್ರಮ ಆತುಂಡು ಏರಿನ ಗಡಿ ಬತ್ತುವೀರ ಆರಿಗೆ ಮಾತ ಜೈನೀರಿನ ಅಕ್ಲಿಗೆ ಅಪನ ಬಸ್ತಿಡ್ಬೋದ ಮಾತ ಕ್ರಮ ವಾತಾವರಣ ಬಸ್ತಿರ್ ಮಾತ ಬುಡ್ದುಗೊರುಡು ಬಸ್ತಿರ್ ಮಾತ ಅಕ್ಕಲು ಪೂರ ಇನ್ ಮಾತ ಬುಡ್ದುಗೊರುಡು ಅಮ್ಮೆ ಸುತ್ತಿಗೆ ಬುಕ್ಕ ಅಮ್ಮೆ ಸುತ್ತಿಗೆ ಇಜ್ಜತಿ ಅಂಚನೆ ಮಾತ ಬುಡ್ದುಗೊರುದ ಹಿಡಿದಕ್ಕ ಕೆಲವು ಅಲೆ ಕಟ್ಟುಪುಂಡು ಕೆಲವು ಮಕ್ಕಳು ಕಟ್ಟಡ್ಲೋಪುಂಡು ಜೈನೀರಿನ ಕೆಲವು ಮಕ್ಕಳು ಕಟ್ಟಡ್ಲ ಅಪ್ಪಾಜಿನ ಗಡಿನ ಜೋಕುಲು ಬತ್ತುವೀರು ಕೆಲವು ಸಮ್ಮಾಲನ ಗಡಿನ ಜೋ 66 ಬತ್ತುವೀರು ಇಂಚ ಮಾತ ಒಪ್ಪುಂಡು ಒಂಜಿ ಊರು ಗುಂಜಿ ಕಟ್ಲೆ ಮಾತ ಒಪ್ಪುಂಡು ಆ ಪ್ರಕಾರ ಬಾಮದ ನೇಮ ಅಂದ್ ಮಾಡೋದು ಬಾಮದ ಧರ್ಮ ನೇಮ ಅಂದ್ ಮಾಡೋದು ಐತೊಂಜಿ ಕ್ರಮ ಒಪ್ಪುಂಡು ಬೊಕ್ಕ ಇಂಚ ಖಾಲಿ ಒಂಜಿ ನೇಮ ಪಣ್ಣಂಚ ಪರಕೆದ ನೇಮ ಒಪ್ಪುಂಡು ಗುರ್ಜಿ ಗುಟ್ಟುದು ಅವು ಒಂಜಿ ಕ್ರಮ ಬೇತೆ ಇಟ್ಟು ಆತ್ಮ ಅಲ್ಲ ಒಂದು ದಾಲಜ್ಜಿ ಅವು ಮುಡಾಯಿ ಬೆರಿಂಜ ಪಡ್ಡಾಯ ದೆರಿಂಜ ಕಡೆ ಪಂಡಾತೆ ಅಂಚಿಡು ಮುಡಾಯಿಡು ಬದಿಕಾರದ ಬಲಿ ಇಜ್ಜಿ ಕೊಡಮಂದ ಇಜ್ಜಿ ಇಂಚಿ ಬತ್ತಿನ ಬದಿಕಾರದ ಬಲಿ ಪ್ರಧಾನವಾದ ಉಪ್ಪುಂಡು ಕೊಡಮಂದ ಮಲ್ಲ ಮಲ್ಲ ಬದಿಕಾರ ಸುಮಾರು ಅರ್ಥ ಉಂಡು ಪೆರಿಂಜಡ್ ಬತ್ತಿನಂಚಿನ ಬಿನ್ನೇರ್ನ ಕೆಲಗೆ ಬೊಂಡಲ ಇದ್ದದೆ ಬೊಂಡ ದೀಪಿನಂಚಿನ ಕ್ಷೇತ್ರದ ಕಟ್ಲೇನು ಒಂದೊಂದು ಕ್ಷೇತ್ರ ಅನ್ವಯ ಪಡ್ಡಾಯ ಮಾತ್ರ ಬಟ್ಟಲ್ದಾಗ ಪಡ್ಡಾರೆ ಬೊಟ್ಟುಡು ಆರು ಕುಲ್ಲುನ ಕೂಡ ಇಜ್ಜೇರು ಏರು ಪಡ್ಡಾರೆ ಹುಟ್ಟದಾರು ಕುಲ್ಲು ಯಾನು ತೂ ನೆಟ್ಟೈತೆ ಕುಲ್ಲುನ ಕೂಡ ಇಜ್ಜೇರು ಆರು ಕುಲ್ಲುನ ಇಜ್ಜೇರು ಅವು ಕೊಡಮಂದೆ ಬಂಡ ಅವು ಆತೊಂಜಿ ನಮ್ಮನೆ ದಾರನ ನೆಟ್ಟು ಒಪ್ಪುನ ಹಸ್ರಾಣೆ ಎರ್ಲಂಚೇನೆ ಹಸ್ರಾಣೆ ಒಂಜಿ ಅಡ್ಡ ಒಂಜಿ ಇಟ್ಟಿಗೆ ಪಂಚ ಇಟ್ಟಿಗೆ ಕೋಲು ಜಿಟ್ಟಿಗೆ ಬತ್ತೊಂದು ಅವು ನಿಜವಾದ ಹಸ್ರಾಣೆ ಕೈ ತಲ್ಬೋದು ಊರುಂಡು ಹಸ್ರಾಣೆ ದಯಬಂಡ ಕೆಲವು ಕೈ ಜೀಟಿಗೆ ಬುರ್ದು ಪಾಪ ಊರು ಬಾತೆಗಳು ಅವು ಖಾಲಿ ಅಕಲಿಗೆ ಅವು ದಯಬಂಡ ಆವರದೆ ತೋರ್ನ ಈ 4 ಜೀಟಿಗೆದಲ್ಲ ಪತಿಮಾನೆ ಚಾವಡು ಕಠಿಣ ಆವರದೆ ತೋರ್ನ ಅಗ್ನಿ ಆವರ ಆವರ ಅವು ಏನ ಕೈ ತಲಬಹುದು ಬೂರ್ನಂದತ್ತೆ ಅವು ಆವರದೆ ತೋರ್ನ ಅಪಗ ಹರಬಣ್ ಪೀರು ಅವು ಭಾರಿ ಕ್ರಮ ಪಾತೆರ ಪೀರು ಹಸ್ರಾಣೇರು ಅವು ಭಾರಿ ಬರೋ ಅಪಗ ಭಯಂಕರ ಆಕರ್ಷಣೆ ಆಕರ್ಷಣೆ ಆಪುಂಡು ಲೆಪ್ಪುನಾಲಂಚನೆ ಇತ್ತದ ದುಂಬುದಾರ್ಲಂಚನೆ ಆರು ಇತ್ತದಾರು ಹಸ್ರಾಣೇರು ಎಲ್ಲಿ ಬರದಾರು ಭಾರಿ ಒಂಜಿ ಆರು ಪಂಡಾಗ ಹಸ್ರಾಣೇರೇ ಅಂದ್ರೆ ಲೆಪ್ಪುನಾದ ದೇವೇರ್ಲಯನೆ ದೈವಲಯನೆ ಮೂಜಿ ಮೂಜಿ ಗ್ರಾಮ ಒಂಜಿ ಮಾಗನೆ ಸಂಬಂಧ ಪಟ್ಟಂಜ ರಾಜ್ಯ ಕೊಡಮ ಅನತ್ತ ಹಸ್ರಾಣೇರ ಅಂದಾಯನ ಕೊಡಮಂತ ಆತೊಂಜಿ ಯಾರು ಪಂಡ ಅರ್ನಿಲ್ಲಲ್ಲ ಚಾವಡ್ಡು ಕೊಡಮಂದ ಇಪ್ಪನದ ಹಸ್ರಾಣೇರ್ನ ಅಂಚಾದ ಆತೊಂಜಿ ನಮ್ಮನೆ ಅವನಿ ಪಾತೇರ್ನ ಕಡೆ ಬಾಕಿದಾಗಲು ಒಂಜಿ ಮೆಯ್ ಕೊಕ್ಕೇರು ಅಂಚಿತ್ತನ ಒಂಜಿ ನಮ್ಮದು ಆರ್ನ ಅಮ್ಮೇರ್ಲ ಅಂಚೆನೆಗೆ ಅಜ್ಜೇರು ಮಾತ ಮಣಪೆದಿರು ಆರ್ನ ಅಮ್ಮೇರ್ಲ ಅಂಚೆನೆ ಅಂಚೆನೆ ಬೇರ್ಲ ಬೊಕ್ಕ ಬೇರು ಕುಲ್ಲುನ ಕೂಡ ಹೆಜ್ಜೇರು ಅಂತಾರು ಕಂಚು ಬಂಡಿ ಬಂಡಿರುತ್ತೆ ಆರು ಪಡ್ಡೆ 4 ಗುತ್ತುದ ಕುಲ್ಲ ಜೈನೇರು ಒಂದು ಬಾರಿ ಒಂಜಿ ಫೋನ್ ಉಂಟು ನರೇಶ್ ಸರ್ ಪಾತಿರ್ಲೆ ಹಲೋ ನಮಸ್ತೆ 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 ಯಾನ್ ಸುರುಟಾದಿಗಳ ಗುರುಕುಲೈನ ಮೇಡ ಅಣ್ಣು ಶೆಟ್ಟರಿಗೆ ಒಂಜಿ ನಮಸ್ತೆ ಕೊರಡು ನಮಸ್ತೆ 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 ಬೆಳವಾಯಿ ಬರಕಲದ ನರೇಶ್ ಅಂಚನೆ ದೇಜಪ್ಪರಿಗೆ ಒಂಜಿ ನಮಸ್ತೆ ನಮ್ಮ ಇಲ್ಲಡಾರು ಕೊಡಮಂದ ಕೋಲ ಕಟ್ಟದೇರು ಒಂಜಿ ರಡ್ಡು ವರ್ಷ ದುಂಬು ಎಂಕ್ ಗಡಿಯವರ ಎಣ್ಣೆ ಕೋರ್ತಿಲ್ಲ ಅಣ್ಣು ಶೆಟ್ರಿ ಮೂಲು ಓಲ್ ಓಲ ಇರೆಗ್ ಓಲಾಂಡ್ ಬರಕಾಲ ಬೆಳವಾಯಿ ಬೆಳವಾಯಿ ಬರಕಾಲ ಬೆಳವಾಯಿ ಇತ್ತಲೆ ಆಮೇಟ್ ಕೋಲ ಬಂಪಿನದೆ ಗಂಗೆ ಗಡಿಯಾರೆ ಎಣ್ಣೆ ಕೊಡ್ತಿಲ್ಲ ಅಣ್ಣು ಶೆಟ್ರಿ ಹಾ ಹಾ ಪ್ರತಿ ವರ್ಷ ಮುಲ್ಪ ನಮಕ್ ಕೊಡಮಂದ ಕೋಲ 2 ವರ್ಷ ನಮ್ಮ ಲಾಕ್ಡೌನ್ అయినವರ ಕೋಲ ಒರಿದಲು ಪ್ರತಿ ವರ್ಷ ನಮ್ಮ ತಾರೆ ಮುಕ್ಕಾಲ್ದು ಆರೆ ಮುಕ್ಕಾಲ್ದು ಅಂಚನೆ ಅಭಿಲಾಷ್ ಚೌಟರಿಗೆ ನಮಸ್ತೆ ಅಭಿಲಾಷ್ ಚೌಟರಿ ನಮಸ್ತೆ ಪರಿಚಯ ಯೂಟ್ಯೂಬ್ ಕೆಲವು ವಿಷಯ ದೈವಾರಾಧನದ ಬಗ್ಗೆ ಗಡಿಬತ್ತಿನಕ್ಲೆಗ್ ಮಾಹಿತಿ ಕೊರಡು ಬಂದಾಗ ಈ ಚಿನ್ನ ಎರಡು ಅನುಶೆಟ್ಟನಿಗೆ ನೋಡು ನಮ್ಮ ಯೂಟ್ಯೂಬ್ ಒಂಚಿನ ನಮ್ಮ ಕೊಟ್ಟಾಡಿ ಈ ಪೂರ ಪ್ರೋಗ್ರಾಮ್ ಕೊರ್ಪಿನ ಇರ್ತಾವರ ದೈವದ ಬಗ್ಗೆ ಹೆಚ್ಚಿಗೆ ಇಂಕ್ಲೆಗ್ ತಿಳುವಳಿಕೆ ಅನುಭವ ಅದು ಕೆಲವು ಸರಿ ಏನಾಗ್ತದೆ ಏರಾ ಪಂಜಿನ ಕೇಂದ್ರ ಮೆಚ್ಚನ ಆಚರಣೆ ಮತ್ತೊಂದು ಪೂವ ನಿಕಲ ಈ ಚರ್ಚೆ ಹಿಡ್ದಾತ್ರ ಎತ್ತೋ ವಿಷಯ ಹೊಸ ಹೊಸ ವಿಷಯ ಗೊತ್ತಾಗ ಎಡ್ಡೆ ಬಾರಿ ಒಂಜಿ ವ್ಯವಸ್ಥೆ ಆತನ ಅಂಚನೆ ದೇಜಪ್ಪನ ಕೋಲಲ ನಮ್ಮ ಇಲ್ಲ ಮಲ್ದಿನ ಹಿಡ್ದವ ರೈತ ಬಗ್ಗೆ ವಿಶೇಷ ಹೆಚ್ಚಿಗೆ ಪನಾಡುಂದಾನೆ ಜಾರ್ನ ಕೋಲದ ಬಗ್ಗೆ ಅವು ಬಾರಿ ಒಂಜಿ ಎಡ್ಡೆ ರೀತಿ ಮಲ್ಪೇರು ಬೊಕ್ಕ ಅನ್ನು ಶೆಟ್ಟರ್ನ ಒಂಜಿ ಬಾರಿ ಎನ್ನ ತಿಳುವಳಿಕೆ ಹಿಡ್ಕೊಂಡು ಮಸ್ತ್ ವರ್ಷ ಇಂಚಲ ಉಲ್ಲೇರು ಪಂಡ ಎಂಕ ಪ್ರಾಯ ಆತಜಿ ಒಂಜಿ ಗಡಿ ಆದ ಒಂಜಿ 5 ವರ್ಷ ಆಯ್ನಾತೆ ಅಂಚ ಅನ್ನು ಶೆಟ್ಟರಿಗೆ ಗೊತ್ತುಪ್ಪು ಅವಣ್ಣ ಸೊಲ್ಮೆಲ್ ಸೊಲ್ಮೆಲ್ ಸಂತೋಷ. ಯತಿನ್ ಶೆಟ್ಟಿ ಪಾತಿರ್ಲೆ. Hello. Yatin Shetty. Hello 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 ಪಲ್ಲೆ ಪಲ್ಲೆ. ಯತಿನ್ ಶೆಟ್ಟಿ ಬುಡೋಲಿ ಗೊತ್ತು. ಅಣ್ಣನಾಗೆ ಯತಿನ್ ಶೆಟ್ಟಿ ಅಣ್ಣಣ್ಣ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಎಂಚಲ್ಲರೇ ದೇಜಪ್ಪೇರಿಗೆಲ್ಲ ನಮಸ್ಕಾರ. ಮತ್ತೊಂದು ಇಡೆ ಬರಿ ಮಲ್ಪೇರಿ ಇಡೊಂಜಿ ಮಸ್ತ್ ಕಾಲೋಡು ಒಂದೊಂಜಿ ನೆನಪಿನ ಕಾಣಿಕೆ. ನಮ್ಮ ನಮ್ಮ ಬಾರಿ ಪರತ ಅಂಡ ಈ ನಿಕ್ಲೇನೊಂಜಿ 3 ಜನ 2 ಜನ ಒಟ್ಟಿಗೆ ಒಂಜಿ ವೇದಿಕೆ ಇರ್ತದೆ ಬಾರಿ ಖುಷಿ ಅಂಡ್ ಒಂಜಿ ನಮ್ಮ ಒಂಜಿ ನೆನಪು ಕೊಂಜಿ ಆನ್ ಇಡಗೊಂಜಿ ಫೋನ್ ಮಾಡ್ತೀನಿ ಖುಷಿ ಅಂಡ ತೂದು ತೂವೊಂದುಲ್ಲೆ ಓಲ್ಪುರ ತೂತಾರೇನು ವಾ ವಾ ಜಾಗೆಲೇಡು ಯಾನ್ ಎಂಕಲ್ ಇಲ್ಲಲೇ. ಓಲು ಬುಡೋಲಿ ಬುಡೋಲಿ ಗುತ್ತುಡು ಬುಡೋಲಿ ಗುತ್ತುಡು. ಎಂಕಲ್ ಇಲ್ಲಲು ದೇಜಪ್ಪೇರಿ ಕಟ್ಟುನಿ ಕೊಡಮಂದಾಗ್ ಚಾವಡಿದಲ ನೇಮ ನೀವು ಚಾವಡಿದಲ ನೇಮ ಪೂಂಕರ ಪೂಂಕರ ಇಪ್ಪುನ ಪುರೊಂಡು ಬಲ್ವಣ್ಣ ಮತ್ತ ಮಸ್ತ್. ದುಂಬದ ಗ್ರಾಮ ಸೊಲ್ಮೇಲ್ ಅಣ್ಣ ಸೊಲ್ಮೇಲ್. ನಮಸ್ಕಾರ ನಮಸ್ಕಾರ. ಬದಿಕಾರದ ವಿಷಯ ಪಂಡಿರಿದ ಬದಿಕಾರದ ಊರು ಗೊಂಜಿ ನಮ್ಮನೆದ ಉದಯ ಮಾತ ಬದಿಕಾರ ಅಂಡ ಬದಿಕಾರ ಪನ್ಪುಣ ಎಂಕನಾನೆಟ್ ಅವು ಜುಮಾದಿ ಜೂಂಬುರ ಜುಮಾದಿ ಪನ್ಪುಣ ಜೂಂಬುರ ಜುಮಾದಿ ಬಂಟೆ ಜೂಂಬುರ ಜುಮಾದಿ ಐಟ್ ತೀರ್ಥ ಕಲ್ಲೆಗ ಮಿತ್ತ ಕಲ್ಲೆಗ ಕಲ್ಲೆಗೊಂಡರಿಗಿರಿ ಕಾಪೆಕೊಂಡ ಬಿರ್ಗಡೆ ಪೂತನರಿಗಿರಿ ಪೂತನ ಸುಡಬೇರೆ ಕಾಲೋಡು ಅಂದ್ ಪಣ ಅರೌಂಡು ಅವು ಜುಮಾದಿನ ಇಟ್ಟು ಬರ್ಪಣ ಐದು ದೈವ ಕೊಂಡು ಪೆರಿಯ ಬಡಿಕೆ ಹಂಗೆ ಹೋಗೋಣ ಪೆರಿಯ ಬಡಿಕೆ ಹಂಗೆ ಅಲ್ಪಾಡದ ಮೇರೆ 4 ಮಂದಿ ನೋಡು ಅವೆಂದು ತೂಪೇರು ಆ ತನಕ ಕೋಡೆ ಬತ್ತಲಿ ಚೇಂಜ ಕೊಡ್ದು ಇನ್ನು ದಾತ ಬುಡಿರಿ ಅಂದು ಅಪ್ಪಂಡ ಜುಂಬುರ ಜುಮಾದಿ ದೇವರನ್ನು ಕೊರಡು ಒಂದು ಅಪ್ಪಂಡ ಜುಂಬುರ ಜುಮಾದಿನ ದೇವರನ್ನು ಕೊರಡು ಅಪ್ಪಂಡ ಜುಂಬುರ ಜುಮಾದಿ ಕೊರಡುಂಡ ಇಂಚಿನ ಮಾತ ಸುತ್ತಲು ಮಾತ ಆವಡು ಅರ್ ಪನ್ಪೇರು ಆತನ ಪಾತ ಪತ್ತು ದೈವನು ಕೊಂಡು ಬೇರೆ ಬೇರೆ ದೈವವನ್ನು ಕೊಂಡು ತೀರ್ಥ ಕಲ್ಲೆಗ ಮಿತ್ತ ಕಲ್ಲೆಗಂಡಾರಿಗರು ಕಾಪೆ ಕೊಂಡ ಬೇರೆ ಕಡೆ ಮೂಲು ಪಂಜಿ ಮಣ್ಣದ ತಿಟ್ಟೆ ಮೇತದೆ ಸಂಕೋಡು ಕಟ್ಟಿರು ಸಾವಲೋಡು ಬೇರು ಉಂಡು ಹಿಡಿದುಕ ಒಂಜಿ ವರ್ಷ ಆಜಿ ತಿಂಗಳು ಮಯ್ಯೋದ ಬಲಿ ಕೊರಿಯರು ಮಯ್ಯೋದ ಬಲಿ ಯಾರು ಎಂಕ ಅರಿಕೇಡಿಸೆ ಅರಿಕೇಡಿಸ ಬೇಡ ನೇಮ ಕೊರಡು ಒಂದು ಕೇಳ ದೇವರು ಈತು ಮಲ್ಲ ಜೋರದ ಬೂತಲ್ ಎಂಕ್ ಪಾಲೇರ ತಿರುಜಿ ಎಂಕ್ ಕೊರ್ರ ತಿರುಜಿ ಅಂತ ಪೇರು ಬೇರೆ ಚೆಂಬು ಕರಂಡೆ ಅವನ പേര് ಗಟ್ಟಾದ ಮೇಲೆ ರಾಜ ಬರೀರಿ ಚೆಂಬು ಕರಂಡೆದ ಬೇಲೆ ಬಂದ ತರ್ಪಡೆಯರು ಚೆಂಬುದ ಕರಟ್ಟು ವಾಡ್ನ ಈ ರಡ್ಡು ಬೂತಲ್ ಜುಂಬುರ ಜುಮಾದಿನ ಜುಂಬುರ ಜುಮಾದಿ ಅನ್ಪಣ ದಾಯ ವತ್ತನ ಅನ್ಪಣಚನ ಈ ಜುಮಾದಿ ಬಂಟೆ ಇಂಚ ವತ್ತನ ಜುಮಾದಿ ಬಂಟೆ ಇಂಚಿನ ಅನ್ಪಣಚನ ಆಯ್ತಾ ಮುದೇಲು ಉಂಡು ಆಯ್ತಾ ಮುದೇಲು ಉಂಡ ಭಾರಿ ಕತೆ ಉಂಡಾಯ್ತು ಜುಮಾ ಹಿಡಿದು ಬುಕ್ಕ ಮಾತ ಕಾಲ ಸಾರಲ ಜುಮಾದಿ ಕಾಂತೇರಿ ಜುಮಾದಿ ಮರಲ ಜುಮಾದಿ ಮಾತ ಪೂರ ಆತ ನಾವು ಜಾಗಬಹುದು ಬೇರೆ ಪನ್ಲೇಕನೆ ಮತ್ತೆ ಕೆಲವು ನಮ್ಮನೆದ ಬರಿಕೆ ಸಂಬಂಧಪಟ್ಟದ್ದು ಮತ್ತೆ ಕೆಲವು ನಮ್ಮನೆದ ನೆಟ್ಟುಂಡು ಆಂಡ ಮುದೇಲು ಅನ್ಪಣಚತನ ಜುಂಬುರ ಜುಮಾದಿ ಅನ್ಪಣಚತನ ಪಂಜಿದಾನೆ ಮೋಣೆ ಇತ್ತ ಹೆಂಚಿ ಮೋಣದಾಂಡ ತೆನಕಾಯಿ ಪೋಣದಾಂಡ ಪಂಜಿದಾನೆ ಮೋಣೆ ಬುಕ್ಕ ಜುಂಬು ಜುಂಬುರಲ್ಲ ಪಂಜಿ ಅವು ದೇವೇರು ಕೊಡ್ತಾನೆ ದೇವೇರು ಕಡಪಡುದಿಲ್ಲ ಅದೇ ಸಿಸ್ಟಮ್ ಅರ್ಥ ಕಡಪಡುದು ಅದೇ ಪಂಜಿನ ಅವು ರಡ್ಡು ಪಂಜಿಲ್ಲ ತೀರ್ಮಾನ ವೈದ್ಯನ ಇಟ್ಟು ಬರ್ಪಣ ಜುಂಬುರ ಜುಮ ಅದಕ್ಕೆ ಚುಂಬುಡು ಕರೆಕ್ಟ್ ಬಂದು ಮಾಡ್ತದೆ ಬೇರೆ ಕಮಲದ ಕಟ್ಟ ಉಂಟು ಸುಗ್ಗಿದ ಕಂಡದ ಬರ್ಚೇರು ಉಡುಪವಾರ ಪೋನಾಕ ಹುಟ್ಟದ ಮುರಳಿ ತಿಕ್ಕೋಣ ಹೆಣ್ಣು ತೆತ್ತು ಕೊಣತ್ತದೆ ಬೇರೆ ಕಲ್ಲೆಗದ ಬೂಡು ಬೊಲ್ಲಿಡು ಬೊಲ್ಲಿಡು ಕಟ್ಟನ ಪೆರಣ ವಿಷ ತಿಕ್ಕೊಣತ ಹೆಣ್ಣು ಬಾಯಿ ಬಂದವರು ತಿಪ್ಪಣ ಅಪ್ಪ ಮಂಜಾಲ್ ಬಕ್ಕಿದ ಊರು ಆತ ಕರಿಯ ತುಂಬಿದ ಊರು ಅದು ರಡ್ಡೆ ಜುಮಾದಿ ಬಂಟೆ ರಡ್ಡೆ ಜುಂಬುರ ಜುಮಾದಿ ರಡ್ಡೆ ಐಡು ತೂಕ ಮಾತ ಕೆಲವು ಮಲ್ಲ ಮಲ್ಲ ಪುದಾರ ಮಾತ ಮಸ್ತಿ ಮಾತ ಕೆಲವು ಆ ಕರೆಂಡು ಕೊಂಡು ಆ ತನಕ ಇಟ್ಟು ರಡ್ಡು ಪಕ್ಕಿಲು ಅಪ್ಪ ರಡ್ಡು ಮಂಜಾಲ್ ಬಕ್ಕಿದವರು ಹಣರಡ್ಡು ಮಂಜಾಲ್ ಬಕ್ಕಿದ ಊರುಳ ಕರಿಯ ತುಂಬಿದವರು ಆಪನ ಅವು ಪೋತು ಚಾವಡಿ ದಂಡರಡುಗುಣ ಐಡುದೂಕ ಗುಹ ದಂಡರಡುಗುಣ ಮಂಕಂಡ ಮಾಯ ದಿಕ್ಕಂಡ ದೇಶ ಆಪನ ಅಪ್ಪಗ ಆನಗ ದರ್ಶನ ಪೊಣ್ಣಾಗ ಮುಡಿಚಾನ ಕಿತ್ತೇರುಕು ಪಾರ ಬಣ್ಣ ಅಲ್ಪ ಅಪ್ಪ ಉಂದುದಾನೆ ಸ್ವಯಾಗ ಅಪ್ಪ ನಿಕ್ಕಲ ಇದು ಹಾಕೋರು ಏರು ಭೂತಾನ ಸುಡಬೇರು ಭೂತಾನ ಸುಡಬೇರು ಭೂತನ ಕಾಣತನಾರು ಆರು ಕೊಣತ್ತೀರ ಆರು ಕುರು ಬಾಯಲ ತೀರುಜಿ ಬಂಡದು ಆರು ನೆಲಕ್ಕೆ ಭೂಮಿ ಹಿಡ್ಕ ಹೊಂತದೇರು ಕಂಡೋಡ್ಕ ಹೊಂತದೇರು ನಿಕ್ಕಲ ಏನು ಕೊಣತ್ತಾರೆ ಅಪ್ಪಣ್ಣ ನಾನೇ ಓಡು ಅಪ್ಪಣ್ಣ ನಿಕ್ಕಲು ಸಂಕೋಡು ಕಟ್ಟೋಡು ಸಾವಲೋಡು ಬೇವೋಡು 4 ಅಮ್ಮೋಡು 14 ಗೊಲದ ಚಾವಡಿ ಕಟ್ಟೋಡು ಒಂದು ಅಪ್ಪಣ್ಣ ಮಕ್ಕಳು ಕಲ್ಲೆಗೊಂಡಾರಿಗೆ ಅಲ್ಪ ಆರನ ಜೋಕುಲು ಜೋಕುಲು 4 ಅಮ್ಮೋಡು 14 ಗೊಲದ ಚಾವಡಿ ಕಟ್ಟಣ ಚಾವತು ಕಣದ ಜಲ ಒಪ್ಪಿನ ಮಯ್ಯೋದ ಬಲಿ ಕೊರ್ಪಣ ಅಪ್ಪಗ ಈ ಜುಮಾದಿ ಇತ್ತೆ ಇತ್ತನ ಮಲ್ಪಣ ಆ ಕೌಂತು ಅಪ್ಪ ಕೋಪ ಅರ್ಪಣ ಕೋಪ ವರ್ಣಗ ಐತವಲ ನಿಜ ಒಂಜಿ ಸೇರಾರಿ ಒಂಜಿ ತಾರಾಯಿ ಬಚ್ಚಿರ ಬಜ್ಜಿ ದೀದ್ ಕದಿಕೆ ಮಂತಿ ಅಗತ್ಯ the ಉಡೈಕ್ ಕದಿಕೆ ಮಂತಿ ದೀದ್ ಅವೆ ಹಿಡಿದು ಬುಕ್ಕ ಬದಿಕರ ಏರಾರ ಬದಿಕರ ಪಾರ ಉಂಟು ಜುಮಾತಿ ಬಂಟೆ ರಡ್ಲ ಬಂಟಗ್ ಬಾಯಿ ಬರ್ಪೆ ಪಂಜುಲ್ಯತೆ ಬಾಯಿ ಬರ್ಪುಜೆ ರಡ್ಡ ಪಂಜುಲ್ಯತೆ ಬಾಯಿ ಬರ್ಪುಜೆ ಕಟ್ಲೆಡ್ ಮಾತ್ರ ಸುಮಾರು ಉಂಟು ರೈಟ್ ಐನ್ ಬದಿಕರ ಪಾರನಾಗ ಅವು ಒಯ್ತವ ತಾಪನ ಅವು ಅವಳೊಂದು ಒಯ್ತವ ನಮ್ಮ ಕೌಂತ ಇರತ್ತ ಆ ಅಂದ್ ಬಂಡದ ಹಾಕಿ ಪೋಡಿಗೆ ಅವನ ಇತ್ತಲ ಆ ತೊಯ್ಪಾರ ಉಂಡಿತ್ತೆ ಈಗ ಚೆಂಬುದ ಕರ ತೊಯ್ಪಾರ ವಾಜುಮಾದಿ ಅಂಡಲ ಚೆಂಬುದ ವಾರ ಅವನ ಪುಣಂಚನ ಹೆಜ್ಜಿ ಕಂಚಿದ ಪುಂಡು ಕಂಚಿದ ಅಧಿಕಾರದ ಕರ ಪುಂಡು ಕಂಚಿದ ಒಳ್ಳಿದೆ ಪುಂಡು ಮಣ್ಣದ ಜಾಸ್ತಿ ಆದ ಮಣ್ಣದ ಮಣ್ಣದ ಕರಟೆ ಪುನಃ ಮಾತ ಮಾಡ್ತೀರಿ ಮಣ್ಣದ ಕರ ಬದಿಕಾರ ಅವನ ಪುಣಂಚಿತ ನಾಯ್ಕ ಇತ್ತೆ ಮಾತದ ಇವರು ಬದಿಕಾರ ಉಂಟು ಆ ಕಟ್ಲೆಗೆ ಏನಂದ್ರೆ ಮುದೇ ಲಂಚ ಮುದೇ ಅವು ಆಯರ ಕಾರಣ ಆಯರ ಕಾರಣ ಯಾವ ಚೆಂಬುದ ಕರಟೆ ನಮ್ಮ ಅಡ್ಡಾಯದ ಕಡ್ಪಾನೆ ಬದಿಕಾರ ಅಂದ್ ಬಂಡ ಗುತ್ತದ ಬಂಟ ವರ್ಕಿನ ತಾರೈ ಬದಿಕಾರ ತಾರೈ ಕೊರ್ಪುನ ಅಧಿಕಾರ ವಿಚಾರ ಬದಿಕಾರ ದಾಯ ಬೈದಿರು ನಮ್ಮ ಮುಲ್ತ ಕಲ್ಪನದ ನಮ್ಮ ಈ ಕತೆಕುಲು ನಮ್ಮ ಈ ಮಾರ್ಗ ನಮ್ಮ ಕತೆ ಕತೆಕುಲೆ ಬೇತೆ ಅವಲ ಈ ಪ್ರದೇಶದ ಪ್ರಧಾನವಾದ ಪತನೋಡ ಕತೆಕುಲೆ ಮೂಲ ದಾದಕೇಂಡ ಬದಿಕಾರ ಲಡಾಯತಿನುಂಡು ನಮ್ಮ ಮೂಲ ದಾದಕೇಂಡ ಜೋಗದ ಮದಿಮಯ ಗಡಿ ಬತ್ತಿನಿ ಮಾಯದ ಮದಿಮಾಲಿ ಯಾನು ಬದಿ ಅಂದ್ ಪನ್ಪಿನ ಶಬ್ದ ದುಂಬುಡು ಪೊಣ್ಣುಲೇಗ್ ತೆರ ಎತ್ತೀನಿ ತೆರ ಪೊಣ್ಣುಲೇಗ್ ವಧು ದಕ್ಷಿಣ ಎತ್ತೀನಿ ಬದಿ ಬರ್ಪಿನ ಬದಿ ಕೊರ್ಪಿನ ಅಂದ್ ಬಂಡದು ಈ ಮದಿಮಾಯಗ್ ಯಾನು ಬದಿನ್ ಕೊರ್ಪಿನ ಅಂದ್ ಬಂಡ ಬದಿತ ಆಪೋಸಿಟ್ ಶಬ್ದ ತೆರ ತೆರ ತೆರವು ತೆರವು ಎಂಕಲ್ ಉಂಟು ತೆರವು ದುಡ್ಡು ತೆರವು ಬದಿ ಕೊರ್ಪಿನಿ ಒಂದು ಈ ಒಂಜಿ ದೈವಡಿ ತೀತು ರಾಜ್ಯದ ಕಾಲಡ್ ಕೂಡ್ದಿತ್ತಿನ ಪ್ರಧಾನ ಗುತ್ತುಗಳ ಬದಿಕಾರ ತಾರ ತಿಕ್ಕೊಡಂದಿಜ್ಜಿ ಮೂಜಿನ ಗುತ್ತು ತಿಕ್ಕುನ ಕ್ರಮಕುಲು ಎಂಕ್ಲ ಕೊಡಿಪಾಡಿ ಬಳಿಗೆ ಏತ ಎಂಕ್ಲ ಪಿದೇದ ಮರ್ಗಿಲಿರ್ದು ಒಂಜಿ ವರ್ಂಬ ಪತೊಂಜಾಗದ ಬದಿಕಾರ ತಾರ ಬರೋಡು ಅದು ಈ ಮರ್ಗಿದ ಕಲ್ಪನದಕ್ಕೆ ದೈವಲ ದೈವದ ಪುರುಷ ಏರು ಯಜಮಾನಿ ಗಡಿ ಬತ್ತಿನ ಇಲ್ಲಿ ಆಯ್ತ ಮದಿಮಾಯೆ ಮದಿಮಾಯಗ್ ದೈವ ಕೊರ್ಪಿನಂಚಿನ ಭಿನ್ನಾನಾದ ಮರ್ಯಾದೆ ಗುತ್ತದ ಗಡಿಕೋಡಿ ಬಂಟಾಗ ಕೊರ್ಪಿನ ಅಧಿಕಾರ ಅವೇನು ಜುಮಾದಿ ಮಠನ ಕಲ್ಪನೆ ಅಂದಾಂಡಲ್ಲ ಕಲ್ಪನೆ ತಾವು ಕಟ್ಲೆಡ್ ಹಂಚುಂಡು ದಯಪಂಡು ಜುಮಾದಿನ ಜಬಿತಿ ಇತ್ತನ ತಯಾರು ಕಲ್ಲೆಗೊಂಡಾರಿಗೇರು ಪೂತನಾರಿಗೇರು ಪೂತಾನ ಸುಡವೇರೆ ಕಾಲೋಡು ರಡ್ಡು ದೈವಲ್ನ ಕೊರ್ರದಿ ರುಜಿಂದು ಮಂಡಿದಾರು ಆರೇನು ಜಬಿತ್ತದು ಮಂತ್ರೋಡು ಜಬಿತ್ತದು ಕರೆತೊಲೈ ಪಂಡು ಚೆಂಬುದ ಕರ ತಗುದಾರು ಅವಳ ಸುಗ್ಗಿದ ಕಂಡೋಡು ಬರ್ಚೇರು ಬಿಡುಪಾರವನ ಕೊಟ್ಟು ತಮ್ಮರು ದಿಕ್ಕಡು ಕರೆಕ್ ನೀರಿಡು ದೆತ್ತೇರಿಗೆ ನಾ ತೆಲಿ ನೀರಿಡು ನೆಡ್ಡೇರು ತೆಲಿ ನೀರಿಡು ದೆತ್ತೇರು ನಾ ಪುಗ್ಗೆ ಹಿಡಿದು ಒನ್ನಗ ಪುಗ್ಗೆಲು ಸುಬಾತಂಡು ತರೆ ಉಣ್ಣ ತರೆ ಅಡಿಲಕ್ಕಂಡು ತಾಂಗು ತರುವೆಲು ಕೊಣತ್ತೀರಿ ಚಾವಡ್ಡು ಬುಳ್ಳಿಡು ಕಟ್ನ ಪೆರ ವಿಷಾತಿ ಐನು ದಿತ್ತುನಗ ಮಂಜಾಲ್ ಪಕ್ಕಿದ ಊರು ಕರಿಯ ತುಂಬ ದೇರು ಪೆರ ಏನು ಸಂದಿಡು ಅತ್ತ ಒಂದಿತ್ತ ಜುಮಾದಿ ಸಂಬಂಧ ಜುಮಾದಿ ಸಂಬಂಧ ಆ ಪಗಂಡಿತ ಜಾರಂದಾಯ ನಾವಡು ಅತ್ತನ ಕೊಡಮಂದಾಯ ಅವಡು ಪಿಲ್ಚಂಡಿಗ್ ಪಿಲ್ಚಂಡಿನ ದುಗಲಾಯಗುಂಡತೆ ದುಗಲಾಯ ದುಗಲಾಯನ ಕಟ್ಲೇನೆ ಬೇತೆ ಅವು ನಿಜವಾದ ಜುಮಾದಿ ಈ ಮರ್ಗಿಲ್ಡ್ ಐತೆ ದುಗಲಾಯ ಉಂಡತೆ ಜಾರಂದಾಯ ಉಂಡು ಕೊಡಮಂದಾಯ ಉಂಡು ಐಟ್ ಬದಿಕರದ ತಾರಾಯ ಉಂಡು ಬದಿಕರ ತಾರಾಯ ಉಂಡು ಇತ್ತೆ ಜುಮಾದಿ ಬಂಡೈತಿ ಜುಮಾದಿ ಐತೆ ದುಗಲಾಯ ಕಟ್ಲೆ ಜುಮಾದಿ ನೆನಪು ಬರ್ಕೊಂಡತಿ ಇತ್ತೆ ಜುಮಾದಿಗೆಲ್ಲ ಕುದುರೆನೆ ಜುಮಾದಿಗೆಲ್ಲ ಕುಳ್ಳುವನಂಚಿನ ಕುದುರೆನೆ ಬೊಕ್ಕ ನೆಕ್ ಜಾರಂದಾಗ ಅವು ಜಾರಂದಾಗೆಲ್ಲ ಕುದುರೆನೆ ಕುದುರೆನೆ ಬೊಕ್ಕ ರಕ್ತೇಶ್ವರಿಗೆ ಉಂಡು ದೈಕ್ಲ ಕುದುರೆನೆ ಒಂದು ಪೊನ್ನಾಕರ ಜಾರಂದಾಯ ಬೊಕ್ಕ ಕೊಡಮಂದಾಯಗೆ ಬದಿಕಾರ ಇಂಚ ಬರ್ತದೆ ಕೊಡಮಂದಾಯಗೆ ಬದಿಕಾರ ಎಂಕಲ್ ನಾವು ಅಲ್ಪ ಕೆಲವು ಮಾಡಿದ ಕಟ್ಲೇಡು ಮಾತದಾಯ ಪಂಡ ತೆದು ಪಂಡೇರು ದೇವ್ ದರ್ಶನ ಬರ್ತಂಡು ಎರ್ಲಿಗೆ ಆತನ ದೈವಲಿ ಬಸವಾಗ ದರ್ಶನ ಬರ್ತಂಡು ಬೋರಿಗೆ ಬಸವ ದರ್ಶನ ಬರ್ತಂಡು ಇಂಚ ಇಂಚ ಮಾತ ಆ ದೈವ ಕೆಲವು ಕೆಲವು ದೈವಡು ನೇಮತುವರ ಪೋನಾಗ ಅರ್ಸೋಡು ಬೂಲೆ ಕೊರಂಡು ಅಪ್ಪಗ ದೈವ ಪಣರ ಉಂಡು ಅರೆಗೆ ಬೂಲೆ ಕೊರನಾಗ ಯಾನೀರು ನೊಟ್ಟುಕು ಬರೋಡ ಅಂದ್ ಉಂಡೈಟ್ ಯಾನೀರು ನೊಟ್ಟುಕು ಬರೋಡ ಅಂದು ಅಪ್ಪಗ ದೈವಡು ಪತ್ತೊಂದು ಬತ್ತನ ಕ್ರಮ ಅಲ್ಲ ಉಂಡು ಪ್ರಸಾದ ಮುಖಾಂತರಡು ಎಂಕಲ್ನ ಎರಳೆ ನೊಟ್ಟು ಬತ್ತನ ಕಡಮಿಲ್ ದೈ ಬತ್ತನ ಎರಳೆ ನೊಟ್ಟು ಬತ್ತನ ಕ್ರಮ ಉಂಡು ಅವು ಒಂಜಿ ಊರುಗು ಸಂಬಂಧ ಪಟ್ಟದು ಪರ್ಪುಂಡು ಒಂಜಿ ಊರುಗು ಸಂಬಂಧ ಪಟ್ಟದು ಇತ್ತೆ ಕೊಡಮಂದ ಇತ್ತೆ ಪಡ್ಡೆರು ಟಂಚ ಬತ್ತಂಡು ಇಂಚಿ ಬನ್ನಗ ಬೇತೆ ಕ್ರಮ ಒಟ್ಟು ಬತ್ತಂಡು ಇತ್ತೆ ಬದಿಕಾರ ಲಂಚೇನೆ ಬದಿಕಾರದ ಮುಲ್ಪ ಇಂಚ ಐಕ್ಲ ಒಂಜಿ ಇಂಡಾಲೇಪು ಓಡು ಈ ಊರುಗು ಬತ್ತಿನ ಹಿಡಿದೋಕ ಇತ್ತೆ ಬೇರೆ ಪಂಡೇರತೆ ಗುತ್ತದಾರಿಗೆ ಇಂಚಿನ ಒಂಜಿ ಮರ್ಯಾದೆ ಅವು ತಾರಾಯಿ ಕೊರ್ಪುನ ಅತೆ ಅಂಡ ದುಂಬುಡ ಇಟ್ಟೆ ಇಂಚಿನ ಇತ್ತಿನ ಐತವು ಲಾಯಿ ತಾರಾಯದೊಟ್ಟಿಗೆ ಒಂದು ಗಂಧ ಗಂಧ ನರಮಣಿ ಬಾರ್ದನತೆ ಗಂಧ ಬಾರ್ದನ ನರಮಣಿ ಅದೇ ಗಂಧ ಬಾರ್ದನ ನರಮಣಿ ತಾರಾಯಿ ಬಾರ್ದನ ನರಮಣಿ ತಿಬಾರಡು ಕೇಪುಲದ ಪೂಗೆ ಕೇಪುಲ ಅರಿತಾರಾಯ ಪಾಡೇರ್ನ ಕೇಪುಲದ ಪೂಟೆ ಬಂದ್ ಕೆಲವು ಜಾಗ ಇಂಡಿ ಇಂಡಿನೇ ಪಾಡದು ಬಂದ್ ಇಂಡಿ ಅರಿ ಕೆಲವು ತಯಾರು ಮಾಡ್ಕೊಂಡು ನಿಕ್ಕುಲತೆ ಕೆಲವು ಜಾಗ ಮುಕ್ಕಲ್ಲಿ ಕಟ್ಟಾರೆ ಇಂಡಿ ಪುಂಡು ಮಾತಾದಿಗಳ ಮಾತಾದಿಗಳ ಇಂಡಿಜಿ ಮಾತೆಕ್ಕಲಿಜ್ಜಿ ಇಂಡಿಜಿ ಕೆಲವು ಕೊಡು ಕೆಲವು ಬಿರಾಣವನ್ನ ಕಟ್ಟಡು ಬಿರಾಣವನ್ನ ಕಟ್ಟಡು ಕುರಿದೆ ಕುರಿ ಕೈ ನೆಡ್ಡಿ ಬೇಂಡ್ರ ಉಂಡು ಕುರಿಟ್ಟು ಕೈ ನೆಡ್ಡಿ ಅಂದ್ ಅಪಗನೆ ಚಾವಡ್ದವಲಾಯಿ ಬಂಬೆದ ತುಂಡು ತುಂಡು ಮಾಡ್ತದ ಅದು ಇನ್ನು ಕೊರ್ದ ಅದು ಮಕ್ಕಳಿಗೆ ನಾಲಿಗೆ ದಾಕುಳ್ಳಿ ಅಕ್ಲೆ ಕೈಟ್ ಕೊರ್ರ ಇಂಡಿ ಬಾರ ಉಂಡು ಅಪ್ಪನೆ ಪೂಜಿದೆ ಪೊಡ ಇನ್ನು ಬಿರಾಣಲ್ವನ ಕಟ್ಟಡು ಕುರಿಟ್ಟು ಕೈ ನೆಡ್ಡಿವೆ ಅಂತ ಮಾಡ್ರ ಕುರಿ ಕುರಿಟ್ಟು ಕೈ ಕೈದೆ ಕಾರಣ ಕುರಿ ಕೊರ್ಬೇರು ಕೈದೆ ಕಾರಣ ಹಿಡಿದು ಹಿಂಡಿ ಬರ್ತವೆ ಅಂದ್ ಅಲ್ಪ ಕಟ್ಲೆ ಹಂಚ ಉಂಡು ಕೆಲವು ದಿಕ್ಕಡು ತಪ್ಪು ಹಿಂಡಿ ಬರ್ತನ ಕ್ರಮ ಉಂಡು ಕೆಲವು ದಿಕ್ಕಡು ಕಟ್ಟು ನಾಲ್ಕು ಮಲ್ತದ ನಂಚಿತ್ರ ಉಂಟು ತೋಡಾರ್ದ ಒಂಜಿ ಹಿತ್ತದ ಜಾಲೆ ತೋಡಾರ್ದ ಅಲ್ತ ಕಿರೀಟದ ಕ್ರಮ ಬೇತೆ ನಮ್ಮ ಅವು ಅವು ಆ ಜಾಗಡ್ ಮಾತ್ರ ಅವು ಕೊಡಮಂದ ತರೆಮುಡಿ ಮನ್ಪಣ ನೋಡತ್ತೆ ತರೆಮುಡಿ ಮನ್ಪಣ ಕಿರೀಟ ಅತ್ತೆ ಅಲ್ಲಿ ತರೆಮುಡಿ ಆ ತರೆಮುಡಿ ದಾಯ ಆತಂಡು ಪಂಡತ್ತೆ ಕಡೆ ಗಟ್ಟಾದ ಮೇಲೆ ರಾಜಬರಿಯರು ಅರಸು ಒಪ್ಪ ನಾಯಕಿಯರು ಬಂಗಾರದ ಮಣುಲಿ ಬಂಗಾರದ ಕೆಂಬುಡೆ ಬುಳ್ಳಿದ ಮಂಚ ಬುಳ್ಳಿದ ಅರೆಮುಡಿ ಅರೆಮುಡಿ ಅನ್ಪಣ ಬುಳ್ಳಿದ ಅರೆಮುಡಿ ಅರೆ ಒಪ್ಪಿಸಾದಿರು ಅರಸುಡು ಮೇಲೆ ಈರು ನಾಯಕಿಯರ ಬೂತೋಡು ಮೇಲೆ ಏನು వంటి ಜನ ಅರೆ ದೇವಂಡಿ ಜನ ಅವಾಗ ಅಲ್ಲಿ ಈ ಸ್ವರೂಪಡು ಓಲ್ಪುರ ಉಂಡು ಈ ಸ್ವರೂಪಡು ಈ ಮೇಟ್ ಜಾಸ್ತಿ ಇಂಜಿನಿ ಜವಾದನ ಕೊಡಮಂದಯನ ಮೂರ್ತಿ ಅನ್ಪಣ ಬರ್ಪಣ ತರೆಮುಡಿ ದುಂಬು ದುಂಬುಡಿ ಮೂರ್ತಿ ತೊಡಾರಡು ಮಾತ್ರ ಇತ್ತಾವೆಂತದ್ದು ಕೆಲವು ಗೊಡ್ಡ ಆತನ ಪಡ್ಡೆ ರೊಟ್ಟು ಇತ್ತು ಪಡ್ಡೆ ರೊಟ್ಟು ಪಡ್ಡೆ ರೊಟ್ಟು ಬುಳ್ಳಿದ ಮೂರು ಬಂಗಾರದ ಬಂಗಾರದ ಮೂರು ಬಂಗಾರ ಇಟ್ಲಾ ಆಯ್ತು ತಪ್ಪು ಕಾಣಿಕೆ ಸಾಧು ಕೊಡ್ತಾನ ತೊಡಾರಡಿ ಮಲ್ಲ ಕತೆ ಉಂಡು ತರೆ ಮುಡಿಕೆ ಒಂಜಿ ಕತೆ ಉಂಡಲ್ಲ ತೊಡಾರ್ದ ಬೊಕ ತೊಡಾಡು ವಿಶೇಷ ತಾರೆ ಪನ್ಪೆರವೆ ನಾರು ಪಲ್ಲೆ ಮದಿಪಿಜ್ಜಿ ತೊಡಾರಡಿ ಆಯ್ತು ಮುಕ್ಕಲ್ಲಿ ಯಾರು ಆಯ್ತು ತೊಡಾರ್ದ ಅವು ಬೈದನ ಗಡು ತೋಡಾರ್ದ ಚಿತ್ರ ಪಾಡೊಂದು ಪುಲೆ ಅವು ಈ ಪಡ್ಡೆ ಪಡ್ಡೆ ರೊಟ್ಟುಡು ಪುಟ್ಟಿಯ ಬಲ್ಪ ಗುತ್ತುಡು ಬಲತ್ತೆ ಮೂಲ 1000 ಮುಡಿಯಾರೆ ಆಸ್ತಿದ ಭೂಮಿ ಜೈನರು ಬಲಿಪ ಗುತ್ತು ಬಲಿಪ ಗುತ್ತು ಬೊಕ್ಕಾಯಿಗೆ ಒಕ್ಕೇಲು ಸಿಡ್ನಗಳು ಬಟ್ಟನಗಳು ಪೂರ ಸಂದಿಡ್ಲ ಆ ಕಾಲೋಡು ಸಂದಿಡ್ಲ ಅಲ್ತರದ ನ್ಯಾಯೋಡು ಜತ್ತು ಬಿದಾರ್ದ ಬತ್ತನು ದೇವ್ ಬಲ್ಪಿ ಮಾತುಗಳು ಇಜ್ಜವು ಬಲ್ಪ ಗುತ್ತು ಒಂದು ದೇವ್ ಬಲಿಪಿ ಬನ್ನಾಗ ಉಗ್ಗಾಡ ಪೇದ್ರು ಬತ್ತನು ಒಕ್ಕೇಲಾಯಿ ಬಲಿಪೇರ್ ಬಂಡ ಜೈನೇರ್ ಜೈನೇರ್ ಪ್ರತಿಮೆ ಉಂಡು ಅವಳು ಇತ್ತಾರೆ ಉಗ್ಗಾಡಪ್ಪನಾಲ ದೇವು ಬಲಿಪನಾಲ ತೊಡಾಡು ತೊಡಾಡು ದುಂಬುದಾರನ ಅಂಚ ಬರ್ತದೆ ಲಾಡಿ ಇಂಚ ಬನ್ನಾಗ ಅಲ್ತ ಮಹಾತ್ಮದಾದ ಬಂಡ ಪಗೆಲ್ ಜೀಟಿಗೆ ಕೋಲ್ ಜೀಟಿಗೆ ಪಗೆಲ್ ಜೀಟಿಗೆ ಪಗೆಲ್ ಸತ್ತಿ ಒಂದು ಸತ್ತಿಗೆ ಒಲಿತ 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 ಕೆರ್ಚಿದ ಕೆರ್ಚಿದ ಬಂಡ ಅವಳು ನೀಲ ಉಂಡು ಹತ್ರ ಹೊಡಿತ ಕೆರ್ಚಿದ ಬೊಂಡ ಉಗ್ಗಾಡ ಪೆಲ್ಲ ಇವು ಬಲ್ ಪೆಲ್ಲ ಬತ್ತನು ಪಗೆಲ್ ಜಿಟಿಗೆ ಆಯ್ತಾ ನೇರಲ್ದ ಗುಡ್ಡೆ ಉಂಡು ಆ ಬೈದ ಬೈದನ ಪರಿ ಇತ್ತೆಲ್ಲ ಉಂಡು ಅಜಾವತ್ತು ಉಂಟುನಾಗ ಸುತ್ತೊಡ್ದಲ್ಲ ಸುತ್ತ ಏರವು ಕುದುರು ನಡು ತಗ್ಗು ತೊಡಾರು ಬಣ್ಣ ಆ ಜಾಗಡ ಅವಳು ಬತ್ತದು ಉಂಟುನಾಗ ದೇವು ಬಲ್ಪೆರಿಗೆ ಮೂರು ಅಕ್ಲೆಗೆ ಬೋಡಾಯಿನ ಸ್ಥಳ ತೆಗೀಜಿ ತೋಚಿ ಪೂರ ಕಾಡೇ ತೋಜನು ತೀರು ಮುಲ್ಲದ ಬಲ್ಲೆ ಕರ್ತುಲೆ ಬಾವ ಕೈಪ್ಲತ್ತ ಬಾಕ್ಯಾರನ್ ಆತನಾಗ ಉಗ್ಗಾಡಪ್ಪ ಬಂದು ದರ್ಶನ ಬತ್ತನು ತನ್ನಾತೆಗೆ ದಡಿಬುಟ್ಟು ದರ್ಶನ ಉಗ್ಗಾಡಪ್ಪ ದಡಿಬುಟ್ಟು ದರ್ಶನ ಬತ್ತನು ಇತ್ತಲ್ಲ ಓಕೆಲ್ಲ ಅವಳು ಸೆಟ್ನಾಗಲೇ ದೈವನ ಸ್ವಯಂ ಆಕರ್ಷಣೆ ಓಲು ಆ ಸಂದರ್ಭಡು ಅಲ್ಲಿ ದೇವಲ್ಪ ತಿರುಗುದೂಲ ಅನ್ನು ತಿರುಗುದೂಲ ಬನ್ನಾಗ ತೀರಿ ಮುಳ್ಳಿದ ಬಲ್ಲೆ ಕರ್ತುಲ ಭಾವ ಕೈಪ್ಲತ್ತ ಬಾಕ್ಯಾರ ಅವ್ರು ಕಾ ತೀರಿ ಮುಳ್ಳಿದ ಬಲ್ಲೆ ಕೋಲ್ಜಿರಿಗೆ ಪಂಜೇರಿಗೆ ಬುತ್ತು ಒಂದೇ ನಮ್ಮ ಸ್ಥಳ ಅಂದ್ರೆ ಈ ಊರೇ ನಮ್ಮ ತುಡಾರು ತೊಡಾರು ಐಕಾತ್ರ ಬೊಲ್ಪುಗು ತುಡಾ ತೊಡಾರು ಪುದಾರು ಅಪ್ಪಗ ಅಂದ ಪಂಡದು ದಡಿ ಮುಟ್ಟುದು ಮುಂದು ಗಂಧ ಗೋರ್ಪಣ ಮಣ್ಣನಿಗೆ ಎನ್ಕದೆ ನೇರಲ್ಲಿ ಮುತ್ತದು ಉಗ್ಗಾಡಪ್ಪೆ ಲೆತ್ತದು ಕೊರ್ಪುನು ಒಂದು ಆ ಕಾಲುಗಳ ಅಲಿಯಾರೆ ಬಲ್ಲಿ ಪನ್ನ ಮೂಜೇ ಗಂಧ ಮೂಜಿ ಕೋಡಿಗೆ ಒಂಜಿ ಅಸಾಣರಿಗೆ ಬೊಕ್ಕ ಒಂಜಿ ಬಲ್ಲಿಪ ತೊಡಾರ ಗುತ್ತದ ಬಲ್ಲಿಪೆ ದೇವು ಬಲ್ಲಿಪಗ ಅಪ್ಪ ಬೊಕೊಂಜಿ ಬಾರ್ದಿಲ್ಲ ಗೊತ್ತು ಒಕ್ಕೆಲಾಗಲ್ಲ ಅವ್ರು ಅಡ್ಡು ಒಡ್ಡು ಪ್ರತಿಮೆ ಉಂಡು ಬೊಕ್ಕ ಅಲ್ತದ್ದು ಅಲ್ತದ್ದು ಬೊಕ್ಕ ತೊಡಾರ ಅವುಲ ಆಂಡತ್ತೆ ಅಲ್ತಾ ಗಂಧ ಬಣ್ಣ ಕೆತ್ತಿದ ಬೊಂಡ ಕೆತ್ತಿಯರು ದೇವು ಬಲ್ಪೇರು ಒಂಜಾರು ಯಾರು ಬಾರಿಯರು ನನ್ನ ನಮಕ್ ಬೋಳೆನ ಕಟ್ಟು ತೊಡಾರನ ದಾಲ ಪಟ್ಟೋಳು ಮಲ್ಪಗನ್ ಅದು ಜತ್ತು ಬಿದ್ದಾರಣ ಕರ್ತಲ ಭಾವ ಕೈಪ್ಲತ್ತ ಬಾಕ್ಯಾರೆ ತೊಡಾರ ಗುತ್ತು ಐದು ಪಕ್ಕ ಡೋಡಿ ಸಾರ ಗರುಡಿ ಬೊಕ್ಕ ಬಂಡಾರದ ಕೊಟ್ಟೆ ಬೊಕ್ಕ ನಾಲ್ಗಡು ಮುಹೂರ್ತದ ಸೇರ್ನ ಐನ್ ಗಡು ಮುಹೂರ್ತದ ದುಂಪದ ತೊಡಾರದ ದೇವಸ್ಥಾನ ದೇವಸ್ಥಾನ ಅಲ್ತದ್ದು ತೆತ್ತು ಬತ್ತದ ಪಕ್ಕ ಐನಿಂತ ಕಟ್ಲೇಡಿ ಅವೇ ನೇಮ ತೊಡಾರ್ದ ಮಸ್ತ್ ಉಂಡು ಒಂದೊಂದು ಬಂಡವ ಅಂತ ಅಲ್ಪ ಅದೇ ತೊಡಾರ್ದ ಆ ನೇಮಗು ಭಂಡಾರ ಬರ್ಪಣ ಭಂಡಾರದ ಕೊಟ್ಟಾಡಿಗೆ ಬೌಲ್ ಮತ್ತು ಮುಹೂರ್ತದ ಕಟ್ಲೆ ಉಂಡು ಮಸ್ತ್ ಕೆಲವು ಅವಿದ್ದ ಪಣಂದು ಬನಗ ಕೆಲವು ಸಮಯ ತಿಕ್ಕಂದು ತೊಡರಡು ವಿಶೇಷ ವಿಶೇಷ ಬಣ್ಣ ಭಾರಿ ವ್ಯಂಜನ ಉಂಡು ವಿಶೇಷ ಸಾಧಾರಣ ಒಂಜಿ 20-30 ವರ್ಷ ಉಂಟು ದುಂಬು ಏನು ಬಣ್ಣ ಅವ್ಲು ಬಲಿ ತಿಂತಾರುಂಡೆ ಯಾನ ಎಂಕನ ಸಂಧಿ ಉಂಡು ಎಂಕನ ಸಂಧಿ ಐಟ್ರಿ ಇತ್ತೆ ದುಂಬು ಆರ ಅಲ್ಪ ದೈವ ದರ್ಶನ ಮಲ್ತೊಂದು ಇತ್ತೆರಡಲ್ಲ ಕಟ್ಲೆ ಅಂದು ಉಂಡು ಸಂಧಿ ಸಂಧಿ ಉಂಡು ಅಲ್ಪಾಡದು ಓಲು ತೊಡಾರಡು ಅವು ಪಡ್ಡೆ ಸಂಬಂಧ ಪಟ್ನ ಬಲಿಪ ಗುತ್ತಿಗೆ ನಿಜವಾದ ಬಲಿಪ ಗುತ್ತಿಗೆ ತೆಲಿಪ ಗುತ್ತು ಕೊಂಡ ದೇವಬಾರಗೆ ಆ ಕಾಲೋಡು ದೇವಬಾರಗೆ ಅಲ್ಪ ಈ ಮೂಲು ಬಲಿಪ ಗುತ್ತು ಬಲಿಪ ಗುತ್ತು ಉಂಡು ಬಲಿಪ ಗುತ್ತು ಇತ್ತಲ್ಲ ಉಂಡು ಬಲಿಪ ಗುತ್ತು ಅರಸು ಮರ್ಯಾದೆ ಬಲಿಪ ಬಲಿಪ ಗುತ್ತುಡು ಕರ್ತುಲಾರು ಬಲಿಪ ಗುತ್ತುದಾರು ಅಲ್ಪ ಆರು ಗುತ್ತುದಾರು ಅಲ್ಪ ಬೇರೆ ದೇವು ಬೇರೆ ರೀತಿ ಉಗ್ಗಾಡಪೆ ಉಗ್ಗಾಡಪೆ ಅನ್ಕೊಂಡಂಚಿನ ಅಲ್ಲಿ ದೈವಗು ಮಾತ ಪೂ ನೀರು ದೀಪನಾರು ಬೇರೆ ಲೆಕ್ಕನೆ ಅಲ್ಪ ಒಂಜಿ ಪೂ ನೀರು ದೀಪನಾರು ಏರು ಉಗ್ಗಾಡಪೆ ಬೇರೆ ದೇವು ಬಾರಾಗಿ ಅಲ್ಪ ಇತ್ತನಾರು ಓಲು ಬಲಿಪ ಗುತ್ತರು ಬೇರೆ ಅಲ್ಪ ದಾನ್ನ ಹಾಕನ ಇಟ್ಟಿಟ್ಟು ಒಂಜಿ ಸಮಾಧಾನ ಇಜ್ಜ ಅಂದ್ರೆ ಅಲ್ಪ ಬೇರೆ ಬರ್ಪೆ ಇರ್ತಿದ ಓಡೆಗೆ ತೋಳಾರ್ಗೆ ಬಣ್ಣಾಗ ಬೇರೆ ಬಣ್ಣಾಗ ಬೇರೆ ಸೀದಾ ನೇರಲ್ದ ಗುಡ್ಡೆ ಹೋಗ್ಬೇರು ನೇರಲ್ದ ಗುಡ್ಡೆ ಇಡ್ಬೋದು ಅದ್ಮೇಲೆ ಕುಲ್ಲು ಬೇರು ಏರು ಒಂದು ಸಂದಿಡು ಬೇರೆ ಕುಲ್ಲು ಬೇರು ಅಲ್ಪ ಕುಲ್ಲುದಾನಕ ಬೇರೆ ಗೊತ್ತಾಗೊಂಡು ಏರಿಗ್ ಬೇರೆ ದೇವು ಉಗ್ಗಾಡಪ್ಪಾಗ ಉಗ್ಗಾಡಪ್ಪಾಗ ಗೊತ್ತಾಗ ಬೇರೆ ತಾಯಿ ಬತ್ತೀವಿ ತಾಯಿ ವಿಷಯ ನೋಡಿ ಬೇರೆ ಪೋಣ ಪೋಣಗ ಬೇರೆ ಪತ್ತ ದೋಪನ ಕಿರ್ಚಿದ ಬೊಂಡ ಬೇರತಿ ಬಲಿಪ ಗೊತ್ತಾರತಿ ಕಿರ್ಚಿದ ಬೊಂಡಾಲ ಬೇರೆ ಪತ್ತ ದೋಪಣ ಪಗೆಲ್ ಯಾರು ಪೋಣ ಗಡಿ ನಮ್ಮ ಪೋಣಗ ಪಗೆಲ್ ಜಿಟ್ಟಿಗೆ ಬೋಡತಿ ಪಗೆಲ್ ಜಿಟ್ಟಿಗೆ ಏನು ದೋಪಣ ಪಗೆಲ್ ಡತಿ ಹೋಪನ ಬೇರೆ ಪಗೆಲ್ ಡತಿ ಹೋಗ್ಬಿಡೋದನ ಪಗೆಲ್ ಜಿಟ್ಟಿಗೆ ಹೋಪಣ ಅಡೆಗೆ ಪೋಣ ಬೇರೆ ಕುಳ್ದ ಪಕ್ಕೇನು ಬೇರೆ ತಾನೇ ಇಂಚ ಬತ್ತಾರೆ ಇಂಚ ದಾಯ್ತ ವಿಷಯ ನೋಡಿ ಈತೆಗೆ ಅಂದನ ಆ ತನಕ ಬೇರೆ ಉಗ್ಗಾಡಪ್ಪಾಗ ದಡಿ ಬಿಟ್ಟು ದರ್ಶನ ಈ ತರ ಮನಾರುಂಡು ಸಂದಿಡು ದಡಿ ಬಿಟ್ಟು ದರ್ಶನ ಅವ್ರು ದಡಿ ಬಿಟ್ಟು ದರ್ಶನ ತನಕ ತಾಯಿ ಬತ್ತ ತಿರುಗುತ್ತುಲೆ ಕಿರ್ಚಿ ತಿರುಗುತುನಕ ಕಿರ್ಚಿದ ಕೊಂಡ ಕರ್ತುಲ್ಲೆ ಭಾವ ಕೈಪೆತ್ತಿ ಬಾಕಿ ಮಾರ್ತೋ ಜನ ಅಪಗ ಕರ್ತುಲ್ಲೆ ಭಾವ ಕೈಪೆತ್ತಿ ಬಾಕಿ ಮಾರ್ತೋ ಜನ ಅಪಗ ಬೇರೆ ಸಮಾಧಾನ ಅವಡತ್ತಿ ಆ ಅಂದ ಬಟ್ಟದ ಬೇರೆ ದೇವು ಬಾರಾಗಿ ಉಂಡತಿ ಅಲ್ಪ ಮಣ್ಣು ಚಿಮಿಟ ನೇರೊಲ್ದ ಗುಡಿ ಮಣ್ಣು ಚಿಮಿಟ್ಟದೆ ಇರೆಟ್ಟು ಬಾಡದು ಬೇರೆ ಕೊರ್ಪಣ ಬೇರೆ ಸುಮಾರು ಆಪಡ ಅಪಗ ಬೇರೆ ಕಮ್ಮಿ ಆಪಂಡು ಬೇರೆ ಅಪ ಕಮ್ಮಿ ಆಪಂಡು ಅಪಗ ಐಡ್ದು ಬುಕ್ಕ ಬೇರೆ ಬಾಂಧು ಅನ್ಪೊಣಂಚಿತನ ಜಾಗ ತುಡಾರ್ ಅನ್ಪೊಣಂಚನ ಅಂಚಿ ತೂಲೆ ಬಂದು ಬಿರಿಯಲ್ ನೀಟ ತೋಜಿಪವನ ಬೇರೆ ಬಿರಲ್ ಮೀಟ ತೋಜಿಪನಾಗ ಅವು ತೆನಕಾಯಿ ಮೇಕು ತೋಜಿಪವನ ಬಿರಲ್ ಮೀಟ ಅದು ತೂನಾಗ ಅಲ್ಪ ಬಾಂಧು ಬಂದ್ಬಿಟ್ಟು ಇತ್ತೆಲ್ಲ ದೀಪ ಉಂಡಲ್ಪ ದೀಪ ಗೊತ್ತಿದೆ ಮರ ದೀಪ ಉಂಡತಿ ದೀಪ ಉಂಡು ಪೊತ್ತುನಂಚಿನ ದೀಪ ಮಣ್ಣು ದೀಪ ಬಾಂಧು ಅನ್ಪೊಣಂಚಿನ ಜಾಗ ಅಲ್ಪ ಅಲ್ಪ ಅದು ದುಂಬುಡಿಗೆ ಬಾಂಧು ಅನ್ಪೊಣಂಚಿನ ಜಾಗ ದೀಪ ಪುತ್ತುನ ತೋಚುಂಡಿಗೆ ಅದು ಅಡೆಗೆ ಪೋಡತಿ ಅಲ್ಪ ಇತ್ತೆಲ್ಲ ಉಂಡು ಪೋನಾಗ ಇನ್ನು ಬಲ್ಲೆ ಕಡ್ಪೋಡತಿ ಚಿಮುಟದ ಕಾಡತಿ ಮಲ್ಲ ಬಾಂಧು ಬಂಬಳಂಚನ ಕಡ್ಪೋಡು ನನ್ನ ಏರ್ ಅವಡ ಐಕ್ ಐಕ್ ಸಂಬಂಧ ಐಕ್ ತೋಡಾದ ಮಾತಾ ಸೇರಿದು ಐಕ್ ಐಕ್ ಇತ್ತೆಲ್ಲ ಇದು ಜಪ್ಪನಾಗ ಬಾಕಿ ಮಾರ್ಗ ಜಪ್ಪನಾಗ ಐಕ್ ಅಂಬೋಡಿ ಇಂದು ಬಂಡದು ಬಂಡ ಅಂಬೋಡಿ ಇಂದು ಅಂಬೋಡಿ ಇತ್ತೆಲ್ಲ ಸೂಟೆ ಮಾತಾಡ ಜನ ಒಳ್ಳೆ ಮಸ್ತ್ ಜನ ಒಳ್ಳೆ ಅಲ್ಲಿ ತನಾದ ಜನ ಸಾಧಾರಣ ಒಳ್ಳಜ್ಜಿ ಚೆಂಡದ ಅಂಬೋಡಿ ಅಂಬೋಡಿ ಬಂಡದು ಉಂಡು ಅಂಬೋಡಿ ಸುಮಾರು ಕಷ್ಟ ಅಂಬೋಡಿ ಇಂದು ಅಕ್ಕಲ್ ಉಂಡತಿ ಈ ಚೆಂಡದ ಬಲ್ಲೆ ಕಡ್ತಾನೆ ಅಕಲಿಗೆ ಏರಿ ಅಕುಲು ಕಡ್ತಾನೆ ಅಕುಲು ಬೇತ ಜನ ಅಕುಲು ಕಡ್ತಾನಾಗೆ ಕಡ್ತಾನ ಕೊಡು ದೀಪ ತೋಜುನಿಗೆ ದೀಪ ತೋಜಾನಗ ಒಂದಾಯ್ತಾ ಅಂದು ಅಪ್ಪ ಗೊತ್ತು ಆಯ್ತು ಬಲ್ಲೆ ಕೊಟ್ಟಿಗೆ ಅವಣ ಕೊಡಮಂದ ಇವತ್ತೇ ಆ ಬಾಂಧವರು ತುಡಾರು ಪೊತ್ತಿನ ಹಿಡ್ದವರ ಇಡೀ ಒಂಜಿ ನಮ್ಮನೆದ ಆ ಊರಿಗೆ ತುಡಾರು ಅನ್ಪಣ ಬೊಳ್ಳಿದ ದೀಪ ಇಡೀ ಊರು ಸೇರೊಂದು ಅಲ್ಪ ಅಲ್ಪ ರಡ್ಡೆ ಇರುತ್ತ ಅಜ್ಜೋನು ಮಾಜಾರೇಜಿ ನಾಲೆವർക്ക് ಇಡೇಜಿ ರಡ್ಡೆರುತ್ತ ಅಜ್ಜನು ಕಲ್ಸಂಕದ ಮುದ್ದೆಲ್ದು ಕೊಂಡೆ ಬದ ಕಾತದೆ ಕಟ್ಟಿ ಇಲ್ಲಿ ಜತ್ತಿ ಬಾಗ್ಲಿ ಹೊರ್ತು ಬರ್ತದೆ ಕಾತದೆ ಪನ್ಪನ ಅವಳು ಅಪ್ಪಗ ಪರಕ್ಕೆ ಇಲ್ಲ ಸಂದಿರ ಮಾತ್ರ ಸಂದಿರ ಅವು ಸುತ್ತಾರ ಒಂದು ಆತು ರೌಂಡ್ ಆತು ಪ್ರದೇಶ ವಿಸ್ತೀರ್ಣ ತೊಡಾರ ನುದ್ದಾಲ ತೋಡಾರ ನುದ್ದಾಲೆ ಬಟ್ ಇತ್ತ ನಮ್ಮ ಎಕಡೆ ಒಂಜಿ ಅರಸನ ಒಂಜಿ ಕತೆ ಬರ್ತದೆ ನನ್ನೊಂಜಿ ಅರಸನ ಕತೆ ಬರ್ತಿನ ಕ್ಷೇತ್ರ ಮಿಜಾರ್ ಇತ್ತ ಮಿಜಾರ್ಡ್ ಎಕಡೆ ಇಡೆ ಬಣ್ಣನೆ ಕಾರ್ಯಕ್ರಮ ಅಲ್ಪದ ಆಯ್ನ ಅಲ್ತ ಪ್ರಕಾಶ ಆರು ಮಿಜಾರ್ಡ್ ಮೇರ್ ಸುರು ಅಲ್ತ ಊರ್ದ ಮಾಣಿ ಉಂಟುದ ಇವಕ್ಕ ಸುರು ಮಿಜಾರ್ಡ್ ಪರ ಊರ್ದ ಮಾಣಿ ಆದ್ಬೋದು ಚಾಕ್ರಿ ಮಂತಿನ ಮೇರ್ ಮೇರ್ ಚಾಕ್ರಿ ಮನ್ಪುಣಂಚಿನ ಪುರ್ತು ಅಲ್ಪ ದೈವದ ಮಂಚವಡಿಗೆ 7 ಜೀಡತ ಸಂಕಮಾಲೇನ್ ಅರ್ಧೂತೆರಿಗೆ ಅರ್ಧೂತೆರಿಗೆ ಅಂದಪ್ಪ ಏತು ವರ್ಷದ ಒಂದು ಒಂಜಿ 25 ವರ್ಷದ ಮುಂದಿನ ಆರೆ ಕಡೆ ಕತೆ ಪಂಡ್ಯರು ಬನ್ನಾಗ ಅಲ್ವತ್ತು ಮಿಜಾರ್ ಊತದ ವಿಶೇಷ ಅಲ್ಪ ಚಾವಡಿ ವರ್ಷ 16 ತಿಂಗಳು ಕೊಡಿದೆ ಪೆರೆಜ್ಜಿ ಕೊಡಿ ಕೊಡಿ ಪಾಡಿ ದೆಪ್ಪೆರೆಜ್ಜಿ ಅಲ್ತ ದೈವಾಗ ಮರತಾಣಿ ಮರತಾನಿ ಬಂಡ ಈ ದೈವ ಕೊಡಮಂದೆ ಪಿರಿಂಜಾರ್ದ ಬರ್ತೀನಿ ಕುಕ್ಕಿ ಕಟ್ಟೆ ಗಡುಪಾಡು ಸ್ಥಳಕ್ಕೆ ಬತ್ತು ಉಂಟು ನಾಗ ಸಾರತ್ತ ಮರ ತೆಂಕಾಯ್ದ ಮಲಯಾಳದ ಅರಸನ ದಂಡು ಸಾಧ್ಯಾರ ಆರು ದಂಡಗದ ಉತ್ತರಮುಳಿ ಕೊಂಡ ಮೂಡಾಯಿ ಬಾರಿ ಅಂತ ಬಂದದ್ದು ಅಲ್ತರ್ದು ಮಿಜಾರ ಗುತ್ತಬಹುದು ಮಿಜಾರು ಬರಿಬಿನ ಪುದಾರ್ ದೀಪನೇ ಆ ದೈವ ಅಲ್ಪ ಇರೇಗ ಮರತಾನಿ ಇತ್ತೆ ಒಂಜಿ ನಾಲನ್ನಾಯ ಬರಿಕ್ ಬಂಗಾರು ನಾಲನ್ನಾಯ ಬರಿಕ್ ಬಂಗಾರು ಕುಳುಕು ಸಿಂಗಾರ ದೈವ ಅಲ್ಪ ಕುಲ ದೈವ ಅದು ಉಂತೀನಿ ಮಿಜಾರ ಗುತ್ತು ಮರಕಡ ಮುಂಡೊಟ್ಟು ಬಂಗೋಟಿ ನಾಲ್ೂರ್ಗೆ ಇರ್ನಾಲ ಬಟ್ಟವು ಆ ಇರ್ನಾಲ ಬಟ್ಟದ ದೈವ ಇರ್ನಾಲ ದೈವ ಅಂತ ಇರ್ನಾಲ ಬಟ್ಟ ಇರ್ನಾಲ ದೈವ ಅಂತ ಲೆಪ್ಪುನು ತಿಮ್ಲಾಜೆ ಬಟ್ಟ ಬಂಡ ಸಿಂಹಾಸನ ಅಂದೇ ಮನ್ಪಿನ ದೈವವು ಇದು ನಡ್ಯೋಡಿ ಸ್ಥಾನ ಮುಲ್ ಇದೇ ಬಂಡತೆ ಅದೇ ತಿಮ್ಲಾಜೆ ಬಟ್ಟ ಅಂದ್ ಅಲ್ಪ ಬಳ್ಳಿ ಬಂಗಾರಡು ಕೂಡುಗಟ್ಟು ಗ್ರಾಮಲವು ಮಿಜಾರು ತಿಮ್ಲಾಜೆ ಬಟ್ಟ ಅಂತ ಮನ್ಪಿನಿ ಇದಲ್ವ ಮೇರು ಚಾಕ್ರಿ ಮಂತಿನ ಮೇರು ತಪ್ಪ ಸಾಧಾರಣ ಮರಕಡ ಗುತ್ತು ಮಿಜಾರ ಗುತ್ತು ಸಾಧಾರಣ ದುಮ್ಮಲ ಚಾಕ್ರಿ ಏನ್ ಬೊಕ್ಕ ಪೋಯಿನಿ ಎರಡು ದುಮ್ಮಲ ಅರಿತ್ತೆ ಅಲ್ತ ವಿಶೇಷ ಕೇಂದ್ರ ದೈವ ಪೂತಮಲ್ಲ ಬಾಡ್ರೇಜಿ ಮಾನಿಡ್ ಬಂಗಾರಿ ದುಮ್ಮದ ದುಮ್ಮದನೆ ಬಟ್ಟಿಗಟ್ಲೆ ಬಟ್ಟಿಗಟ್ಲೆ ಐಕ್ ಇನಿಕ್ಲು ದೈವ ಪೂತಮಾಲದ ಪಾಡೇರ್ನೆಜ್ಜಿ ಮರತಾನಿ ಬೊಕ್ಕ ಏತಿರ್ನ ಆಯ್ದೋಳು ಬಂಗಾರದ ಪುರಿತನ ನುಡಿಕಟ್ಟನ ಕರ್ಬದ ಗರ್ಸಲ ಹೇಳಿ ಕರ್ಬದ ಗರ್ಸಲ ಹೇಳಿ ನುಡಿಗೋರ್ಪಿನಿ ಸುಬ್ಬಾಯ ಬಂದ್ರಿ ದೀಪಿನಂಚನೆ ಬಂಗಾರದ ಒಂದು ಮುಗ ಅಲ್ಪ ತೊಡಾರಡು ಬಂಗಾರದ ತರಮುಡಿ ಪ್ರಧಾನ ನಿಜಾರಡು ಬಂಗಾರದ ಮುಗ ಪ್ರಧಾನ ಬಾರಿ ಅವೇ ಮುಗ ಬರಡು ಅವೇನ್ ಐತೇ ಪ್ರಧಾನ ಅಲ್ತ ಒಂಜಿ ಆ ವಿಷಯದ ಒಂದು ವಿಶೇಷ ಅಂದಕ್ಕೆ ಅಲ್ಪ ಕೊಡಮಂದ ಇತ್ತದ್ಲ ಪ್ರಧಾನ ಅಧಿಕಾರ ಉಳ್ಳಾಯಗ ಬಲಿಮೂರ್ತಿ ಅಗ್ನಿ ಉಳ್ಳಾಯಗ ಉಳ್ಳಾಯನ ಮಂಚವರದೆ ಬಲಿ ಪಿದಾಡ್ನು ಕೊಡಮಂದೆ ಮುಕ್ಕಲ್ಲಿ ಉಂಟುನು ಬೊಕ್ಕ ಅಲ್ತದಕ್ಕೆ ಉಳ್ಳಾಯ ದೈವ ದೈವ ಗೊಂಜಿ ಮಾಣಿ ದೈವ ಗೊಂಜಿ ಮಾಣಿ ಉಂಡು ಕೊಡಮಂದೆ ಮುಕ್ಕಲ್ಲ ಉಳ್ಳಾಯಗಲ ಒಂಜಿ ಸಂಬಂಧ ಉಳ್ಳಾಯ ಬಂಡ ದೈವ ದೈವಂಕುಳು ತಿಬಾರು ಉಳ್ಳಾಯ ಕೊಡಮಂದೆ ಶಿವಲ ಶಕ್ತಿ ಆರಾಧನೆ ಒಂಜಿ ಸ್ವರೂಪ ಶಿವಶಕ್ತಿ ದೇವರನ್ನ ಪುದಾರ ಪರಚಿ ಅಲ್ಪ ದೇವರ ನಿಜಾರಡ ದೇವರು ವಿಷ್ಣುಮೂರ್ತಿ ವಿಷ್ಣುಮೂರ್ತಿ ತೋಡಾರಡಿಜಿ ತೋಡಾರಡು ಕೊಡಮಂದ ಮಾರನಾಡ್ಲ ಮೇರ್ನ ಎಣ್ಣೆ ಆತನ ಕ್ಷೇತ್ರ ದೇವರ್ಲಯಾನೆ ದೈವ ಮೂಜುಗಾರ ಕೊಂಜಿ ದೈವ ಕೊಡಮಂದೆ ಅಲ್ಪ ಮಾರನಾಡದ ವಿಶೇಷ ಕೇಂದ್ರ ಅಲ್ಪ ಕಠಿಣ ಮಾಡುದ ಅಲಿಜ್ಜಿ ಅಲ್ಪ ಕಾಲಿ ಕಟ್ಲದ ಗಂಧ ಕೊಡ್ದು ಪಿರಿಪುನ ಜನ ಕ್ರಮ ಅತಿಮಾನಿ ಬಂಡ ಅಲ್ಪ ಇರೇಗ ಸರ್ವ ಊರ್ದ ಏತ್ ಪಾಪದ ಮಲ್ಲಯನ ಮಠದ ಸರ್ವ ಪಟ್ಟ ಬರಕ್ಕೆಲ್ಲ ಮಾನಿಡ್ತೀವಿ ಕೊಡಮಂದೆ ಮಾನಿಡಿ ಉಂಟುದಿ ತೀರ್ಮಾನ ಮಾಡ್ತಾರೆ ಆರು ಆರು ಉಪ್ಪುನ ಒಂಜಿ ವರ್ಷ ಯಾನೋರ ಪೋತೆ ನಾನು ಕಡಪದೇನಾರು ಅಲ್ತ ಕ್ಷೇತ್ರದ ವಿಶೇಷನೇ ಬೇತೆ ಬಳಿಯಾರು ಗೊತ್ತು ಅಲ್ತ ಕಟ್ಲೆಲ್ ಬೋರ್ ಅಲ್ತ ಕೊಡಮಂದಾಯನ ವಿಚಾರಡು ಶುರುವಾನಾಗನೆ ದೇಜಪಣ್ಣೆ ಪಂಡೇರಿ ಒಂದು ಪನ್ಯರ ಕತೆ ಕ್ಷೇತ್ರ ಕ್ಷೇತ್ರದ ಕಟ್ಲೇನ್ ಪಾತ್ರ ಇನಿ ಐತ ಒಂತೆ ಒಂಜಿ ಮುದ್ದೆಲೊಂತೆ ಬುಡ್ಪಾದ ಕೊರ್ನಿ ಮಾತ್ರ ಕೊಡಮಂದಾಯ ಉಂಡತಿ ಎಂಕಲ ನೆಟ್ಟು ಮಾತ್ರ ಮಸ್ತ್ ಕಟ್ಲೆ ಉಂಡು ಒಂಜಿ ಸುರುಟು ಏನ ಸಂಧಿ ಬಂಡತಿ ಅವು ಪನೋಡು ಐಡ್ದು ಕೂಡ ಪುಂಜನಕಲ ಸಂಧಿ ಬಂಡ್ರ ಉಂಡು ಅವು ಒಂಜಿ ಕಟ್ಲೆ ಬೇತೇನೆ I ಪುಂಜನಕಲ ಸಂಧಿ ಬಂಡ ಆಯ್ನ ಹಿಡ್ದು ಬೊಕ್ಕ ಕೂಡ ಲಕ್ಕರನಾಗ ತಲೆಪಟ್ಟ ಕಟ್ಟದಾದ ಅರೆಮುಡಿ ಕಟ್ಟದಾದ ಲಕ್ಕನಾಗ ಒಂಜಿ ಸಂಧಿ ಬಂಡೋಡು ಬಾಲ ಜೈಮಾಣಿಗಾಗ ಒಂಜಾಟ ಚೆನ್ನಡ ಗೊಬ್ಬುಗ ಬಲ್ಲಾಲು ಬಣ್ಪೀರ್ ಏ ನೋಡ ಅವಾಗ ಅರೆ ಬಲ್ಲಾಲು ಬಣ್ಪೀರ್ ಪರ್ಮಾಲೆ ಬಲ್ಲಾಲು ಒಂಜಾಟ ಚೆನ್ನೆ ಗೊಬ್ಬುಗ ಅಂತ ಕಂಡಾಣಿ ಬಿಡಿದಿ ಅದಕ್ಕೆ ಬಿಡಿದಿ ಮಾಡ್ಬಿಡು ಕಾಟಿಲ ಕಾಯಿಡೆ ಯಾನು ಮಾರತ ಮನೆಟಿ ಗೊಬ್ಬಯನೆ ಎನ್ನ ತಮ್ಮಾಲೆ ನವ್ವ ಇಲ್ಲಾಲಿ ಬಂಗಾರದ ಪರೆಲುಂಡು ಬೊಲ್ಲಿದ ಮನೆ ಬಣ್ಪೀರ್ ಅಪಂಡ ಎನ್ನ ಬುಡುಗ ಆತ ಬಾರಿಗಾಲ ಉಂಡ ಉಂಡು ಮೇರುಕ ಕಲ್ಲ ಕಲ್ಪಿದ ಬೈಕ ಸುಮಾರು ಸಂಧಿ ಮಾಡ್ರ ಉಂಡು ಅಪ್ಪ ಇಡೀ ತಲೆಪಾಟ ಕಟ್ಟ ಉಂಡದಲ್ಲ ಹಾಕೊಂದು ಪೋಣಗ ಆತು ಇಡೀ ನರಮಣಿ ಏರ್ಲ ಬಾತೇರ್ಜೇರು ಆತು ತುಂಬುದಾಗಲುಡು ಏನು ಯಾನ್ ಇತ್ತೆಲ್ಲ ಪನ್ಪೆ ಸಂಧ್ಯವು ಪಣ್ಣ ಪಣ್ಣು ಇತ್ತೆಲ್ಲ ಪನ್ಪೆಂಗುಲು ಅದು ಕಟ್ಲಿಡ್ ಮಾತ್ರ ಸುಮಾರು ಪಣರುಂಡು. ಅಂಚಾದ ನಮ್ಮ ಈ ಭೂತಾರಾಧನೆದ ಈ ಎಗ್ಗೆಡ್ ಕೊರ್ಪಿನ ಒಂಜಿ ಸಂದೇಶದಾದ ಅಂದ್ ಪಂಡ ಹೆಚ್ಚಾದ ನಮ್ಮ ಓಲಂಡ ಕೋಲ ನೇಮಾನಾಗ ಗಗ್ಗರ್ ದಿನಗ ಪೋಪಿನಂಚಿನ ಕ್ರಮ ಹೊರ ಗಗ್ಗರ್ ದಿನಕ ಪೋಪೆ ರಾತ್ರಿ ನಿಜವಾದ ದೈವದ ಭೂತದ ಕತೆ ತೆರಿಯೋಡು ಉಂದಾಂಡ ಒಂತೆ ಸುರುಟು ಬತ್ತಂಡ ಕಡೆ ಮುಟ್ಟ ಒಪ್ಪೋಡು ಪಿರಿಬುಳಿ ಆಡ್ನಾಡೆ ಮುಟ್ಟ ಅಕೇರಿ ಮುಟ್ಟ ಇತ್ತಂಡ ಒಂದೇನು ಪೂರ ಈ ಕಡೆ ಬತ್ತನ ನಂಗೆ ಕೊಡಮಂದೆ ಆರಾಧನೆ ನಮ್ಮ ಒಂಜಿ ಸಂಧಿ ಪಾಡ್ದನ ಮೂಲೋಡು ಬತ್ತನಲ್ಲ ನೆಕ್ ರಾಜಕೀಯ ಆಯಾಮೂಲ ಕಾಲ ಕಾಲ ತಿಕ್ಕಿದ ನೆತ್ತೊಂಜಿ ಸಮಗ್ರ ಆರಾಧನೆ ಬಗ್ಗೆ ನನ್ನೊಂಜಿ ಸಂಚಿಕೆ ಕೊಡಮಂದೆ ಎಂದೆ ಮಸ್ತ್ ಮಸ್ತ್ ಉಂಡು ಮುಗಿಯುನತ್ತು ಕಾರ್ಯಕ್ರಮಕ್ಕೆ ವೈದಿನಂಚಿನ ದೇಜಪಣ್ಣಗೆ ಅಭಿಲಾಷ್ ಚೌಟೇರಿ ನಮ್ಮ ಕುಡ್ಲದ ಸೊಲ್ಮೆಲು ನನವರ ಕೊಡಮಂದಾಯನ ವಿಚಾರಡೆ ನನಲಾತೆ ತುಲಿಪು ಈ ವೇದಿಕೆಡೆ ನಡಪಡೆ ಮಾತೆರೆಲ್ಲ ಇನ್ನು ಫೋನ್ ಪಾತೆರ ಸಮಯವಂತೆ ಕಮ್ಮಿ ಇತ್ತಿದೆ ಮಾತೆರೆಲ್ಲ ಸೊಲ್ಮೆಲು.